ಇಲ್ಲಡಿರು ಇಂಚೆನೆ ಬಿಂದಸ ಇಂಚನೆ ಮರಲ್ಲೇನೆ ಇರ್ನಲಕನೆ ಮರಲಿ ಎನ್ನ ಲೆಕ್ಕ ಇತ್ತ ಕಂಡು ದಯಮಲ್ತದ ಐನೊಂಜಿ ಕರೆಕ್ಟ್ ಪ್ರೋಮೋ ಕಟ್ ಮಾಡ್ಕೊಂಡಾಗ ತೂಲೆ ಕ್ಯಾಮರಾ ಪ್ರೋಲ ಇದಿಲ್ಲ ಮಾರೆ ಫೋನಾಗ ಏಯ್ತಿಗೆ ಬಂದಾಗ ಒಂಜಿ ಬಾರ್ ಇತ್ತು ನಂಗೆ ವೇಣೋಡು ಜುಗುಲ್ ಬಾರ್ ಅವ್ರು ಸೇರಿನ ಗೊತ್ತಾನೆ ಬೇಲೆಗೆ ಹಿಂಗೆ ಬಯ್ಯನಾಗ ಅಮ್ಮನ ನೆನಪ ಇತ್ತೆ ಬಾರ್ಡುಗಳ್ನಾಗ ಅಮ್ಮನೇನು ಇದೆ ಇತ್ತೆ ಅಂತ ಬಾರುಡು ಬರ ಕುಲ್ಚು ಮಾರ ಕ್ವಶನ್ ಮಾತ್ರ ಅವಳು ಉದ್ದಲ್ಲ ಪ್ರೀತಿ ಪ್ರೇಮ ಎಲ್ಲ ಇತ್ತ ಪಂಪ್ಲಾಗಿಜ್ಜೆ ಮದ್ದೆ ಫಿಕ್ಸ್ ಆತಂಜಿ ಏಪ್ರಿಲ್ ಆ ಟೈಪ್ 5 ಬೊಕ್ಕ ರಿಲೀಸ್ ಮಾಡ್ಬೋದು ದೊಂಬುಗು ಬೇಲ ನಗು ಪುರಾಣತೆ ರೆಸ್ಟ್ ಇಪ್ಪುಚಿ ಅವ್ಳು ರೈಟರ್ ನಗಲು ಬರೀಪೇರು ತೂ ಒಂದಿಪ್ಪೇರತ ಯಾಂದಾದ ಐಡಿಯಾ ಮಾಡ್ಕೊಂಡು ಅಪ್ಪಾಗ 10 ನಿಮಿಷ ಪೂರ ಬರಂದಕ್ಕ ಪಡಿಕೆ ಆಯ್ಪೇರು ಪಡಿಕೆ 10 ನಿಮಿಷ ಅವಳು ಅಂತ ತಾಂಡೆ ಅವ್ರು ಬಿರ ಒಂದಾಗ ಕೂಡ ಆಗ್ಲ ನಾರಾಟ 10 ನಿಮಿಷದ ಪಡಿಕೆ ಪ್ರಾಕ್ಟೀಸ್ ಮಲ್ಪನಾಗ ಚಪ್ಪಲು ಒಂಡೆ ಅವು ಲೇಡಿ ಮಲ್ತು 5 ವಾರ ಮಲ್ತು ಚಪ್ಪಲು ಗೊತ್ತಾಂಡೆ ಹಿತ್ತು ಪಂಡೆ ಅನೀಶ್ ಇವರ ಕುಲ್ದಿನ ಪೊಸಿಷನ್ ತೊಲಗಿದೆ. This program is brought to you by Citadel Developers, powered by Lalita Jewelry. Pure Masthi with Manju Rai. Hello, Namaskara. Citadel Developers presents Pure Masthi with Manju Rai, powered by Lalita Jewelry. ಪ್ಯೂರ್ ಮಸ್ತಿ ಒಂದು ಪುನಃ ಮಾತಾ ಅನ್ನನಕಲು ಅಕ್ಕನಕಲು ಅಜ್ಜಾಜಿನಕಲು ಆಮೆ ತೆಲದಕಲು ಇಮಿ ತೆಲದಕಲು ಬರಿ ತೆಲದಕಲು ನಡು ತೆಲದಕಲು ಒನಸೇನಕಲು ಉದ್ದದಕಲು ಕುದ್ಯದಕಲು ತೋರದಕಲು ಸಬ್ರದಕಲು ಮಾತಿರಲ ಕಾರ್ಯಕ್ರಮ ಆತ್ಮೀಯ ಸ್ವಾಗತ ಬಂತಂದು ಯೂಟ್ಯೂಬ್ ಇಡ್ತು ಒಂದು ಪುನಕಲು ಫೇಸ್ಬುಕ್ ಇಡ್ತು ಒಂದು ಪುನಕಲು ಇನ್ಸ್ಟಾಗ್ರಾಮ್ ಇಡ್ತು ಒಂದು ಪುನಕಲು ಮಾತಿರಲ ಈ ಒಂದು ಸಪೋರ್ಟ್ ದೆತ್ತೊಂದು ಈ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ 185 ಎಪಿಸೋಡ್ ಮುಗಿತದೆ ಕೂಡ ಸೀಸನ್ 2 ಬೇತೆ ಬೇತೆ ಗೆಸ್ಟ್ ನಕಲೆಲ್ಲ 90 ಅಕಲಕಲ್ಡ ಪಾತ್ಯರ್ ನಾಕಲ್ ನಡ ಒಂಚೂರು ತಮಾಷೆ ಖುಷಿ ಕುಸಾಲ್ ಅಂಚೆ ಇಂಚೆ ಪುರ ಮಲ್ತದೆ ಅಕಲ್ಡ ಪಾತ್ಯರ್ ನಂಚಿನ ಒಂದು ಕ್ರಮ ಈಗ ಮಾತಿರಲ ನನಗೆ ಸಪೋರ್ಟ್ ಮಾಡಿದ್ದಾರೆ ಆಯ್ತಾ ಒಟ್ಟಿಗೂ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಎದ್ಕೊಂಡಂಚಿತ್ತಿ ಪೊರ್ತು ಈ ಮಸ್ತ್ ಖುಷಿ ಆವೊಂದು ಮಸ್ತ್ ಪೆರ್ಮೆ ಆವೊಂದು ದಯಪನ್ನಾಗ ಆ ಜನ ತಿಕ್ಕುನ್ನೇ ಕಮ್ಮಿ ನಮಕ್ ಆ ಜನ ಒಂಜಿ ದಿನ ಕುಡ್ಲಾಡಿತ್ತಂದ್ರೆ ಒಂಜಿ ದಿನ ಬೆಂಗಳೂರು ಹಿಡ್ಕೊಂಡು ಮೂರನೇ ಒಂಜಿ ದಿನ ಒಲ್ಲ ರಾಯಚೂರು ಹಿಡಿತನಿಗೆ ಅಂಚಿನ ಜನ ಇನಿ ನಮ್ಮ ಈ ಕಾರ್ಯಕ್ರಮ ಬೈದಂಡೆ ಅಂಚ ಅದು ಐ ಆಮ್ ವೆರಿ ಹ್ಯಾಪಿ ಟು ಇನ್ವೈಟ್ ಟುಡೇಸ್ ಶೋಸ್ ಮಿಸ್ಟರ್ ಅನೀಶ್ ಪೂಜಾರಿ ಈಸ್ ಒನ್ ಆಫ್ ದ ಡೈರೆಕ್ಟರ್ ಫೇಮಸ್ ಡೈರೆಕ್ಟರ್ ಆ್ಯಂಡ್ ಆ್ಯಕ್ಟರ್ ಪ್ರೊಡ್ಯೂಸರ್ ಡ್ಯಾಶ್ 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 ತಮಿಳ್ ಇಂಗ್ಲೀಷ್ ಮಿಕ್ಸ್ ಮಾಡ್ಕೊಂಡು ತಮಿಳ್ ತೆಲುಗು ಮಲಯಾಳಂ ಪ್ರಪಂಚ ಅಂಚತ್ತೆ ಇರ್ನ ಅವಸ್ಥೆ ಅಂಚ ಉಂಟು ದಯಪಂಡ ಅಂಚತಿ ವ್ಯವಸ್ಥೆ ಇರು ಹೊರ ಕುಡ್ಲಾಡಿ ತುಂಬು ಕುಡ್ಲಾಡಿ ತಿಕ್ವಾರು ಮೈಸೂರು ಬ್ಯಾಂಗ್ಳೂರು ಇರ್ಲ ಬೈದಾರಂದ ತಾಡೆ ಪೂರ ಅತ್ತಿ ಯಾನಿರೇನಂದ ಇಡ್ತುತ್ತೀನಿ ಹೋಯ್ತು ಯೂಟ್ಯೂಬ್ ಇಂಚದ ಕರೆಕ್ಟ್ ಮಾಡೋದ ಓಕೆ ನಮಸ್ತೆ ಎಲ್ಲರಿಗೂ ಹೌದೇನು ಸೀರಿಯಸ್ ಕ್ಯಾಮರಾ ಹತ್ತು ಸೀರಿಯಸ್ ಹೊಡೋನಿದ್ದಿ ಅವು ಗೊತ್ತಾಂಡವು ಕ್ಯಾಮ್ರಾ ತುಂಬ ನೀರು ಬರ್ದ ವಾಯ್ಸ್ ಸರಿ ಮಲ್ಲ ಬದ್ದೆ ಬರ ಬಂಡ ಅರೆ ಬೇಜ ನೀರು ಬರ್ಲಿ ಬರ್ಲಿ ನಮ್ಮ ಬೊಕ್ಕ ಸುರು ಅನ್ಬೋಣ ಇವರ ಕುಂಬ ಓಕೆ ಪಲ್ಲೆ ಬೊಕ್ಕ ಇದು ಬೊಕ್ಕ ಬಣ್ಣ ಯಾನ್ಗೆ ಏನಾರೆ ಹೀರೋಯಿನ್ ಯಾನ್ಗೆ ಏನಾರೆ ಕ್ವೆಶನ್ಗೆ ಏನಾರೆ ಯಾನು ಗೊತ್ತುನದೆ ಪಂತಿರತ್ತೆ ಸಾರಿ ಇರು ಬೊಕ್ಕ ಎಂಚೊಲ್ಲರು ಅಂಚೆ ಹೆಜ್ಜೆ ಯಾನ್ಗೆ ಐಟಿತ್ತಿಲ್ಲ ಗಿಜ್ಜ ಏ ಉಲ್ಲೇ ಕಟ್ಟಿಜ್ಜಿ ಕಟ್ಟಿ ಅದೇ ಅದು ನಾವು ಬೊಲ್ಲರೆ ಉಲ್ಲರತ ಏ ಚಿತ್ರ ನಾವು ಎಮ್ಮೈಟಿ ಒಪ್ಪುನೆ ಇದು ಓಕೆ ಇದು ದಾದ ಯಾನ್ ಸುರು ವೆಲ್ಕಮ್ ಓಕೆ ವೆಲ್ಕಮ್ ಅಲ್ಪೇರೋಣ ಇನ್ನಿತ ಸಂತೆ ಇನ್ನಿತ ಪ್ಯೂರ್ ಮಸ್ತಿ ಕಾರ್ಯಕ್ರಮ ಆತ್ಮೀಯ ಸ್ವಾಗತ ಥ್ಯಾಂಕ್ ಯು ಸರ್ ಮಿಸ್ಟರ್ ಅನೀಶ್ ಪೂಜಾರಿ ಅನೀಶ್ ಪೂಜಾರಿ ಪಂಡ ಮಲ್ಲ ಪುದಾರ್ ಅಂದ್ ಕಟ್ ಮಲ್ಪರೆ ಮಲ್ಲನೆ ಪುದಾರ್ ಫೀಲ್ಡ್ ಕ್ರಿಯೇಟಿವ್ ಡೈರೆಕ್ಟರ್ ಅವು ಮಸ್ತ್ ಖುಷಿ ಉಂಡು ಅಂಚದ ಇನ್ನಿತ ಈ ಒಂಜಿ ವೇದಿಕೆ ಕುಲೊಂದರ್ ಒಂಜಿ ಆತ ಪಾತೆರ್ನು ಆತೆ ಬೊಕ ಚಾ ಬಣ್ಣ ಚಾ ಕೊರ್ಪೆ ಬೇತದಲ್ಲ ಇಜ್ಜಿ ಅನೀಶ್ ಪೂಜಾರಿ ಓಲುಪ್ಪು ನೋಯ್ರು ನನ್ನ ಇಲ್ಲು ವೇಣೂರುಡು ಇತ್ತ ಕುಡ್ಲಾಡುಲ್ಲ ದುಮ್ಮಂತ ರಮೆ ಬ್ಯಾಂಗ್ಳೂರ್ ಇತ್ತ ಮುಖ ಇರ್ ಪನ್ನಲಕ್ಕನೆ ಊರು ಸುತ್ತೊಂದಿಪ್ಪ ಎಂಕ್ಲ ಆರ್ಟಿಸ್ಟ್ ನಕ್ಲತೆ ಅಂಚ ಬೇತೆ ಬೇತೆ ಊರು ಸುತ್ತೋಡಾಪುಡು ಬಂಜಿದ ಬಡವಗು ಹೋಟೆಲ್ ದರೆ ಪೋಡ ಕಾಸು ಕೊರಡತೆ ಆ ಕಾಸು ತುತ್ತನ ಮಾತ್ರ ಖಾಲಿ ಸುತ್ತಿ ಕೊಡ್ಲೇರೆ ಕಾಸು ಸುತ್ತಿ ಕೊಡ್ಲೆ ಬರ್ಪ ನಾವು ಅಂಚನೆ ಅಂಚಿನದಲ್ಲ ಇತ್ತನ ಪನ್ಲೆ ಇಲ್ಲ ಸುತ್ತದ ಬರ್ಪಾರ ಅಂದು ಅದು ಇಂಚೆ ಇಂಚೆ ಪೋಣ ಕೊರ್ಪೇರ
ಇಂಚೆಂಚ ಮಾರ ಅವ್ಳು ಪೋತು ದಾದ ಬೇಲೆ ಮಲ್ಪೋಡು ಬೇಲೆ ಮಲ್ತ್ರ ಕೊರ್ಪೇರು ಅಂಚ ಸುತ್ತು ನೀರು ಇಂಚ ಸುತ್ತು నేను ಕಾಸು అది ఖాళీ ಒಂಜೇನೋ ಅನ್ಪೇರು సింబాలిక్ ಅದು ಪನ್ಪುನ కానీ ఊరు పోతు బేల మల్పండి లాగ్ అప్ జైన్ కట్టు మల్పడు అప్పుడు ఎడిటర్ ఎంగ్ లాక్ అప్ ఉంటుంది రేజి ఎంకి కట్టు మల్పడు ఎంగ్ లైన్ ಒಬ್ರು ಬರ್ರಿ ಜೇನ್ ಚುರುಕು ನಿಕ್ಕೆ ಸೈಲೆಂಟ್ ದೀತಾನಾ ದೀತಾರತ್ತೆ ಅವು ವೈಬ್ರೇಷನ್ ಅನ್ ಚೂರು ಬಾಡಿ ಅನ್ ಪೋಡಿಗೆ ಪುಣ ಒಂದು ಊರು ಸುತ್ತು ಅಂತಾರೆ ಇರು ಐದು ಬಕ್ಕ ಇಂಚು ಊರಿಗೆ ಬರ್ತೀನಪ್ಪ ಸುತ್ತುದಾದ ಮುಗೀತದ ಬಸ್ ಸುತ್ತದ ಮುಗಿದು ಬರ್ತೀನಿ ಬೇತೆ ಬೇತೆ ಕಡೆ ಹೋಗ್ತಾರೆ ನಾಲೆಜ್ಜಿ ಅನ್ನ ಎಲ್ಲಿ ವೇಣುರುಡು ನಾನು ಆ್ಯಕ್ಚುಲಿ ಕಾಲೇಜ್ ಪ್ರಾಯ ಕೊಂಚ ಟೀಚಿಂಗ್ ಇತ್ತು ಇರ್ನಲ್ಲ ಕಣ ಇರ್ಲ ಟೀಚಿಂಗ್ ಅಂತಂದ ಇರ್ ಪಿ ಟಿ ಮಾಸ್ಟರ್ ಇದಕ್ಕೆ ಡೌಟ್ ಇರ್ತದ ಮರ ಅಂದು ಅವು ತೂನಾಗ ಇತ್ತ ಗೊತ್ತೇ ಇರಂಟು ನಂಗೆ ಮಾಸ್ಟರ್ ಮಲ್ಪೇರ ಇರ್ನ ಸುರುರ್ದು ಬರ್ಕ ಸುರೂರ್ದು ಬರ್ಕನಾ ಹೆಂಗೆ 1 ಗಂಟೆ ಕೊನೋಡತ್ತೆ ಇರು ಸುರುಕ್ಕೆ ಕಾಲೇಜ್ ಇರ್ತದೆ ಸುರೂರ್ದು ಎನ್ನ 1 ಗಂಟೆ ಉಂಡಿ ಐಕೆ ಬೇಗ ಬೇಗ ಮುಗಿಪುನ ಅಚ್ಚು 2 ಎಪಿಸೋಡ್ ಮಲ್ಪಗ 4 ಎಪಿಸೋಡ್ ಮಲ್ಪುನ ಆತನ ಪಲ್ನೆ ಇಡೇ ಡೇಟ್ ಬುಡ್ಕ ಪಂಡಲ್ಲ ಮರಿಯಲಡೆ ಬುಡ್ಕ ಚಿನ್ನ ಬೊಲ್ಲೋಡು ಹುಡುಗುನ ಒಂದು ಐನು ಯಾನ್ ಪನ್ನುಡಿತ್ತು ನೀರಿನ ಪಂಚ್ ಮಲ್ಪುನ ಯಾನೆ ಮೂಲ ಪೂರ ಯಾನೆ ಒಂದು 185 ನೈಟ್ ಆತನ ನೆಟ್ಟು ಐನು ದಾವನ್ನ ಇರ್ನ ಬಾಲ್ಯ ಎನ್ನ ಬಾಲ್ಯ ಬಾಲ್ಯ ಎಲ್ಲಿ ಇರ್ತಾರೆ ಓಲು ವೇಣುಡೆ ಇರ್ತಾರೆ ಒರಿಗೆ ಎನ್ನ ಬತ್ತದ ಇಲ್ಲಿ ಬತ್ತದ ವೇಣೂರು ಎನ್ನ ಅಜ್ಜಿಲ್ಲ ಕುಡ್ಲಾಡು ಒಂದು 5 ವರ್ಷ ಮುಟ್ಟ ಅನ್ನ ಪಡೀಲ್ದಲ್ಪ ಪೈಸಲ್ ನಗರ ಅದೊಂದು ಅವಲಿತ್ತು ಅಜ್ಜಿಲ್ಲಾಡು 5 ವರ್ಷ ಬಂಡೆ ಎಲ್ಲಿ ಒಂದು ವರ್ಷ 5 ವರ್ಷದ 5 ವರ್ಷ ಮುಟ್ಟ ಒರಿಗೆ ಬೈದಿನ ಇದ್ದ ಅಮ್ಮ ಪೆದ್ದಿ ಬಕ್ಕ ಬೈದಿನಿ ಅಮ್ಮ ಪುರ ಮೂಲ ಇತ್ತಾರೆ ಅಮ್ಮ ಇದ್ದಾಂಡೆ ಅವು ಬಂದ ಎನ್ನ ತಂಗಿ ಇತ್ತಲ್ಲ ಒಂದು 2 ವರ್ಷ ನನಗೆ ನನ್ನ ಮೂಲು ಕುಲ್ಲದು ತಂಗಿನ ತೋನೋಡಪ್ಪನ ಇಲ್ಲ ಅಂತ ಜೋಕ್ಲು 4 ಜನ ಅಂಕಲ್ 4 ಜೋಕ್ಲು ಎನ್ನ ಅಮ್ಮೆರೆಗೆ ಅಮ್ಮ ಅಪ್ಪ ಮಗ ಅಮ್ಮೆರ ಪೂಜಾರಿ ಇಂಚ ಕೋಟೆಪ್ಪ ಪೂಜಾರಿ ಒಂದು ಆರ್ಟಿಸ್ಟ್ ಗೆ ಆರ್ಟಿಸ್ಟ್ ಆರ್ ಇಂಚ ಸ್ಟೇಜ್ ಸ್ಟೇಜ್ ಆಯ್ತು ಬಟ್ ಒಂದು ಎಡ್ಡೆ ಇಂಚ ಜನರಲ್ ಅದು ಜನಕಲ್ಡ ಸ್ಪಾಂಟೇನಿಯಸ್ ಅದು ಒಂದು ಕಾಮಿಡಿ ಪುರ ಮಲ್ಪೇರಿ ಇರ್ನಲ್ಲ ಕಣ ಪಂಚ್ ಬ್ರೆಡ್ ಮಲ್ಪೇರ ಅದೇ ನೆರ್ಪೇರು ಮಾತ್ರ ಪಂಚಡು ಹೌದಾ ನೆರ್ದ್ ಪಂಚ್ ಮಲ್ಪ ಅವು ಎಡ್ಡೆ ನೆರೆದು ಪಂಚು ಅಂತ ನಾವು ಐದು ಅವೇ ಕೇಂದಿತ್ತೆ ಅಮ್ಮನ ಪುದರ್ ಇಂಚ ವಿಜಯಲಕ್ಷ್ಮಿ ಕೊಂಡದು ಇಲ್ಲ ಅಂಚ ವಿಜಯಲಕ್ಷ್ಮಿ ನೆರೆದು ನಿಕ್ಲೆ ಕೋಟೆ ಪುದಾರ್ಡ್ ಕೋಟಿ ಅಂದು ಅಮ್ಮೇರು ಕೋಟೆಪ್ಪೆ ಅಮ್ಮ ವಿಜಯಲಕ್ಷ್ಮಿ ಇಡೀ ಕಾಸ್ತಾನೆ ಕುಟುಂಬ ನಿಕ್ಲೆ ಕಾಸ್ತಾನೆ ಕುಟುಂಬ ಪುದಾರ್ಡ್ ಅದೇ ಪುದರ್ಡ್ಲ ಕಾಸು ಅಪಗರ್ದೆ ದೊಂಬುರ್ದೆ ಎಲ್ಲಿ ಹಿಡ್ದತೆ ಎಲ್ಲರ್ದೆ ಇತ್ತು ಕೋಟ್ಯಾಧಿಪತಿ ಅಂಚಾದ ಎಂಕ್ಲೆಗೆ ಪುದಾರ್ಡ್ ಆಡ್ಲ ಕಾಸು ಅಂಚಾದ ಖುಷಿ ಅಂದ ಬೊಕ ತೂಲ ಇರ್ನಲ್ಲ ತೂಲ ಇರು ಓಡಲ್ಲ ಪೋಂಡಲ್ಲ ಇರೇ ಕಾಸು ತಿಕ್ಕೊಂಡು ಎಂಚ ಇರು ಎಕಡೆ ಪಂಡದ ಬೇಲೆ ಮಲ್ತನ ಬೇಲೆ ಮಲ್ತದಂತೆ ಇದು ಇರೋದಿಲ್ಲ ಎಪಿಸೋಡ್ 30-40 ಸಾವಿರ ಕೊರ್ಪೇರು ಒಂದು ಎಪಿಸೋಡ್ ಸೇಮ್ ಅಂಚ ಇಪ್ಪು 50,000 ಇಪ್ಪು ಇರಗವೆ ಆ ಶಾಕ್ ತು ನಾ ಗೊತ್ತಾನೆ ಕಮ್ಮಿ ಇದ್ದೆ 50,000 ಜಾಸ್ತಿ ಇಪ್ಪು ಸೇಮ್ ಅಂಚ ಎಂಕ್ಲೆಗೆ ಒಂದು 5,000 6,000 ಕೊರ್ಪೇರು ಸ್ವಾಮಿ ದೇವರು ಈ ಎಪಿಸೋಡ್ ಶಿವನ್ನೇದು ವಾಡು మెయిన్ అది పండ ఎన్న బాల్యం భయంకర ಏನು ಅಂಡ ಫಸ್ಟ್ಗೆ ನಾನು ಸ್ಕೂಲ್ಗೆ ಪೂರ ಪೋಂದಿಪ್ಪನಾಗ ಮಸ್ತ್ ಸಾಫ್ಟ್ ಗೊತ್ತಾಂಡೆ ಇತ್ತ ಇಂಚ ಬರ ತೆಲ್ತದ ಮಾತಾಡ್ತೀನಿ ಬರ ನಂಗೆ ಭಯಂಕರ ಪೋಡಿಗೆ ಬರ ಜಾಸ್ತಿ ಕ್ಲಾಸ್ ರೂಮ್ ಇಟ್ಲ ಕುಲ್ದಿಪ್ಪನಾಗ ಪೂರ ಒಂಜಿ ಸಭಾ ಕಂಪನ ಪುರ ಇಪ್ಪನತೆ ಸೇಮ್ ದಾದಾನ ಯಾರನ್ನ ಟೀಚರ್ ಬತ್ತಿ ಕೂಡ್ಲೆ ಭಯಂಕರ ಅಂಚ ಪುರ ಇಪ್ಪೆದ್ನ ಬಾರಿ ಒಂಜಿ ಪಶುತ್ತ ಲೆಕ್ಕ ಪಶುದ್ಲ ಕಡೆ ಪೆತ್ತರ್ಲ ಕಡೆ ಅಂಚ ಇತ್ತಿನ ಯಾನು ಸೊ ಇರಾಗ ಸ್ಕೂಲ್ ಪುರ ಉಂಡದು ಯಾರನ್ಲ ಪರ್ಫಾರ್ಮೆನ್ಸ್ ಮಲ್ಪನಾಗ ಕಲ್ಚರಲ್ದ ಪುರ ನಮ್ಮ ತುಪ್ಪ ಈತ ದುಂಬು ಪುರ ಜಾಸ್ತಿ ಇತ್ತು ಅಂಚಿನ ಒಂಜಿ ಸಿಸ್ಟಮ್ ಇತ್ತ ಒಂಚೂರು ಕಮ್ಮಿ ಆತ ನಾವು ಪುರ ಶುಕ್ರವಾರ ಭಜನೆ ಗೊತ್ತುನದೆ ಅಪ್ಪಾಗ ಒಂಜಿ ಪದ್ಯ ಎತ್ತನೆ ಗೊತ್ತಾನೆ ಯಾನ್ ಪನ್ನಂತಿನ ಅವಳ ರಡೇ ಲೈನ್ ಮಾಡ್ಪೇದ್ನ ಕೋಟಿ ನಮನ ನಿನಗೆ ಮಾಗಡ ಐಟ್ಲ ಅಮ್ಮೇರೆ ಪಂಡ್ರೆ ಇಷ್ಟ ಅವೇನು ಪನೋಡು ರಡ್ ಲೈನ್ ಬರ್ಪೇದ್ ನಂಗೆ ಆನ ಐನ್ಲ ಪನೊಂದಿದ್ದಾನೆ ನಾನು ಭಜನೆ ಪೂರ ಜೋಕ್ಲು ಇರುತ್ತೆ ನಾನು ರೆಡಿ ಅಪ್ಪನಿತ್ತೆ ಯಾನ್ ಪನ್ಪೆ ಯಾರೆಲ್ಲ ಹೇಳ್ತೀರಿ ಬಂದಾಗ ಪನ್ಪುಡಿ ಅಜ್ಜಿ ಆತ ಪೋಡಿಗೆ ಅಂಚ ಸಿಚುವೇಶನ್ ಇತ್ತು ದೆನ್ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಬಂದಿಪ್ಪೇರು ಸ್ಕೂಲ್ದ ಟೀಚರ್ಸ್ ನಕಲ್ ದಾದ ಸ್ಪೆಷಲ್ ಮಲ್ಪನ ಅವೇ ಕ್ಲಾಸ್ ಬಟ್ ಮಾತ ಜೋಕ್ಲು ಅನ್ಕೂಲ ಸ್ಟೇಜ್ ಒಂಜಿ ಮಲ್ಪೇರು ಗೊತ್ತಾಂಡೆ ಅಪ್ಪಗ ಪೂರ ಹೆಂಗ್ ದಾದ ಪಂಡ ಆನ್ಸರ್ ಪನೋಡೊಂದು ಬಾರಿ ಆಸೆ ಮನಸ್ಸುಡುಂಡು ಬಂಜಿಡುಂಡು ಬಿದಾಯ ಬರ್ಪ ಹೇಳಲಿಕ್ಕೆ ಮನಸ್ಸುಂಟು ಆದ್ರೆ ಹೇಳುದಿಲ್ಲ ದಾರಿ ಮಾಡಿ ಕೊಡ್ಬೇಕಷ್ಟೇ ಅಂಚೆ ಇತ್ತಿ ನಾವು ದಾದಾಪ ಮಂಡ್ಯರಾಗ ದಿನವಲ್ಲ ಆ ಒಂದು ಸಿಚುವೇಶನ್ ಬರ್ಪಣ ಸ್ಟೇಜಿಗೆ ಪೋಪನ ಹೆಂಗಲ್ಲ ಟೀಚರ್ ಇರ್ತಾರೆ ಶಶಿಪ್ರಭಾ ಒಂಜಿ ಸ್ಕೂಲ್ ಲೈಫ್ ನನ್ನ ಪ್ರೈಮರಿ ಸ್ಕೂಲ್ ದ ಟೈಮ್ ಓಲು ಪ್ರೈಮರಿ ವೇಣೂರು ವಿದ್ಯೋದಯ ಸ್ಕೂಲ್ ಈ ಮೂಲು ಪಡಿಲು ಅಡೆ ಪೋಂತಿನ ಅತ್ತೆ ಪ್ರೈಮರಿಗೆ ಅಡೆಗೆ ಸ್ಟಾರ್ಟ್ 6 ವರ್ಷದ ಅಲ್ಪನೆ ಸ್ಟಾರ್ಟ್ ಅಡೆ ಕಲೆ 5 ವರ್ಷ ಮುಟ್ಟ ಮೂಲಿತ್ತ ಕುಡ್ಲಾಡ ಅಜ್ಜಿಲ್ಲಡೆ ಈರಂಚನ ಅಜ್ಜಿ ತಾಂಕಿನ ಪುಲ್ಲಿ ಅಜ್ಜಿ ಮಾಮು ಪುರ ತಾಂಕಿನ ಪುಲ್ಲಿ ಅಣ್ಣಂಜ ಗಾದೆ ಉಂಡು ಗೊತ್ತಂಡೆ ಅಜ್ಜಿ ತಾಂಕಿನ ಪುಲ್ಲಿ ದದನಂಜುಂಡು ಅವರ ಪಕ್ಕಡೆ ಗಾದೆ ಮಾತ್ರ ಗಾದೆ ಬಟ್ ಈರೈನು ಸುಳ್ಳು ಮಲ್ಪಂಚ್ ಇಂಚನೆ ಬಿರಲಿ ಪಡ ಪ್ರೋಮೋ ಕಟ್ ಮಾಡಿ ಅಂದೇನೆ ಕಟ್ ಮಾಡ್ಲಿ ಸೊ
ಸೊ ಅಂಚೆ ಇತ್ತಿನದೆ ಅವಳು ಎಂಕೊಂಜಿ ಶಶಿಪ್ರಭಾ ಟೀಚರ್ ಅಂದ ಆರಂಜಿ ಛದ್ಮವೇಷದ ವೇಷ ಮಾಡಿದ್ರು ಪ್ರತಿಭಾ ಕಾರಂಜಿ ಸೊ ಇತ್ತವು ಕಲೋತ್ಸವ ಅಂಚೆ ಬರ ಚೇಂಜ್ ಆಗ್ತದೆ ಐಟಮ್ ಅಪ್ಪಗೆ ಎಂಕೊಂಜಿ ಛದ್ಮವೇಷ ಪಾಡ್ದೆ ಆರು ಪಂಡೇರು ನೀ ಇಷ್ಟೇ ಸಭೆಯಿಂದ ನಡ್ಕೊಂಡು ಹೋಗು ಅಪ್ಪಗೆ ಪುರ ಕೇರಂತೆ ಬನ್ನಿ ಪುರ ಕೇರಂತೆ ನಂಗೆ ಇಷ್ಟ ಮಲ್ಬರವ್ರು ಇಲ್ಲೊಬ್ರು ರೆಡಿ ಮಲ್ತದೆ ಕಾನ್ಸೆಪ್ಟ್ ದಾದ ಬಂಡ ಶ್ರವಣ ಕುಮಾರನ ಕಾನ್ಸೆಪ್ಟ್ ಸೊ ಇಲ್ಲೊಬ್ರು ರೆಡಿ ಮಲ್ತದೆ ರಡ್ಡು ಬುಟ್ಟಿಡು ರಡ್ಡು ಬೊಂಬೆ ರೆಡಿ ಮಾಡಿ ತಗೋಬೇಕು ಅದನ್ನು ತಗೊಂಡು ಹೋಗಿ ಸ್ಟೇಜ್ಗೆ ತಗೊಂಡು ಹೋಗ್ಬೇಕು ಆರು ಪನ್ನೇನು ಮಾತ್ರ ಮಲ್ಬಾರ ಅದಕ್ಕೆ ವರ್ಷ ಬರ್ತೀನಿ ಗೊತ್ತಾನೆ ಆರು ಪೂರ ಬಂದು ಕೊಡ್ತಾರೆ ಶೋ ತಗೊಂಡು ಹೋಗು ಸ್ಟೇಜಲ್ಲಿ ಇಟ್ಟು ಅಲ್ಲಿ ಒಂದು ಚೊಂಬಿರ್ತದೆ ಕಟ್ಟಿರ್ತೇನೆ ಅದನ್ನು ತಗೊಂಡು ಹೋಗಿ ನೀರು ಹೀಗೆ ಮಾಡು ಆಗ ನಾನೊಂದು ಬಾಣ ಬಿಸಾಡ್ತೇನೆ ನೀನು ಸಾಯ್ಬೇಕು ಅಂತ ಅಂದಿರ್ತೇನೆ ಅಂಚೆನೆ ಸೇಮ್ ಮಲ್ತೆ ಗೊತ್ತಾನೆ ಸಬೇರ್ದು ಪಾರತ್ತೆ ಒಂದು ಮೀಟ್ರ್ ಫುಲ್ ಆಫ್ ಮೀಟ್ರ್ ಆಫ್ ಪಂಡದ ಆಲ ತೋಜನ ಇದ್ದ ಫುಲ್ ಕಣ್ಣಗತ್ತಲ್ಲ ಎಲ್ಲಕ್ಕ ತರದಿರಿಗ್ಲಕ್ಕ ಪ್ರಾಬ್ಲಮ್ ಪೋದು ದಿಯ ಸೇಮ್ ಇರದ ಏನು ಸ್ಟೋರಿ ಬಂಡ ಐನೆ ಮಲ್ತೆ ಗೊತ್ತಾನೆ ಮಲ್ಪನ ಬಾಣಲ್ಲ ಪಾಡಿ ಬೂರಿಯ ಚೈತೆ ಪೂರ ಚಪ್ಪಳ ಬರ ತಟ್ಟೆ ಹೆಂಗ್ ವಿಷಯ ಓದ್ತಿದ್ದೇವೆ ಶ್ರವಣ ಕುಮಾರನ ಇತ್ತ ಗೊತ್ತು ನಂಗೆ ಪಂಡ ಹೆಂಗಿಲ್ಲ ಮೆಚುರಿಟಿ ಬತ್ತಿಗೆ ಗೊತ್ತಾಗ ಆದಂದ್ಲ ಒಂದು ನೀನ್ ಇಟ್ಕೊಂಡು ಹೋಗು ಅಲ್ಲಿ ಸಾಹಿತ್ಯ ಬೈಯಡೆ ಸಮಾರೋಪ ಆಪಣತೆ ಅವಾಗ ಅನೌನ್ಸ್ಮೆಂಟ್ ಬರತ್ತೆ ಛದ್ಮವೇಷ ಫಸ್ಟ್ ಪ್ರೈಸ್ ಅನೀಶ್ ಪಂಡೇರ್ ಗೊತ್ತಾಂಡೆ ಅಪ್ಪ ಕೊಂಜಿ ಏನಪ್ಪ ಮಲ್ನೆ ಪೋಡಿನ ದಾಲ ಬಂದಾಗ ಆನಿಡ್ದು ಹೆಂಗೆ ಭಯಂಕರ ಇನ್ಸ್ಪೈರ್ ಆಯ್ನು ಸ್ಟೇಜ್ ಬಂದಿಂಚ ಒಂಜಿ ಎಡ್ಡ ಒಂದು ತಿಕ್ಕೊಂಡು ರೆಕಗ್ನಿಷನ್ ತಿಕ್ಕೊಂಡು ಬಕ್ಕ ಪೂರ ಒಂಜಿ ವಾರ ಐನೆ ಪನ್ಪೇರು ಗೊತ್ತಾಂಡೆ ಒಂದು ಇವನು ಶ್ರವಣ ಕುಮಾರ ಮಾಡಿದ್ದು ಚಂದ ಆಗಿತ್ತು ಟೀಚರ್ನ ಆಕ್ಚುಲಿ ಅದ ಗೊತ್ತಾಂಡೆ ಐದು ಬಗ್ಗೆ ಒಂಜಿ ಪಾಸಿಟಿವ್ ಎನರ್ಜಿ ಜಿಂಜುಂಡು ಆಪುಂಡು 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 ಆನಿ ಯಾರು ಶಶಿಪ್ರಭಾ ಮೀನಿ ಪನ್ಪುಜೇರಿ ನಿನ್ನ ಆಗುದಿಲ್ಲ ನೀನು ಸಾಯ್ಬೇಡ ನೀನು ಬದುಕು ಬಂತು ನೀರು ಇನ್ನಿಕ್ ಸಾಹಿತ್ಯ ಓದುವರು ಅದು ಮೇನ್ ಆನಿ ಶಶಿಪ್ರಭಾ ಮ್ಯಾಮ್ ಅರೆಗೆ ಥ್ಯಾಂಕ್ಸ್ ಮಾಡೋದು ಅರೆ ಯಾನ್ ಥ್ಯಾಂಕ್ಸ್ ಬಂತ ಈರ್ ಪನೋಡು ನಿಜ್ಜಿ ಅಂಚತ್ ಯಾನ್ ಮುಂತು ಪನ್ಪೆ ಮಾರ್ರೆ ಇರ ಪೆದ ಬದ ಥ್ಯಾಂಕ್ ಯು ಟೀಚರ್ ಅರ್ಥ ಇಯರ್ನ ಬಕ ಬೇಜಾರ್ ಮಾಡ್ತಾರೆ ಅತ್ತದ ಶಶಿಪ್ರಭಾ ಟೀಚರ್ ನೀವು ಅವತ್ತು ಇವರನ್ನು ಸಾಯಿಸಿದ ಕಾರಣ ಇವತ್ತು ಏನು ಬದುಕಿ ಸಾಯಿಸಿದ್ದಲ್ಲ ಅವರು ಹೇಳಿಕೊಟ್ಟ ಕಾರಣ ನಾನು ಬದುಕ್ತಾ ಇದ್ದೇನೆ ಅವರು ಅವತ್ತು ಸಾಯಲಿಕ್ಕೆ ಹೇಳಿಕೊಟ್ಟ ಕಾರಣ ಅಲ್ಲ ಶ್ರವಣ ಕುಮಾರನ ಕ್ಯಾರೆಕ್ಟರ್ ಅಲ್ಲಿ ಸತ್ತ ಕಾರಣ ಇವತ್ತು ಬದುಕಿದ್ದಾನೆ ಈಗ ಬದುಕಲಿಕ್ಕೆ ಕಲ್ತಿದ್ದಾನೆ ಮಾತ್ರ ಅಲ್ಲ ಒಳ್ಳೆ ಬದುಕ್ತಾ ಇದ್ದಾನೆ ಒಳ್ಳೆ ಬದುಕ್ತಿಲ್ಲ ಆವ್ರೇಜ್ ಸಾಧಾರಣ ದಸ್ಕತ್ತಲ್ಲಿ ಮಾಡಿದ ಇಲ್ಲ ಏನ್ ಮಾಡ್ಲಿಲ್ಲ ಹೇಳಲಿಕ್ಕೆ ಸಾಧ್ಯ ಇಲ್ಲ ಅಷ್ಟು ಮಾಡಿ ಮೊನ್ನೆ ಒಂದು ಪೋಸ್ಟರ್ ಇಟ್ಕೊಂಡು ಹೋಗ್ತಾ ಇತ್ತು ನೋಡಿದ್ದೇನೆ ಉತ್ತರ ಕರ್ನಾಟಕದಲ್ಲಿ ಇದ್ದಾನೆ ಅದೆಂತ ಮಾಡ್ಲಿಕ್ಕೆ ಆಗ್ತದೆ ಬದುಕಬೇಕಲ್ಲ ಸೊ ಅಂಚ ಸ್ಟೇಜ್ ಬರ್ತಾರೆ ಶುರು ಮಾಡ್ತೇನೆ ಇನ್ನು ಇರ್ನೊಟ್ಟಿಗೆ ಕೊಲ್ಲುದು ಇರ್ನಂಚಿನ ಲೆಜೆಂಡ್ರಿನೊಟ್ಟಿಗೆ ಕೊಲ್ಲುದೆ ಪನ್ಪನ ಒಂಜಿ ಖುಷಿ ಎಂಕೊಂಡು ಎಂಕೀರ್ ಅವಳು ಸ್ಕಿಟ್ ಮಾಡ್ತಂದಲ್ಲ ನಾ ಇಂಟರ್ವ್ಯೂ ಬರ್ತಾರೆ ಒಂಜಿಲ ಗೊತ್ತಾ ಎಂಕೀರ್ ಸೈತನ ಬೇಜಾರಿಜಿ ಬಗ ಎಂಕೀರ ನನ್ನ ಪುಗಾರಿ ಇರತ್ತೆ ಲೆಜೆಂಡ್ರಿ ಎಂಕ ಖುಷಿ ಆಣ್ ಫೋಟೋ ಬಂದ್ ಕಟ್ ಮಂತ್ ಪಾಡ್ಲೆ ಸೊ ಅಂಚ ಜರ್ನಿ ಸ್ಟಾರ್ಟ್ ಅನ್ನ ಕಲಾ ಜೀವನದ ಪ್ರಥಮ ಬಾರಿಗೆ ಒಂದು ವೇದಿಕೆಗೆ ಪೋನ ಅಂಜನ ಇರ್ನ ಶಶಿಪ್ರಭಾ ಟೀಚರ್ ಖಂಡಿತ ಥ್ಯಾಂಕ್ಸ್ ಮಾಡೋದು ದಯಪಂಡ ನನ್ನ ಒಂಜಿ ಬಣ್ಣದ ಲೋಕ ಪರಿಚಯ ಮಾಡ್ತೀರಂದೆ ಪೋನು ದಾಯಗೋದ ನಂಗೆ ಅವು ಮಾತ್ರ ನೆನಪುಂಡು ಅಂಚಿನ ಸಿಚುವೇಶನ್ಸ್ ಬೊಕ್ಕೊಂಜಿ ಎಚ್ಚಮಿತ್ತಾರೆ ಹೆಂಗ್ಲ ಶೀಲಾ ಟೀಚರ್ ಅಂತ ಆ್ಯಂಡ್ ಸಾಂಗ್ಲ ಬಂದಂತ ಗೊತ್ತಾನೆ ಹವ್ಯಾಸ ಬಂಡ ಕಲ್ತದಿಜ್ಜಿ ದಾದ ಆರೊಂಜಿ ಲಘು ಸಂಗೀತ ಅಂದ ಲಘು ಸಂಗೀತ ಬಂಡ ಹೆಂಗಾನಿ ಗೊತ್ತಿಜ್ಜಿ ದಾದಂದು ಲಘು ಸಂಗೀತ ಅಂದುಂಡಾಯ್ತು ಗೊತ್ತಾಂಡೆ ಏನ ಸ್ನಾನವ ಮಾಡಿರೋ ಧ್ಯಾನ ತೀರ್ಥದಲ್ಲಿ ಯಾವ ಸಾಂಗ್ ಫುಲ್ ಗೊತ್ತಿದ್ದ ಆತ ಅಡ್ಡೆ ಲೈನ್ ಗೊತ್ತಿತ್ತು ಸ್ನಾನವ ಮಾಡಿರೋ ಧ್ಯಾನ ತೀರ್ಥದಲ್ಲಿ ನಾನು ನೀನೆಂಬ ಅಹಂಕಾರವ ಬಿಟ್ಟು ಸ್ನಾನವ ಮಾಡಿರೋ ಧ್ಯಾನ ತೀರ್ಥದಲ್ಲಿ ಒಂದೇನ ಯಾನೆ ಪಂಡದ ಆರು ಕಲ್ಪದ್ನ ಸಾಂಗ್ ಒಂದು ಅವೆಲ್ಲ ಪಂಡ ಸ್ಟೇಜ್ ರುಂತದೆ ಗೊತ್ತಾಂಡೆ ಕಂಪ್ಲೀಟ್ ಮಲ್ಪಡತಿ ಸಾಂಗ್ ಹೆಂಕ್ ನಟೆ ಬೈದನ್ ದಾದನ ಅಂತಾರ ನಟೆ ಒಂಥರ ದಾದನ ಬೆಚ್ಚ ಬೆಚ್ಚ ಪುರಾತನ ಗೊತ್ತಾಂಡೆ ಸಾಂಗ್ ಪಿದೆ ಬರ್ಪುಣ್ಯ ಪದ್ಯ ಬಂದ್ರ ಅಂತದೆ ಪೂಡಿಗೆ ಆತನೆ ಗೊತ್ತಾಂಡೆ ಹಾರ್ಟ್ ಅಟ್ಯಾಕ್ ಆಯ್ಲಕ್ಕ ಪುರಾತನ ಹೆಂಗ್ ಗೊತ್ತುಂಟು ಪದ್ಯ ಪನೊಂದಿಲ್ಲ ಗೊತ್ತಾಂಡೆ ನಾನವ ಪದ್ಯ ಪನೊಂದಿಲ್ಲ ಅಂದ್ಲ ಗೊತ್ತು ಹೆಂಕ್ ಮೈಂಡ್ ರಡ್ ಬಲ್ತೊಂದುಂಟು ಸಾಂಗ್ ದ ಲಿರಿಕ್ಸ್ ಎಲ್ಲ ಬರೋದುಂಟು ಇತ್ತೆ ಬೂರ್ವೆ ಯಾನ್ ಇತ್ತೆ ಬೂರ್ವೆ ಪಂಡೆ ಸ್ನಾನ ಮಾಡ್ಬಿಡೇನೆ ಅರ್ಗಂಟ್ ಕಟ್ಟದ ಪಂಡೆ ಸ್ಟೇಜ್ ಬೂರಿಜಿ ಗೊತ್ತಾಂಡೆ ಒಂಜಿ ಹಾರ್ಟ್ ಅಟ್ಯಾಕ್ ಆಗಿರೋ ಫೀಲ್ ಗೊತ್ತಾಂಡೆ 2nd ಪ್ರೈಸ್ ಪಂಡ ಯಾನೆನ್ನು ನಮಗ ಏತ್ ಪೋಡಿಗೆ ಇಪ್ಪಣ ಇತ್ತದ ಲಂಚನ ಇತ್ತ ಕಾನ್ಫಿಡೆನ್ಸ್ ಇಂಜಾರ ಮಸ್ತ್ ಜನ ನಮ್ಮ ಪೇರೆಂಟ್ಸ್ ಲಾತೆ ಪೇರೆಂಟ್ಸ್ ಜಾಸ್ತಿ ಇತ್ತ ಪೋ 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 ಎಂಕಲ್ನ ಟೈಮ್ ಬರೋಣತೆ ಪೋರ್ಚಿ ಕಾರ್ವಲಿ ಪೋ ಮಂಡೆಗೆ ದರ್ಪ ಎಂಕ ದುಂಬು ಬರೋಣತೆ ಡ್ರಾಮಾಗ ಪೋಪನವರ ಮರಲು ಜಾಸ್ತಿ
ಲೇಟ್ ಬರ್ಪನತೆ ಬನ್ನ ಪುರ ಬೊಕ್ಕ ಫ್ರೆಂಡ್ಸ್ ನಕ್ಲೆನ್ ಪುರ ಇರಗ ಇತ್ತ ನೆನಪಿ ಏರ್ಲ ಬಲ್ಪುಜರ ಅಂಚ ಜೋಕುಲ್ ಪುರ ದುಂಬು ಸ್ಕೂಲ್ ಉಡ್ದು ಪುರ ಉನ್ನತೆ ಒಂಜಿ ಶನಿವಾರ ದಾನಿ ಪುರ ಫ್ರೆಂಡ್ ನಕ್ಲೆನ್ ಪುರ ಇಲ್ಲಡೆಲ್ಲ ತಂದು ಒಂಜಿ ಗಮ್ಮ ಇತ್ತ ತುಲ್ಲೆ ಲೆತ್ತೊಂದು ಪೊಂಡ ಅಲ್ಪೇರ ಎಡ್ಡ ರೆಸ್ಪೆಕ್ಟ್ ಜ್ಯೂಸ್ ಪುರ ಕೊರ್ಪೇರ ಅಪ್ಪಗ ಅಂಚೆಜ್ಜಿ ಲೆತ್ತೊಂದು ಬತ್ತಿ ಬೂಲು ಅವಿಜ್ಜು ದಿಜ್ಜು ಏಕ ಅವಮಾನ ಪಂಡ ಭಯಂಕರ ಇನ್ಸಲ್ಟ್ ಆಪ್ ನಾಕ್ಲೆದ್ರು ಅಡಿಗೆ ಮ್ಯಾನೇಜ್ ಆರು ಅಂಚನೆ ಆರು ಅಂಚನೆ ಅಡೆ ಕೋಪ ಆರಿಗೆ ಜೋ ಅಂಚ ಬರ ಬಟ್ ಅಪಗೇರಿ ಜೋಕ್ಲೇನ್ ಲೆತ್ತೊಂದು ಪೋದಾನ ಪೂರ ಪೋದು ಪರತೆ ಅಪಗೇರಿ ಸುರು ಕಮ್ಮೇರ್ ನೆದ್ರು ಅಂತ ಮನೋಡು ಕೋಟಿ ಕೋಟಿ ನಮನ ನಿನಗೆ ಅಂಚಿನ ಸಿಚುವೇಶನ್ಸ್ ಪುರ ಹ್ಯಾಂಡಲ್ ಮಲ್ತನಾಗ ನೆಕ್ಸ್ಟ್ ಅಂತ ಟೈಮ್ ಉಡೋಣದೆ ಅಂಕ ಐನೊಂದೇನೊಂದು ಜಾನು ಒಂಜಿ ರಡ್ಡು ಕಡೆ ಬಂತ ಆತ ಎನ್ನ ಎಂಚ ಅನ್ನೋದಿಲ್ಲ ಇತ್ತ ಒಂಚೂರು ಶಾರ್ಪ್ ಆಯ ಈ ಸಿಚುವೇಶನ್ ಇರೋದು ಆತರ ಆತನಡೆ ಒಂಚೂರು ಚಪ್ಪ ಎತ್ತ ಪೂರ ಬಂತೀರಿ ಆ ಎಲ್ಲಿಯಪ್ಪನ ಬಜ್ಜಿ ಪಾಪ ಎತ್ತೇನು ಇತ್ತ ಭಯಂಕರ ಪೆರ್ಚು ಕುದ್ರೆಲ್ಲ ಕವಲ್ಪೇನು ಏನಾಗುತ್ತೆ ನಾನು ಸ್ಕೂಲ್ ಉಡ್ಲ ಮರಲ್ ಕಟ್ಟುನ ಇಲ್ಲಡ್ಲ ಮರಲ್ ಕಟ್ಟುನ ಏರನ್ಲ ಇಂಚ ಕೇನವನ್ನ ಈನ ಇಲ್ಲಡೆ ಇಂಚ ಸಹಿಸೋನು ಮಾತ ಇತ್ತೆಲ್ಲ ಬಂತೀರಿ ಇರಿನ ಇಲ್ಲಡೆ ಇಂಚ ಸಹಿಸೋನು ಇರು ಮಣ್ಣ ಇಲ್ಲಡಿ ಇರು ಇಂಚೆನೆ ಬಿಂದಸ ಇಂಚೆನೆ ಮರಲ್ಲೇನೆ ಇರ್ನಲ್ಲ ಕಣೆ ಮರಲೆ ಎನ್ನ ಲೆಕ್ಕ ಎಲ್ಲ ಈ ಅರೆ ಮರಲೆ ಅಂಡ ಯಾನ ಅಂಬರೆ ಮರಲೆ ಹಾಕುಲೆ ತಾಸ್ ಇಂಟರ್ವ್ಯೂ ಇರು ನಾನು ಒಂತೆ ಬರ್ತಾನೆ ನೆಟ್ ಹಾಕೋರು ಅವರು ಅಂಚಿನ ಸಿಚುವೇಶನ್ ಪುರ ದಾದ ಪಂಡೆನ ಇರ್ದಾದ ಕೇಂದ್ರ ಅಕಲ್ದ ಆಯ್ತು ಎಲಿಪೇರ ಪರಮಾತ್ಮ ಗೊತ್ತು ಎಲ್ಲ ನೀನೇನು ಪಾಡೋಲಿಯಾ ಬರ್ಪುಂಡ ಕುಡೋರ ಬರ್ರೆ ಉಂಟ ತಿಕ್ಕೊಂಡ ಎಡಿಟರ್ಗೆ ತಿಕ್ಕೋ ಎಡಿಟರ್ ಅಂಡ್ ಅವೇನು ಗೊತ್ತಾಂಡ ಜೋಕುಲೇನು ಪುರ ಲೆತ್ತಂಬೋದು ಇಡೀಗೆ ಇಲ್ಲಲ್ಲಿ ಪುರ ನೆರವಂತೇರು ಅಂಚಿನ ಸಿಚುವೇಶನ್ ಇತ್ತು ನತೆ ನೆಕ್ಸ್ಟ್ ಏನ್ ನನ್ನ ಜರ್ನಿ ಸ್ಟಾರ್ಟ್ ಎಜುಕೇಶನ್ದ ಇತ್ತ ಇರಗ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಪುರ ಎಂಚ 90s ಕಿಡ್ಸ್ ಇತ್ತ ಇರಲ್ಲ ಮೋಸ್ಟ್ಲಿ ಇರ 70s ಕಿಡ್ಸ್ 70s ಇರ್ನ ಯಾರ್ 93 ಇದೆ ಈಗ ನಾನು ಏರ್ಲೆ ಇದೀನಿ ಅಂತೆ ಕನ್ನಡ ಪಂಡ ದುಂಬೆ ಪಂದು ಕೊರ್ತು ಕಡ ಪಡ್ತೀರ ಏ ಬಾಯಿ ದೆ ಪೆರೋಡ್ ಪೂಜೆ ಮತ್ತೆ ರಂಚೆ ಯಾನೆ ಪೂರ ದಕ್ಕದ ಬುಡ್ನ ಅದೇ ಸೀರಿಯಸ್ ನೋಡೋದು ಅದ 90s ಕಿಡ್ಸ್ ಭಯಂಕರ ಎನ್ನಲ್ಲ 90 ಇತ್ತವಂತೆ ಜಾಸ್ತಿ ಆಗ್ತಂದ್ರೆ ಮನ ಇರೇ ಗೊತ್ತನದೆ 90s ಕಿಡ್ಸ್ಗೆ ಭಯಂಕರ ಒಂಜಿ ಮೆಮೊರೇಬಲ್ ಮೂಮೆಂಟ್ಸ್ ಜಾಸ್ತಿ ನಮಕ್ ಬರ ಮಾತು ಆಲ್ಮೋಸ್ಟ್ ಇರಲ್ಲ ಅತ್ಲೇ ಅಲ್ನತೆ ನಾವು ಅವರ ಮಿಡಲ್ ಕ್ಲಾಸ್ ಬೈದ ಹತ್ರ ನಮಕ್ ಫ್ಯಾಮಿಲಿ ಲೈಫ್ ಇಡ್ಲ ಭಯಂಕರ ಒಂಜಿ ಮೆಮೊರೇಬಲ್ ಮೂಮೆಂಟ್ಸ್ ಉಂಡು ಸ್ಕೂಲ್ ಲೈಫ್ ಇಡ್ಲ ಉಂಡು ಕಾಲೇಜ್ ಲೈಫ್ ಉಂಡು ಮಾತಾಡ್ಲುಂಡು ಸೊ ಐನ್ ಮಾತ ಎಕ್ಸ್ಪೀರಿಯನ್ಸ್ ಮಲ್ತದೆ ಅಂದ್ರೆ ಭಯಂಕರ ಖುಷಿ ಪಂಡ ಇರ ಚೈಲ್ಡ್ಹುಡ್ ಎಂಚ ಮಂಡೇರಾಗ ಅರ್ಧ ಕೆಲ ಕೋರಿ ವಾರ ಗೊರ ಗೊತ್ತಾಂಡೆ ಅಪ್ಪಪ್ಪ ಎನ್ನ ಪಪ್ಪ ನಿಟ್ಟೆಡ್ ಬೇಲ ಮಲ್ಪೇದ್ ನಾರು ಆ್ಯಕ್ಚುಲಿ ಬೇಲ ದಕ್ಲೇಪುರ ಇತ್ತ ಕನ್ಸ್ಟ್ರಕ್ಷನ್ ಬೇಲ ಮತ್ತೆ ಸೆಂಟ್ರಿಂಗ್ ದಕ್ಲೆ ಮೇಸ್ತ್ರಿ ನಕ್ಲೇಪುರ ಅಕ್ಲೇಪುರ ಆರು ಅಡಿಗೆ ಮಲ್ತು ಕೊರ್ರೆ ಆರು ಆ್ಯಕ್ಚುಲಿ ಕುಕ್ ಇಂಚೆ ಊರುಡು ಇಂಚ ಫಂಕ್ಷನ್ ಪುರ ಅಡಿಗೆ ಮಲ್ತು ಅಂತಾರೆ ಡೈಲಿದ ಬೇಲ ಅರ್ನ ಅವಳು ಅರ್ನ ಬೇಲದಾದ ಮಂಡೇರಿಗೆ ಬೊಲ್ಪುಗು ಚಾ ತಿಂಡಿ ಅತಾನೆ ಮಧ್ಯಾಹ್ನ ಒಂಜಿ ಒನಸ್ ಬೈಯಾಡು ಚಾಲ ಬಜ್ಜಿಲ್ಲ ಮಲ್ತದ್ದು ಅಕ್ಲೆ ಕೊನೋದು ಕೊರ್ರೆ ಆರೊಂಜಿ ಮೊಲ್ಲ ಬಾಲ್ ಕುಡ್ಲಾಡ್ ಮಲ್ತದಂತೆ ನಿಟ್ಟೆಡ್ ನಿಟ್ಟೆ ನಮ್ಮನ ಕಾರ್ಕಳ ನಿಟ್ಟೆ ಅವಳು ಬೇಲ ಗೌರ್ಮೆಂಟ್ ಬಸ್ ಸೊ ಎನ್ನ ಜರ್ನಿ ಎಂಚ ಮಂಡ ಆರಂಚಾತೆ ಓಪುರ ಬೇಲೆ ಪುರ ಅವಳು ಬೊಲ್ಪು ತಿಂಡಿದಾದವಲ್ನೆ ಡೈಲಿ ಸಜ್ಜಿಗೆ ಸಜ್ಜಿಗೆ ಅಕ್ಲ ಬೇಲದವಲ್ಲ ಅವೇ ಸಜ್ಜಿಗೆನೆ ಡೈಲಿ ಇತ್ತೆ ದಾದ ತಿಂದರೆ ಪಿಜ್ಜಾ ಬರ್ಗರ್ ತಿಂದೆ ಅನ್ಬೇಕು ಸ್ಯಾಂಡ್ವಿಚ್ ಆರ್ಡರ್ ಮಾಡ್ತೇವೆ ಸಜ್ಜಿಗೆ ಬಾಲ್ದಿಡು ಬೊಕ್ಕ ಚಾ ಆಂಡೆ ಅವೇನು ಸೇಮ್ ಆರು ಊರುಡ್ಲ ಇಲ್ಲಡ್ಲ ಹಂಗ ತಿಂಡಿಗೆ ಏನಂಗ ಬಂದ್ರೆ ಸಜ್ಜಿಗೆ ಇಲ್ಲಡ್ಲ ದಾಯ ಪೊಕ್ಕಡೆ ಭೇದ ಭಾವ ಮನ್ಪು ನಕ್ಲೆ ಕೊಂಚ ಬೇತೆ ಮಕ್ಕಳು ಸಜ್ಜಿಗೆ ಅಂಚೆ ಇತ್ತಂಡತೆ ನೆಕ್ಸ್ಟ್ ಇರಾಗ ಇಂಚ ಇತ್ತ ನಮ್ಮ ದಿನೋಲ ತಿನ್ಪ ನಾನ್ ವೆಜ್ ಒಂದು ಅಪ್ಪಗ ಭಯಂಕರ ಖುಷಿ ಅರ್ಧ ಕೆಜಿ ಕೋರಿ ಎಂಕಲ್ ಆಜಿ ಜನ ಟೇಸ್ಟ್ ಲಂಚೇನೆ ಅವು ಪೂರ ಹೆಂಗಿತ್ತಲ್ಲ ನೆನಪು ಬರ್ಪು ಎಂಚ ಬಂಡೇರಾಗ ಆ ಟೈಮ್ಡು ಬಂಗದಾದ ಬಂಡ ಸ್ಕೂಲಿಗೆ ಪೂರ ಪೋಡುದಂಡ ಎಂಕ್ಲೆಂಕ್ಲೆ ಬೇನೋಡು ಇತ್ತ ಇರಗ್ಲ ನೆನಪು ನಮ್ಮ ಒಂಜಿ ಐದನೇ ಆಜಿನಡೆ ಬೇಲೆ ಶುರು ಮಲ್ಪ ಅವಳು ಮಂಗಳವಾರ ಸಂತೆ ಎಂಗ್ಲ ವೇಣರು ಸಂತೆ ಹಿಡ್ದಾದ ಬಂಡೇರಿಗೆ ತರಕಾರಿ ದಕ್ಕಲು ಬರ್ಪೇರತೆ ಯಾನ್ ಸ್ಕೂಲ್ ಉಡ್ದು ಬರ್ತದೆ ಬೈಯಾಡು ಗೋಣಿ ಜಿಂಜಾರ ಒಂಜಿ ಕಾನ್ಸೆಪ್ಟ್ ಉಂಟು ಗೊತ್ತಾಂಡೆ ಬೈಯಾಡು ಪೂರ ಜಿಂಜಾರ ಒಂಜಿ ಏರಲ್ಲ ಬೋಡಾಪ್ ಎಂಗ್ಲೊಂಜಿ 4 ಜೋಕಲ್ ಅಲ್ಪದ ಎಂಗ್ಲ ಕೈತಲೆ ಅವು ಸೊ ಪೋಪುನ ತರಕಾರಿ ಪೂರ ಗೋಣಿ ಜಿಂಜಾವನ ₹2 ಗೊರ ನಿಂತಾರೆ ಗೊತ್ತಾಗ ಬೊಕ್ಕ ಹಾಲಾತಿನ ಅರ್ಧ ತರಕಾರಿ ಪುನತೆ ಬೀಟ್ರೋಟು ಟೊಮೆಟೊ ಕೆಲವು ಹಾಲು ಆಯ್ದಿನಲ್ಲ ಏನು ಪುಟ್ಟದು ಗೊತ್ತಾನೆ ಟೊಮೆಟೊ ಪುರ ಅವನೇ ತಿನ್ಪು ನಂಗೆ ಒಂದು 10 ರೂಪಾಯಿ ಟೊಮೆಟೊ ತಿನ್ಪು ತಿನ್ನದಾಲ ತೊಂದರೆ ಕೊನೆ ಬಕ್ಕ ಸೋಜಿ ಸಂತೆಡ್ ಒಂಜಿ ಸೋಜಿ ಮಲ್ ತೊಂದರೆ ಕುಂಡಣ್ಣೆಂದ ಅರ್ನ ಪುದಾರೆ ಅದ ಕಾರಣ ಮಗೆ ಆನಂದಣ್ಣೆಂದ ಅವು ಪೂರ ಹಿಂಗೆ ನೆನಪುಂಡಿತ್ತಲ್ಲ ಇತ್ತ ಇಜ್ಜ ಒಕ್ಕಲ್ ರಜ್ಜಲ್ ನೆಜ್ಜರು
ಇರಗ್ ಸೋಜಿ ಪರ್ರ ಪೋಪುನ ಅವೇ ರಡ್ರ ಪೈನ್ ಪತ್ತೊಂದು ಸೋಜಿ ಕೊರ್ದು ಸೋಜಿ ಬರ್ಪುನ ದೆನ್ ಲಾಸ್ಟ್ ಗಾನಗ ಎಂಕಲ್ ಜಿಂಜ ದಿಪ್ಪದ ಎಡ್ಡ ತರಕಾರಿ ಪುರ ಜಿಂಜಾದು ಒಂಜಿ ಗೋಣಿ ಆಪುನ ಅಯ್ನ ತುಂಬ ಇಲ್ಲಡೆ ಕೊನೋಪುನ ಇಲ್ಲಡೆ ಕೊನೋದು ಆ ತರಕಾರಿನ ಕೂಡ ಅಮ್ಮ ಪಟ್ಟೆರುಂಡು ಇಲ್ಲದ ಐದಲ್ಲ ಮಲ್ಲ ದಾನಸುರ ಸಮಾಜ ಸೇವೆ ಸಮಾಜ ಸೇವೆ ಇಂಚೊಂಜಿ ಜರ್ನಿ ಆತನು ನೆಕ್ಸ್ಟ್ ದಾದ ಬಂಡೆ ನಾನು ಚೂರು ಮಲ್ಲನಗ ನಾನು ಸ್ಕೂಲ್ ಅವಲೆ ವೇಣೂರುಡೆ ಐತ ಒಂದು ಏಕೆ ಒಂದು ಪುರ ಎಂಕ್ಲೊಂಜಿ ಅವನಿಪ್ಪುಂಡೆ ನೆಕ್ಸ್ಟ್ ದಾದ ಒಂಜಿ 8th ಪುರ ಬನ್ನಾಗ ಸಾರಿ ಒಂಜಿ 7th ಬನ್ನ ಪೂತಂಗಡಿ ಇತ್ತನ ಅವ್ರು ಅವಳು 20 ರೂಪಾಯಿ ಕೊರಂತಾರೆ ದಿನವಲ್ಲ ಬೈಯಾಡ್ ಪೋಡಿ ಅನ್ನು ಎನ್ನ ಅಪ್ಪಾಗ ಒಂಜಿ ದಾದ ಉಂಡೆ ಚೇಷ್ಟ ಶುರುವಾದಿತ್ತನು ಇರ ಮರ್ಕೊಲಿಂದ ಬಂದ್ಪೇರದ ಅಂಚ ಅವಳು ಯೂಶಲಿ ನಮ್ಮನ ಹಳ್ಳಿಡ್ ಪುರ ಜಾಸ್ತಿ ನಗರ ಭಜನೆ ದೇವಸ್ಥಾನ ಪುರ ಭಜನೆ ಅಪ್ಪಾಗ ಏನು ಪೂತಂಗಡಿಲ್ಲ ಒಂಜಿ ಕುಂಟದ ಶಾಪ್ಲ ಕೈತಲ್ ಒಂದೊಂಜಿ ಪೂತಂಗಡಿ ಅನ್ನ ನೆಟ್ ಕೈತಲ್ ಕುಂಟು ಶಾಪ್ ನಾನು ಉಲ್ಲೆ ಪುರ ಮಲ್ತೊಂದುಲ್ಲ ಗೊತ್ತಾನೆ ಪೂ ಪುರ ಕೊರತಲ್ಲ ಅರಿಜ್ಜಾಣ ಆಯ್ತು ದನ್ ಅರಿತ್ತಲ್ಲ ಉಲ್ಲೇರು ಒಂಜಿ ಬೇತಂಗಡಿ ಮಲ್ತದಲ್ಲಿ ಪೂ ಇಜ್ಜಾರ್ನ ಯಾನು ದಾದ ಅಂತ ಇಂಚ ಕ್ಲಾತ್ ಶಾಪ್ ಇರ್ಲಿಜ್ಜೇರು ಇನ್ನು ಬೈಯಡ್ ಭಜನೆ ಪೋಡದ ಹೊಸ ಶರ್ಟ್ ಪಾಡೋದು ಪೋಯಿ ಅಂಚ ಸೀದ ಪೋಯ ಒಂಜಿ ಕೈ ಪಾಡ್ದೆತ್ತೆ ಗೊತ್ತಾಂಡೆ ಏರ್ಲಿಜ್ಜೇರತ ಮತ್ತೆ ಅಂಗಡ್ದೆ ಬಿರೋ ಅವಾಗ ಚೈಲ್ಡಿಶ್ ಆತೆ ಬುದ್ಧಿ ಈ ಟ್ಯಾಗ್ ನ ಬರೋದತ್ತದ ಒಂಜ ಒಲನ್ನ ದಕ್ಕೋಡು ಇತ್ತದ ಮೈಂಡ್ ಸೆಟ್ ಅಣ್ಣ ಅಂಚ ಇದು ಈರ್ತುಲೆ ಈತ್ ಮಲ್ಲಣ್ಣ ಕಂಡ್ಯಾರ್ನ ಯಾನು ಕಂಡು ಏತೊಂಜಿ ಕಾನ್ಫಿಡೆನ್ಸ್ ತುಲೆ ಈರ್ತುಲೆ ಟ್ಯಾಗ್ ಪುರ ದಕ್ಕದಕ್ಕೆ ಕಂಡುವರ ಅಂಚ ಟ್ಯಾಗ್ ಪುರ ದೆತ್ತದ ಅಂಗಡದ ಅಲ್ಪನೆ ಪಾಡ್ಯ ಗೊತ್ತಾಂಡೆ ಪಾಡ್ಯ ಆರು ಏಪಲ ಭಜನೆ ಪೋಪುನಾರ್ ಆಯ್ತಾ ಪೂತಂಗಡಿ ಬ್ರಾಂಡ್ ಬಂದಾಂಡ್ ಹೆಂಗ್ ಗೊತ್ತುಂಡು ಏನೋ ಆಂಡ್ ನನ್ನದು ಅವಲ ಏರಿಯಾಗ್ಲ ಗೊತ್ತಾಯ್ತಿಂದು ಪೂರ ಕ್ಲಿಯರ್ ಆತ ಮಾಡು ಅರ್ನೊಟ್ಟಿಗೆ ಅಂಗಿ ಪುರ ಪಾಡ್ದ ಹೊಸ ಅಂಗಿ ಪಾಡ್ದು ಭಜನೆ ಹೋಯ ಕುಲ್ಯ ಭಜನೆ ಮಲ್ತ ಪೂರ ಬತ್ತ ಮನದಾನಿ ಫುಲ್ ಸುದ್ದಿ ಆತ ಗೊತ್ತಾಗ ಅಂಗಿ ಕಂಡಿದೆ ಹೆಂಗ್ ಗೊತ್ತಿಜಿ ಶಾಲೆ ಬಂದಾಗ ಅಮ್ಮ ರೆಡಿ ಆತಾರೆ ಬೆತ್ತ ಬರ ಪತ ಒಂದು ರೆಡಿ ಆತಾರೆ ಅವು ಎಂಚ ಗೊತ್ತಾಯ್ತಿನ ಮಂಡ್ಯರಿಗೆ ಟ್ಯಾಗ್ ಪ್ರಾಬ್ಲೆ ಬಿಡ್ತು ಇತ್ತಿನ ಅನುವರಿ ಅಲ್ಪ ಆರು ಭಜನೆಗಳ ಬೈದೇರು ಅತ್ತ ಆರು ಬೈದಾರೆ ಭಜನೆಗೆ ಕುಂಟದಂಗಡಿದಾರೆ ಅತ್ತ ಮೇರ್ ಪೂತಂಗಡಿದಾರೆ ಬೈದೇರು ಅರೆಗೆ ಹೊಸ ತಂಗ್ಯತೆಯನ್ನ ಅರೆ ಗೊತ್ತಾದ್ರೆ ಒಂದು ಕಂಡದಾನೆ ನೆಕ್ಸ್ಟ್ ಕೇರ್ನಾಗ ಅವಾಯ್ ಕೂಡ ಬಾರ್ದಿತ್ತು ಅವೇನಾದಿ ಪೋಡು ಆತನ ಗೊತ್ತಾಂಡೆ ಯಾವ್ದಾದ ಪೋಡು ಮಲ್ನೆ ಗೊತ್ತಾಂಡ್ ಗೊತ್ತಾದ ಎಂಗ್ಲ ವೇಣುಡು ಸಂಕ ವೇಣುಡು ಸಂಕ ಉಂಡು ಸಂಕಡ ಸುದಕ್ಕೆ ಹೋಯ್ತು ದಕ್ಕೆ ಹಂಗಿನ ತಿಕ್ಕದ ಬರ್ರ ಅಲ್ಲಿ ಮಾಡೋದು ಇಲ್ಲಡೆ ಪೋದೆತ್ತನಾಗ ಅಮ್ಮೆರ್ನ ಬೆತ್ತ ರೆಡಿ ಆತನ ರೂಮ್ಗ್ಲೆ ತೊಂದ್ರೆ ಸರಿ ಮಾಡಿ ಇತ್ತೆಲ್ಲ ಪುಲಿ ಉಂಡು ಬೇರೆ ಪುರ ಇತ್ತಲ್ಲ ಸರಿ ಪುಲ್ತದ ಬರಾಡು ನನ್ನ ಕಂಡರವಲ್ಲಿ ಫೀಲ್ ಆಡು ಗೊತ್ತಾಗ ನೆಕ್ಸ್ಟ್ ಒಂತದ ಎಂಬನ ತರಕಾರಿ ಅಂಗಡಿ ಉಂಡು ಅಲ್ಪ ಪೂತಂಗಡಿ ಲೆತ್ತೆರ ಬೇಲೆ ಪೂತಂಗಡಿದಾರ ಇತ್ತಲ್ಲ ಎಡ್ಡೆ ಒಳ್ಳೆರ ಐದು ಪುರ ಇತ್ತ ಬನ್ನ ತೆಲಿಪೇರಾಗಿ ನಿಮ್ಮೆ ಅಲ್ಲಿ ಅಂಗಿ ಕಂಡ ಮಾರ ಆರ್ಲ ಪಾತಿರ ಇತ್ತ ಕಂಡುಜಿ ಅಂತ ಮಲ್ತದ ಐನೊಂಜಿ ಕರೆಕ್ಟ್ ಪ್ರೋಮೋ ಕಟ್ ಮಾಡ್ಕೊಂಡಾಗ ತೂಲೆ ಇತ್ತ ಪುರ ಕಂಡುಜಿ ಗೊತ್ತಾಂಡ ಇರಾಗ ಒಂಜಿ ಕಂಟೆಂಟ್ ತಿಕ್ಕಾಡಂದು ಒಂಜಿ ದಾದನ ಪಂಡ ಮರ್ಯಾದೆ ಪರ ನಮ್ಮ ಕ್ಯಾಮರಾ ಪ್ರೋಲ ಇದಿಲ್ಲ ಮಾರೆ ಫೋನಾಗ ಹಿಡ್ದಕೊಂಡು ಕೊಟ್ಟೆ ಗಮ್ಮತ್ತನ್ನು ಬಂಪತ್ತಲ್ಲಿ ನೆಕ್ಸ್ಟ್ ತರಕಾರಿದ ಅಂಗಡಿ ಉಂಡು ಆಲ್ವಿನ್ ಪರ್ಪಲ್ ಅಂತ ಅವೇನು ಆ್ಯಕ್ಚುಲಿ ಅನ್ನೋಲ್ಲ ಬಂದು ಚಿತ್ತಾರ್ಥ ಏನ ತೆಲಿಪಿರ ಅವ್ರದ್ದು ಅದನ್ನ ಫ್ರೂಟ್ಸ್ ಬೊಂಡ ತರಕಾರಿ ಗೊತ್ತಾಂಡೆ ಐತಾರ ಡಿಮೋಪನೆ ಅವ್ರು 100 ರೂಪಾಯಿ ಅದನ್ನ ಕೊರೊಂದಿತ್ತಾರೆ ಫುಲ್ ಡೇ ಕುಲ್ಲಾರ ಆ ಚರ್ಚ್ಗೆ ಪುರ ಪಾರುಂಡತೆ ಎನ್ನ ಚರ್ಚ್ಗೆ ಪೋಯಿನ ಟೈಮುಡು ಒಂಜಡ್ಡ ಕಾನ್ಸೆಪ್ಟ್ ಎಂಜಿನ ಮಲ್ಲೆ ಬೊಂಡ ಒಪ್ಪುಂಡು ಗೊತ್ತಾಂಡೆ ಬೊಂಡ ಅಲ್ಪದಿದ್ದಾರನ ಅಂಗಡಿದ ಮೂಲು ಕ್ಯಾಶ್ ಮುಲ್ಪದ ಊರ್ದಕ್ಲೆ ಪೂರ ತೋಜುಡು ಬೊಂಡ ಬರ್ನ ಐಕೆ ಅಂದಾದ ಮಲ್ಲಿಗೆ ಸೀದಾ ಪೋಪನ ಕತ್ತಿ ಬಂದೊಂದು ಉಲಯ್ಯರ ಉಲ್ಲೇರ ಬಂದದ್ದು ಫೀಲ್ ಮಲ್ತಂದು ಪಾತೆರ್ನ ಒಂಜಾವ ಅಣ್ಣ ಒಂಜಾವತೆ ಜೋರ್ ಬಂದ ಒಂಜಾತೆ ಓಕೆ ಒಂದು ಬಾವೆನ ನೀರ್ದಾನೆ ಕುಚ್ಚುನ ಸೊ ಒಂದು ದೆಪ್ಪುನ ಎತ್ತದು ಸೀದಾ ಉಲಾಯಿ ಪತ್ತೊಂದು ಪೋಪನ ಉಲಾಯಿ ಪತ್ತೊಂದು ಅಲ್ಪ ರಿಸೈಡೆಡ್ ದೀಪನ ಗೊತ್ತಾಗ ಅಲ್ಪ ಅಂಡ ಬೊಕ್ಕ ರಾತ್ರಿ ಕ್ಲೀನ್ ಮಲ್ಪನೆ ಏನು ಗೋಡಿ ಬಾದ ತಕ್ಕುಡ ಇಂಚಿನ ಪ್ರಮಾಣದ ಇತ್ತ ಅವು ಅವರೇ ಗೊತ್ತಾಗ್ತದೆ ಅದೇ ಗೊತ್ತಾತ ಎಂಚ ಗೊತ್ತಾತ ಪಂಟ ಯಾರು ಪೂರ ತಿಗದು ಓಲ್ಲ ಸೇಪುಡು ಒಂಜಿ ಎದುರು ಇಲ್ಲುಂಡು ಮಲ್ಲ ಗೊತ್ತಾನೆ ಕೇನ್ ಪೈಕಲು ದನಿಕ್ಲಾರ ಎಂಕ್ಲ ಊರುಡು ಅವು ಹಾಕ್ಲ ದಿನಸಿ ಅಂಗಡಿ ಇಲ್ಲ ಹಾಕ್ಲ ಮಿತ್ರ ದಿಪ್ಪುನ ಐಟು ಕಂಡಿ ಒಂಜಿ ಒಟ್ಟೆ ಗೊತ್ತಾಗ ಅವೇನಾಕಲ್ ದಿರೋಲ ಅಬ್ಸರ್ವ್ ಅಲ್ತಿತ್ತು ಇರು ಪಾತೆರ್ದು ಬೊಂಡವರ್ನಾಗ ಹಾಕ್ಲೇನಿದೆ ಬಿವಾ ಮರ್ಲೆ ಒರಿಯ ಪಾತೆರ್ದು ಬಂಡೇರು ಗೊತ್ತಾಂಡ ಏನೋ ತೂದಿಪ್ಪೇರ ಏನ್ ಬಂದಿರ ನಂಗೆ ಗೊತ್ತಿಲ್ಲ ಬಟ್ ಪಂತಿನ ಹಾಕ್ಲಿಂದ ಹೆಂಗೆ ಗೊತ್ತುಂಡು ಆರ್ಲ ಬಂಡೇರು ಆ ತಕ್ಕಲ ಅಲ್ಲಿ ತೂಂದು ಪುನಾಗ ಈ ಒರಿಯ ಪಾತೆನಿಗೆ ಆಯ್ತು ಓ ಬಾನೊಂದು ಸಿಸಿ ಜೊತೆ ಅಪ್ಪಾಗ ಅವೇ ಸಿಸಿ ಏರ್ಲ ತೂಯರ್ಲ ಬಂದಪ್ಪ ಆರು ಅಂಚ ಪಂಡದು ಪಂದಿತ್ತಾರ ಈ ಪರ್ಪನ ಪುರಾಣ ಪಂಡದ ಪರಮಾರ ಅವ್ರು ಬುಕ್ಕ ಪಂಪಿರ ಏರಲ್ಲ ಅಂಚ
ಪಂಡ ಪೋ ಎಲ್ಲ ಹಿಡಿದು ఒక ಫ್ರೂಟ್ಸ್ ಪೂರ ತಿನ್ನೊಂದಿತ್ತ ಪುಡ್ಕೆನ ಆದಿತ್ತೆ ಅನ್ ಗೊತ್ತಾಂಡೆ ಬಾರಿ ಗಟ್ಟಿ ಆದಿತ್ತೆ ಸಂತೆ ಹಿಡಿತ್ತೆ ಪೂತಂಗ ಹಿಡಿತ್ತೆ ಪೂರ ಅದೊಂಚೂರು ಮಲ್ಲ ಗೊತ್ತ 8th ಸ್ಟ್ಯಾಂಡರ್ಡ್ ಇಪ್ಪನಾಗ ಅಪ್ಪಗ ರಜೆ ತೆಕ್ಕ ಬೊಕ್ಕ ಬೊಕ್ಕ ಪೋಕ್ರಿ ಒಂದು ಬರ್ಪುನ ಪೋಕ್ರಿ ಜಾಸ್ತಿ ಅನ್ ಬೊಕ್ಕ ಬೊಕ್ಕ ದುಂಬು ಪಾಪ ಇತ್ತಿನ ಜನ 8th ಬಂದಾಗ ರಜೆ ತಿಕ್ಕುಣತೆ ಸ್ಕೂಲ್ ರಜೆ ಅಪ್ಪಗ ಯೂಶಲಿ ಮಾತಾಡಲ್ಲ ಸ್ಕೂಲ್ದ ರಜೆ ಬಂದದ್ದು ಫೀಸ್ ಕಟ್ಟುನ ಬಣ್ಣ ಗೌರ್ಮೆಂಟ್ ಸ್ಕೂಲ್ ನನ್ನ ಮಂಡ ಅಂಗನವಾಡಿ ಹಿಡಿದು ಬರ್ತದೆ ಎನ್ನ ಪೋಸ್ಟ್ ಗ್ರಾಜುಯೇಷನ್ ಮುಟ್ಟಲ್ಲ ನಾನು ಗೌರ್ಮೆಂಟ್ ಕಾಲೇಜ್ ಡೇ ಪೋತಿನ ಮಂಡ ಸ್ಕೂಲು ಎನ್ನ ಕಾಲೇಜ್ ಪೂರ ಗೌರ್ಮೆಂಟ್ ಡೇ ಪೂರಲ್ಲ ಸೊ ಅಪ್ಪಗ ಏನಮ್ಮ ಫೀಸ್ ಪೂರ ಆತಂದು ಇಪ್ಪುಜಿ ಬಟ್ ಇರಾಗ ಡ್ರೆಸ್ಗೆ ಬುಕ್ಸ್ ಐಕನಕ್ಕೆ ಪೂರ ದುಡ್ಡು ಆಡತ್ತೆ ನೆಕ್ಸ್ಟ್ ನಾನು 8th ಬಂದಾಗ ಒಂಜಿ ಬಾರ್ ಇತ್ತು ನಂಗೆ ಮೇನೋಡು ಜುಗುಲ್ ಬಾರ್ ಅವ್ರು ಸೇರಿನ ಗೊತ್ತಾನೆ ಬೇಲೆಗೆ ಅವ್ರು ಹೆಂಚಿನ ಮಂಡ್ಯಗೆ ದುಮ್ಮ ಮೈಂಡ್ ಸೆಟ್ ತುಲ್ಲ ಹೆಂಗಲ್ಲ ಇಲ್ಲೆನ್ನ ಅಲ್ಪನೇ ಒಂಜರ ಕಿಲೋಮೀಟರ್ ಆತ ಇಲ್ಲ ಹೆಂಗೆ ಬಯ್ಯನಾಗ ಅಮ್ಮನ ನೆನಪ ಅವ್ರಲ್ಲೇ ಹೆಂಗೆ ಬುಲ್ಪೆರಾರ್ ಹೆಂಗೆ ಏನು ನೋಡುವ 8th ಟ್ರಿಪ್ನಾಗ ಇಲ್ಲದ ಪಂಡ 8th ಸ್ಕೂಲ್ಗೆ ಬೋದು ರಜೆ ಸ್ಕೂಲ್ದ ರಜೆ ತಿಕ್ಕುಣತೆ 2 month ರಜೆ ತಿಕ್ಕುಣ ಅವಲೆ ಉಂತೋಡ ಬಲ್ಪ ಬೇಗ ಹಾಕಿದ್ರು ಬೇಲೆ ಇಪ್ಪುಣತೆ ಯಾನು ಪಂಪಣ ಎನ್ನುಡು ಅಮ್ಮನ ಎನ್ನುಡು ನಿಜಾನೇ ಅಂದು ಗೊತ್ತಾನೆ ಅವಳು ಆರು ಬಾರ್ದ ಓನರ್ ಬಣ್ಣ ಒಂದು ಹರೀಶ್ ಅಣ್ಣ ಅಂದಿತ್ತೆ 6 ಬಕ್ಕದ ಆದ ದಿನೋಲ್ಲ ಬೈಯಾಡ ಇಲ್ಲ ಮಾತ್ರ 11 ಗಂಟೆ ಬರ ಆಪೇದನ್ ಬೇಲೆ ಮುಗಿದಾಗ ಇಲ್ಲಡೆಲ್ಲ ತಂದು ಬೋದು ಬಿಡ್ಪುನಾರು ಅವೇ ನಿತ್ತಲ್ಲ ಹೆಂಗೆ ತಿಕ್ಕ ನಮ್ಮ ಕರಲ್ ಬೇರೆ ಈ ಅಪ್ಪ ಎಂಟೆ ಬುಲ್ತಂದಿನ ಹೆಂಗ ಅಮ್ಮನ ಎನ್ನುಡು ಇತ್ತೆ ಬಾರ್ಡುಗಳಾಗ ಅಮ್ಮನೇನು ಇತ್ತೆ ಅನ್ ಬಾರುಡು ಬರ ಕುಲ್ಚಿ ಮಾರ ಎಂತ ಕ್ವಶನ್ ಮಾತ್ರ ಅవి ನಾನು ರೆಕ್ಕೆ ಅಂದೋಡು ಆಕ್ಚುಲಿ ಅದೇ ಬಾರುಡು ಬರ ಕುಲ್ಚಿ ಮಾರ ಕಾರಡೆ ಎಡ್ಡ ಇರ ಒಂಚೂರು ಓವರ್ ಮಲ್ಪರ್ಚಿ ಗೊತ್ತಾನೆ ಕೇಳಲ ಪ್ರಶ್ನೆ ಹಿಡಿರ ಕಾಂಟ್ರವರ್ಷಿಯಲ್ ಪ್ರಯತ್ನ ಜಾಗ್ರತೆ ಐದಕ್ಕದ ಪಂಪತಿಲ್ಲ ಅವು ಇಪ್ಪಡ ಅವು ಬಾರದ ಪ್ರಾಂಚಾಂಡ ಬಣ ಒಂದೊಂದು ಸಿಚುವೇಶನ್ ಎಂಚ ಅಲ್ಪರ್ದ ಅಡೆಗೆ ಬಾರಿ ಪುನಃ ಬಟ್ ಇತ್ತ ಅನ್ಸುಂಟ ಈಗ ಹೆಂಗೆ ಕೂಲ್ತಲ್ಲ ತಮಾರ ಅಮ್ಮನೆ ಸೊ ಪುರಾಂಡ್ ನೆಕ್ಸ್ಟ್ ಒಂಜಿ ಐಡಿಯಾ ಮಲ್ದೋಲಿ ಯಾನ್ ಅಪ್ಪಗಳು ಪಂತೋಡು ಯಾನ್ ಇತ್ತು ಜನ ಬಂತು ಈರ ಎಂಜಿನ ಅನ್ಬಿಡ್ತೀನಿ ಗೊತ್ತಲ್ಲೇ ಅಮ್ಮನೆನ್ನು ನಾಗ ಒಂದು ಚೂರು ತೆಲ್ಲು ಪಾಡ್ದು ಗಾನಿಟ ಇಡವಲೆ ಉಪ್ಪು ಪಡ್ಕೊರ್ಲೆ ಅಮ್ಮನೆನ್ನು ಉಂಡತ ಉಪ್ಪಡ್ದುಂಡತ ಲಿವರ್ದ ಅತ್ತ ಇರ್ನ ಡೈಲಾಗ್ ಉಂಡತ ಉಂಟ ಬಂಗುಡೆದವು ಲಿವರ್ದ ಪಲ್ಲೆದಕ ಎಂಟರ್ಟೈನ್ಮೆಂಟ್ ಬೋಡಿ ಆಡಿಯನ್ಸ್ಗೆ ಇಂದು ಎನ್ನ ಎಂಟರ್ಟೈನ್ಮೆಂಟ್ ಅಂತ ತೀರ್ಕೊಡ್ರೆ ಎಂಟರ್ಟೈನ್ಮೆಂಟ್ ಬೋಡಿ ಎಂಚಿನೀರು ಇಂದಕ್ಕೆ ಸರ್ಕಸ್ ಬೈದಿದೆ ಸರ್ಕಸ್ ತ ಕೂದುರೆ ತಾಲೆ ಮಾನವರೇ ನಮ್ಮ ಈ ಫಲ ಗಂಗಸರ ಪರ್ನಗ ಐಕ್ ನೀರು ಸೋಡಾ ಮಿಕ್ಸ್ ಮನ್ ಬೇರೆ ಬಲ್ಲಿಗೆ ಒಂಜಿ ವೇಳೆ ನೀರು ಸೋಡಾ ಮಿಕ್ಸ್ ಮನ್ ತಂದಾಂಡ ನಮ್ಮ ಲಿವರ್ ಕುರಿ ಉಣಿಗೆ ಹಿಡಿದಕ್ಕೆ ಇಂಚಾ ಉಣಿಗೆ ಸರಿ ಉಂಡು ಓಕೆ ನೆಕ್ಸ್ಟ್ ದಾದಾನ್ ಬಂಡೇರಿಗೆ ಪಂತ ಇಂಚಿನ ಜರ್ನಿ ಬರೋದು ಪಲ್ಲೆ ಪಲ್ಲೆ ನೆಕ್ಸ್ಟ್ ಪೊಪ್ಪ ನಿಟ್ಟಡಿಪ್ಪು ನಂದು ಬಂಡದೆ ಬೇಲೆಗಿತ್ತಾರಂದು ಸೊ ಫಸ್ಟ್ ಏನು ಪಂಡರತ್ತೆ ಪೊಪ್ಪ ನಿಟ್ಟೆಡುಪ್ಪು ಬಂದಾಗ ಯಾನು ಕಾಲೇಜ್ ಲೆಕ್ಚರ್ ಇಂಚನೆ ಅಂಕಲ್ ಪುರ ಕೂಲಿ ಬೇಲೆ ಹಿಡಿದೆ ಬೈದಿನ ಹಾಕಲಿ ಸೊ ಆರ್ದಾದ ಬಂಡ ಏನ ನಡೆಗ್ಲೆ ತುಂಬ ನೆಕ್ಸ್ಟ್ 9th ರಜೆ ಪುರ ಓಡಿಗೆ ನಿಟ್ಟೆಗೆ ಬೇಲೆಗೆ ಅವ್ಳು ಕನ್ಸ್ಟ್ರಕ್ಷನ್ದ ಬೇಲೆ ಆಯ್ತು ಅವ್ಳು ಪೊಯ್ಯೆ ತುಂಬೇರ ಪುರ ಐಪೇತ ಅಪ್ಪಗೊಂಜನ್ನ ಸಿಚುವೇಶನ್ ಎಂಚ ಬಂಡೇರಿಗೆ ದುಂಬು ಗೊತ್ತಾನೆ ಒಟ್ರಸ್ ದುಂಬು ಮಾರ ಅವರು ನರನ್ನ ಬೊಲ್ಪುಗ ತಿಂಡಿ ಬರ್ಪುಣ ಅಪ್ಪಗ ತಿಕ್ವೇರು ಸರಿ ಸಜ್ಜಿಗೆ ತಿನ್ಪ ಬೇಲೆ ಮಲ್ಪ ಹೆಂಗೆ ಅಪ್ಪಗೊಂಡತೆ ಅಪ್ಪಗ ಆಕ್ಚುಲಿ ಅರ್ಥ ಆಯ್ನ ಲೈಫ್ ಪಂಡದಾದ ಅಂತ ಒಂಜಿ 9th ಡಿಪ್ಪುನಾಗ ಅವಲಿರಗದಾದ ಬಂಡ ದುಂಬುಗು ಬೇಲೆ ಮಲ್ಪೋಡು ಫುಲ್ ಅಪ್ಪಗೆ ನೆನ್ನುನೆ ತುಂಬೊಂದು ಪೋನಾಗ ಎನ್ನು ಯಾನೊಂಜಿ ಬೇಗ ಮಲ್ಲಾವ ಮಾರ ಬೇಗ ಮಲ್ಲ ಪೊಯ್ಯೆಡೆಂಚ ಮಲ್ಲಾಪುನಿ ಎನ್ನುನೆ ಈ ಬೇಲೆನ್ ಬರೋ ಒಂಜಿ ಎನ್ನರ್ ದಾವನ್ ಮಲ್ಪರ ದಾದಾಂಡ್ಲೊಂಜಿ ದೊಡ್ಡ ಕಲ್ತದ ದಾದಾಂಡ್ಲೊಂಜಿ ಆಫೀಸ್ದ ಬೇಲೆಡ್ ಏಸಿಡ್ ಫುಲ್ ಅಂಚನ ಫೀಲ್ ದಿನೋಲ ಎನ್ನು ಪೊಯ್ಯೆದ ಬೆಚ್ಚವು ಸ್ವಾಮಿ ಧೈರ್ಯ ನೊಂಜಿ ಬೇಗ ಎಂಚ ಪೊಯ್ಯೆಡೆ ಮಲ್ಲಾಕ ಅಂದಿತ್ತಲ್ಲ ಪೊಯ್ಯೆಡೆ ಮಲ್ಲಾಕತ್ತ ಹೆಂಗೊಂಜಿ ಅನ್ಸುನ ಅಪಗ ಈ ಬೇಲೆ ಪುರ ಓವುಲ ಬರ್ಚಿ ಮಾರ ಸಾವು ಏರೆಗ ಒಂದು ಏರೆಗ ದೊಂಬುಗು ಬೇಲೆ ಮಲ್ಪನಾಗ ಪುರನತೆ ರೆಸ್ಟ್ ಇಪ್ಪುಚ್ ಅವ್ಳು ರೈಟರ್ ನಕಲು ಬರೀಪೇರು ತೂ ಒಂದಿಪ್ಪೇರತ ಯಾಂದಾದ ಐಡಿಯಾ ಮಲ್ಪನ ಉಂಡ ಅಪಗ 10 ನಿಮಿಷ ಪುರ ಬರಂದ್ಲಕ ಪಡಿಕೆ ಆಯ್ಪೇರು ಪಡಿಕೆ 10 ನಿಮಿಷ ಅವಲ್ಲಿ ಅಂತ ತಾಂಡೆ ಅವ್ರು ಬಿರೋನ್ನ ಕೂಡ ಆಗ್ಲನ್ನ 10 ನಿಮಿಷದ ಪಡಿಕೆ ಆಯ್ತು ಮಲ್ಲಪ್ಪ ಕಟ್ ಮಾಡಿದ್ ಬೇಡ ಪಡಿಕೆ ಕಟ್ ಮಾಡಬೇಡಿ ಸ್ಟೋನ್ ಆಗ್ತದೆ ಅದನ್ನು ಉದ್ದಕ್ಕೆ ಬಿಡಿ ಅದೃಷ್ಟಕ್ಕೆ ವಾರ್ದು ಹೋಗ್ಲಿ ಸೊ ಅವ್ರು ಪುರ ಇಂಚಿನ ಪುರ ಗೊತ್ತಾಂಡೇರಿಗೆ ಒಂಥರ ಮೈಂಡ್ ಫ್ಲಕ್ಚುಯೇಷನ್ ಲಕ್ಕ
ಬೊಕ ಇದಾಗ್ತಿ 9th ಡುಪುನಗ ಆತ ಆ ದೊಂಬುದ ಪೆಟ್ಟಿಗೆ ಬೇಲೆ ಮಲ್ಪುನ ಪಂಡಲ ಇತ್ತೆದ ಜೋಕ್ಲೇನ್ ಮೀನಿ ಬಾಬಾ ಬಟ್ ಮಲ್ತ ಅವನ್ ಇತ್ತನ ಜರ್ನಿ ಅವು ಪೂರ PU ಮುಟ್ಟಲ್ಲ ಕಂಟಿನ್ಯೂ ಮಲ್ತಾನೆ ಬೇತೆ ಬೇತೆ ವರ್ಕ್ ಪೇಂಟಿಂಗ್ ದ ಬೇಲೆ ಪೋಪನ ಪಂಡ ಇರು ಒಂದು ಶಿಫ್ಟ್ ಅಪ್ ನನ್ನ ವರ್ಕ್ ಪೂರ ಎಲ್ಲಿಯಪ್ಪನಗ ಪೂ ಮಾರ್ರೆ ಅನ್ನ ತರಕಾರಿ ಅಂಚ ಪಂಡ ಇರಗ ಆಕ್ಚುಲಿ ಇರೇನ್ ಕರೆಕ್ಟ್ ತೊಂಡು ನಾನು ಇರೋನ್ ಕುಡ್ಲಡ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಬೇತೆ ಬೇತೆ ನೆಕ್ಸ್ಟ್ ಪೇಂಟಿಂಗ್ ಅವು ಒಂಚೂರು ಇಂಚ ಕೈ ಬಚ್ಚು ನೈಟ್ ಪೂರ ಬಂಗಾನೆ ಇರೇಗ ಬಂಗ ಯಾನ್ ಲೆಫ್ಟ್ ಗೊತ್ತಾಡೆ ಹೆಂಗೆ ಬಲ ಕೈಟ್ ಬಲ ದಿಕ್ಕು ಬೇಲೆ ಅಲ್ಪರ ಲೆಫ್ಟ್ ಬೇನೆ ಪ್ರವಾಸ ಬಲ ಇಟ್ಕೊರ್ನ ಉಲ್ಟಾ ನಾವು ಇಂಚ ಅನುಭವಿಸೋದು ಇರೇನ್ ಮಿನಿ ಸೀಲಿಂಗ್ ಗೋಡೆಗಳು ಸೀಲಿಂಗ್ ಗೋಡೆ ಪೇಂಟ್ ಇಂಚ ಪುರ ಜರ್ನಿ ಅಪ್ಪಗ ಇರ್ ಬಣ್ಣದ ಬದುಕು ಬರ್ತೇನೆ ಯಾನ್ ಒಂದು PUC ಲೆವೆಲ್ ಅತ್ ಪೇಂಟ್ಗೆ ಬಂದಾಗ ಬಣ್ಣದ ಬದುಕು ಬರ್ತೇನ ಇರಾಗ ಹೆಂಗ್ ಕಾಮಿಡಿದ ಈತ್ ವಿಷಯ ಅಂಡತೈತೆ 9th ಮುಟ್ಟ ಅಪ್ಪಗ ಇರ್ ವೈಟ್ಲ ಡ್ರಾ ಮಾಡಿ ಸ್ಕಿಟ್ ಇಡ್ಪುರ ಅಪ್ಪಗ ಸ್ಕೂಲ್ ದಾವೆ ಪಂಡತೆ ಸ್ಕೂಲ್ ಉಡುಪುರ ಈ ಕಾಮಿಡಿ ಕಂಟೆಂಟ್ಸ್ ಪುರಂಕಲ್ ಮಲ್ತೊಂದಿತ್ತೆ ಇಂಚನೆ ಪಾತೆರೊಂದು ಪಕ್ಕ ಸ್ಕೂಲ್ ಉಡ್ದಾದಲ್ಲ ಮಲ್ಪಲೆ ಅಂಡ ನೆಂಕ್ಲೆ ದಾದನ್ನ ಕ್ರಿಯೇಟ್ ಮಲ್ತೊಂದಿತ್ತ ಐಕ್ ದೊಡ್ಡ ಅಪ್ರಿಸಿಯೇಷನ್ ಅಲ್ಪ ಕುಲ್ಲುದು ಚಪ್ಪಳ ತೆಲ್ತೊಂದು ಬರುತ್ತೆ ಐಟ್ ಧೈರ್ಯ ಐತೆ ಅಪ್ಪಗ ಧೈರ್ಯ ಬತ್ತಿತ್ತೆ ನೀರಿ ಧೈರ್ಯ ಭಯಂಕರ ಧೈರ್ಯ ಅವತಾನೆ ಎಂಚ ಧೈರ್ಯ ಮಂಡಿರಗ ಎಂಗ್ಲ ಎಂಜಿನ ಮಲ್ತಲ್ಲ ನಡಪುಣ ಅಂಚಿನ ಧೈರ್ಯ ಅಡಿತ್ತಂಗ್ ಬಣ್ಣ ಎಂಗ್ಲ ಫ್ರೆಂಡ್ಸ್ ಟೀಮ್ ಪುರ ಅವು ಧೈರ್ಯ ಬತ್ತಿನೆಪ್ಪ ಹಂಗಿರ್ದು ಬೊಕ್ಕ ಹಂಗಿರ್ದು ಬೊಕ್ಕತ್ತ ಇರ್ದು ಶ್ರವಣ ಕುಮಾರ ಹಂಗಿದ ಪುರ ಬಿಡ್ತಾರೆ ಒರ್ಮನೆ ಮುಟ್ಟನೆ ಮಾತ್ರ ಅವು ಪುರ ಕಂಡುನ ಪುರ ಇಜ್ಜಿ ಕ್ಯಾನ್ಸಲ್ ಪೂರ ಬೊಕ್ಕ ಶಿವರಾತ್ರಿಗೆ ಮಾತ್ರ ಕಂಡು ಅಂತೀನಿ ಅಂಡಲ್ ಬಿಡ್ಜಾರು ಶಿವರಾತ್ರಿಗೆ ವೃತ್ತಿ ಧರ್ಮಕ್ಕೆ ಮೋಸ ಮಲ್ತಿದ್ದಾರೆ ಶಿವರಾತ್ರಿ ಬೊಂಡೊಂದು ಕಂಡೊಂದಿತ್ತು ಇತ್ತ ಇಜ್ಜ ಅವಲ ಅವಿ ತೇರ್ಲ ಮಲ್ತೊಂದಿಜ್ಜಾರು ತುಂಬು ಒಂಜಿ PUC ಡಿಗ್ರಿ ಏಳು ಇತ್ತನೆ ಅಲ್ಲಿ ಇರಲ್ಲ ಪೋಯಿ ಬೊಂಡ ಕಂಡು ತಿಕ್ಕದು ಬೋಕ ಪೊರ್ಲು ಬರು ಅಂಚ ಇರಗ ಕಾಮಿಡಿ ಕಂಟೆಂಟ್ ಪುರ ಬಂಡತಾನೆ ತೊಲೆ ಎಂಕ್ ಪೂರಲ ತಿಕ್ಕಿನ ಅವೇ ಒಂದು ವಿಷಯ ಕಾನ್ಫಿಡೆನ್ಸ್ ಪನ್ಪುರ ಉಂಡತೆ ಒರಿ ವ್ಯಕ್ತಿಗೆ ಒರ ಒಂಜಿ ವೇಳೆ ಕಾನ್ಫಿಡೆನ್ಸ್ ಕ್ರಿಯೇಟ್ ಆನ ನಮ್ಮನ ಮೈಂಡ್ ಸೆಟ್ ಸೊ ಅವು ಭಯಂಕರ ಸ್ಪ್ರೆಡ್ ಆಪುಂಡು ಇಡೀ ನಮ್ಮನ ಸುತ್ತ ಇಪ್ಪುನಕ್ಲೆ ಪೂರ ಅವು ಎಂಕ್ ಫ್ರೆಂಡ್ ಸರ್ಕಲ್ಗೆ ಆದಿಪ್ಪು ಬೊಕ್ಕ ನಮ್ಮನ್ ತೂಪುನವು ಆದಿಪ್ಪು ಎಂಕ್ ಆಲ್ಮೋಸ್ಟ್ ಉಂಡತೆ ಯೂಶಲಿ ಪನ್ಪೇರತ್ತೆ ಇರ್ನ ಪಗೆ ಮಾನಿ ಇರ್ನ ಏರಿರೆಗ್ ಆಪೋಸಿಟ್ ಉಳ್ಳೇರು ಎಂಕ್ ಅಂಚ ಫೀಲ್ ಆಪ್ಜಿ ಏರ್ನ ಮಿತ್ತಲ್ಲ ಅಕ್ಲೆಗೆ ಏರೆಗಣ್ಣ ಆದಿಪ್ಪು ಅವರ ಅದನ್ನೊಂದು ವಿಷಯ ಜಲಸಿ ಆಪನ ವಿಷಯ ಆಡಿಪ್ಪು ಅದನ್ನ ಒಂದು ಕಂಟೆಂಟ್ ಮಲ್ಪನಾಗ ಆದಿಪ್ಪು ಅದನ್ನ ಪಾತ್ರನ ವಿಷಯ ಆಡಿಪ್ಪು ಅವು ಇಪ್ಪುಂಡು ಕಾಲೇಜ್ ಲೈಫ್ ಲೆಪ್ಪುಂಡು ಸ್ಕೂಲ್ ಲೈಫ್ ಲೆಪ್ಪುಂಡು ಬಟ್ ಹೆಂಗೆ ಕಾನ್ಫಿಡೆನ್ಸ್ ಪನ್ಪುನ ಬತ್ತಿ ಬೊಕ್ಕೊಂಡದೆ ಹೆಂಗೆ ಮಾತ ಕ್ಷೇತ್ರನ ಟಚ್ ಮಲ್ಪರಕ್ಕೆ ತಿಕ್ಕಂಡು ಎಂಚ ಮಂಡಿತ ಸ್ಕೂಲ್ ನಾವು ಓಟು ಗುಂತುವ ನಾನು 10th ಓಟು ಗುಂತೆ ಒಂದೇ ಒಂದು ಸಿಚುವೇಶನ್ ಪನ್ಪುನ ಇತ್ತು ಪುರ ಅವು ಆ ಕಾನ್ಸೆಪ್ಟ್ ಪುರ ಆತ ಕ್ರೇಜ್ ಇಜ್ಜಿ ಬಟ್ ನಮ್ಮನ ಒಂದು ಜರ್ನಿ ಉಂಡದ 90s ಕಿಡ್ಸ್ ಅವು ಭಯಂಕರ ಸೂಪರ್ ಓಟು ಗುಂತನ ಮಾಡಿದೆ ನಾನು ಒರ್ಂಬ ಓಟು ಗೆಂದ ಬಂಡ 8 ಜನಕ್ಕೆ 2 ಜನ ಕಾಂಪಿಟೇಟರ್ಸ್ ಎಂಕ್ಲ ಎಡ್ಡೆ ಜನ ಬೆಂಬಲ ಆಗ್ಲ ಎಡ್ಡೆ ಜನ ಬೆಂಬಲ ಸೊ ಆಗ ಒರ್ಂಬ ಓಟು ಕಮ್ಮಿ ಆಂಡ್ ಯಾನ್ ವಿನ್ನ SPL ಆಯನ್ ಸ್ಕೂಲ್ SPL ಆನಾಗ ಬರೋ ಒಂಜಿ ಭಯಂಕರ ಲೀಡರ್ಶಿಪ್ ಅತ್ತೆ ಅವಳು ಅಸೆಂಬ್ಲಿ ಉಂತದು ಆರ್ಡರ್ ಮಲ್ಪನಾಗ ಬರೋ ಅವನಿ ಖುಷಿ ಇತ್ತ ಬರ ಇಜ್ಜಿ ನಂಗೆ ಅನ್ಸು ಉಂಡು ಬಟ್ ಆತ ಒಂಜಿ ಸೆಲೆಬ್ರೇಷನ್ ಮೂಡ್ ಆಗ್ತಾವು ಇತ್ತೆ ಪೂರ ಕೆಲವು ಕಡೆ ಭಯಂಕರ ಉಂಡು ಹಾ ಬೇತೆ ಲೆವೆಲ್ ಉಂಡು ಬಟ್ ನಮ್ಮನ ಮೈಂಡ್ ಸೆಟ್ ಪ್ರೈಮರಿ ಹೆಂಗ್ ಮೈಟ್ ಪುರ ಪೂರ್ತಿ ಇಪ್ಪುಂಡು ಗೊತ್ತಾಂಡೆ ಅಪ್ಪ 15 ದಿನ ರಜೆ ಇಲ್ಲ ಡೆಪ್ಪು ಯಾನ್ 5 ದಿನ ಸ್ಕೂಲು ಹೆಂಗ್ ಅಸೆಂಬ್ಲಿ ಉಂತೋಡು ಆರ್ಡರ್ ಆಡಳಿತ ಮಂಡಳಿ ನೆಕ್ಸ್ಟ್ PUಗೆ ಬಂದಾಗಲ್ಲ ಎಲೆಕ್ಷನ್ ಗುಂತೆ ಅಪ್ಪ ಎನ್ನೆದ್ರು ಏರ್ಲ ಉಂತಿಜಾರು ನಮ್ಮನ್ನ ಕಾನ್ಫಿಡೆನ್ಸ್ ಲೆವೆಲ್ ನಮ್ಮನ್ನ ಹೈ ಆಯ್ನಕ್ ತಕ್ಕ ನಮಕ್ ಓಲ್ ವಿರೋಧ ಬರ್ಪಚ್ಚಿ ಜಾಸ್ತಿ ಸೊ ಅವಿರೋಧವಾದ ಆಯ್ಕೆ ಆಪನ ಸೊ ಅಂಚೊಂಜನ್ನ ಕಾಲೇಜ್ ಜರ್ನಿ ಪೂರ ಸ್ಟಾರ್ಟ್ ಆನ್ 10th 2nd ಕ್ಲಾಸ್ ಯಾನ್ ಗೊತ್ತಾಂಡೆ ಎಂಕ್ ಮಾರ್ಕ್ಸ್ 2nd ಕ್ಲಾಸ್ PUC ಫಸ್ಟ್ ಕ್ಲಾಸ್ ಡಿಗ್ರಿ ಡಿಸ್ಟಿಂಕ್ಷನ್ PG ಡಿಸ್ಟಿಂಕ್ಷನ್ ನೆಕ್ಸ್ಟ್ BA ಡಿಸ್ಟಿಂಕ್ಷನ್ ಅವು ಎಂಚ ಉಲ್ಟಾ ಒಂದು MA ನ ನಾನು MA ಇನ್ ಕನ್ನಡ ಬಕ B.Ed ಸೇಮ್ ನಮ್ಮ ಬಲ ಒಟ್ಟಿಗೆ ಸ್ಕೂಲ್ ಯೂಶಲಿ ಉಂಡದೆ ಇತ್ತದ ಸಿಚುವೇಶನ್ ಇಂಚುಂಟು ಬಂಡ 10th ಡಿಸ್ಟಿಂಕ್ಷನ್ ತೆತ್ತಿಪ್ಪರು ಕೆಲವು ಸ್ಟೂಡೆಂಟ್ಸ್ ನಕಲ್ಪುರ ಬೊಕ್ಕ PUC ಬಂದಾಗಲೇ ದಾದ ಗೊತ್ತಿಜ್ಜಿ ಕಮ್ಮಿ ಒಂದು ಬೋಪು ಎನ್ನ ಪುರ ಜರ್ನಿ ಪುರ ಉಲ್ಟಾ ಆತನ ಆ ವಿಷಯ ಪುರ ಸೊ ಹಿಂಗೆ ದಾದ ಸಪೋರ್ಟ್ ಏನು ಪಂಡ ನಮ್ಮ ಏಪ ಕರಿಕ್ಯುಲರ್ ಆಕ್ಟಿವಿಟೀಸ್ ಪಂಡ ಕಲ್ಚರಲ್ ಐಟ್ನೆಟ್ ಪುರ ಜಾಸ್ತಿ ಮೈಂಡ್ ಒಂಚೂರು ಎಡ್ಡ ನಮ್ಮನ ಟೈಮ್ ಸ್ಪೆಂಡ್ ಮಲ್ಪನ ನಮ್ಮ ಶಾರ್ಪ್ ಒಂದು ಬೋಪ ಅದು ಹೆಂಗೆ ಆ್ಯಕ್ಚುಲಿ ಪರ್ಸ್ನಲಿ ಅನ್ಸದ್ನ ಸೊ ಅಂಚದನ್ನ ಎಜುಕೇಶನ್ ಇಂಪ್ರೂವ್ ಆದ್ಪೋಯಿನ ಸೊ ನಾನು ಕನ್ನಡ MA ಮಲ್ಪನ ಹೆಂಗೆ ಭಯಂಕರ ಸಾಹಿತ್ಯದ ಆಸಕ್ತಿ ಐತೊಟ್ಟಿಗೆ ಅದ ನಂಗೆ ಕಲ್ಚರಲ್ ಆಕ್ಟಿವಿಟೀಸ್ ವೆರೈಟಿ ಕಾಂಪಿಟೇಷನ್ಸ್ ಅವನ್ ಪುರ ಸೊ ಅವು ಹೆಂಕದಾದನ ಮೋಸ್ಟ್ಲಿ ಇತ್ತ ಈ ಜರ್ನಿ ಸ್ಟಾರ್ಟ್ ಆರ ಕಾರಣ ಅನ್ನೋದು ಒಕೀರ್ ಕನ್ನಡ MA ಎಂಡೆಟ್ ಇರ್ನ PG ಪುರ ಆಯ್ನೆಡ್ ದಾವರ ಈರೆಗ್ ಬ್ಯಾಂಗ್ಳೂರ್ ಬದುಕೇರ ಅಂತ ಆಕ್ಚುಲಿ ತುಲೆ ಒಲ್ಲ ಪೋನಾಗಲ್ಲ ಐತೆ ನಮ್ಮ ಮೇನ್ ಪ್ರಾಬ್ಲಮ್ ದಾದ ನಮ್ಮ ಕನ್ನಡ ಪಾತ್ರ ಫ್ಲೂಯೆನ್ಸಿ ಸ್ಪೀಡ್ ಪಾತ್ರ ನಮ್ಮ ಕೆಲವು ಸಲ
ಒಕ್ಕಿರೆಗ್ ಆ ಉಚ್ಚಾರದ ಮಿತ್ ಹಿಡಿತ ಒಪ್ಪೋಡು ಅವಲಿರೆಗ್ ಆತ ಸ್ಪೀಡ್ ಕಾಮಿಡಿ ಮನ್ಪೊಡು ಆ ಉಚ್ಚಾರದ ಮಿತ್ ಒಂದಿತ್ತು ಹಿಡಿತ ಇಜ್ಜಿಂದ ಇರೆಗ್ ಬಂಗ ಹಾಪಡ ಅಲ್ಪ ಪಂಚ್ ಮಲ್ತಾರೆ ತಪ್ಪುನ ಮಾರೆ ಸೊ ಅವು ಲೈಟ್ ಬೂರಿ ಬೆಟ್ಟಿಗೆ ಬೇಕಾದ ಚಂಡಿ ಮುದ್ದೆ ಹಾಪ ಅಂದ ಬೊಕ್ಕ ವಿಷಯ ಬಂಡ ಇದು ಯಾನ್ಲ ಆಂಕರಿಂಗ್ ಮನ್ಪವಿತ್ತು ಪೋದು ಕುಂದಾಪುರ ಸೈಡ್ ಆ ಸೈಡ್ ಬರ ಒಂಜಿ ಕಾನ್ಫಿಡೆನ್ಸ್ ಲೆವೆಲ್ ದಾಯ ಬಂಡ ನಮಕ್ ಟೀಚ್ ಮಾಡ್ತದ ಪಾಠ ಇರ್ತದ ಅಭ್ಯಾಸ ಹಾಪುನು ಒಂದು ಅಂಚ ಸೊ ಅಂಚೊಂಜಿ ಈರೆ ಒಂದು 10th ಆಯ್ನೋಲು ವೇಣೂರುಡೆ PUC ವೇಣೂರುಡು ಡಿಗ್ರಿ ಬತ್ತಿನ ಬೆಳ್ತಂಗಡಿ ಮೆಲಂತ ಬೆಟ್ಟು ಗೌರ್ಮೆಂಟ್ ಫಸ್ಟ್ ಗ್ರೇಡ್ ಕಾಲೇಜ್ ಬೊಕ್ಕ PG ಮಲ್ತಿನ ವಾಮದ ಬದವಡು ಕನ್ನಡ MA ಮಲ್ತಿನ ಅವ್ಲು ಎಂಗ್ಲೊಂದು ಸರ್ ನಕ್ಲು ಸ್ಟಾರ್ಟ್ ಮಾಡ್ತಾರೆ ಫಸ್ಟ್ ಬ್ಯಾಚ್ ಏನು ನಾವು ಬೊಕ್ಕ ಸೆಕೆಂಡ್ ಬ್ಯಾಚ್ ಸ್ಟಾಪ್ ಆತನ ಅವಳು ಅಂಚ ಸುರುಕು ಇರೇನು ಓಪನಿಂಗ್ ಜತ್ತೆ ಬೊಕ್ಕ ನೆಕ್ಸ್ಟ್ ಅವ್ರು ಸ್ಟೂಡೆಂಟ್ಸ್ ಬತ್ತಿಜ ಕಮ್ಮಿ ಅಂಚ ಇರೇನು ತೂಚೆ ಪತ್ತು ಶೇರ್ ಆತ ಏನಂತ ದತ್ತ ಅಂಚ ಒಂದು ಪಾಠ ಎಂಗಲ್ಲ ಒಂದು ಗೆಸ್ಟ್ ಬತ್ತಿತ್ತೆ ನಮ್ಮ ಪ್ರೋಗ್ರಾಮ್ಗೆ ಉತ್ಸವ ಮಂಜು ಅಂಚ ಒಂದು ನಮ್ಮ ಪೆದ್ದಿಯರಿಗೆ ಪೆದ್ದ ಬೊಕ್ಕ ಇಲ್ಲ ಉತ್ಸವ ಒಂದು ಪುದರ್ದಿಯರಿಗೆ ಉತ್ಸವ ಒಂದು ಅಪ್ಪಂಡು ಅಕ್ಲಿಗೆ ಪುದರ್ ಓಲ್ ನಾಡ್ನಾಗ ಹೋಟೆಲ್ದ ತಿಕ್ಕನಿಗೆ ಉತ್ಸವ ಒಂದು ಅಂಚ ಪುದರ್ದಿಯರಿಗೆ ಹೋಟೆಲ್ ಬಂದಿಗೆ ಒಂಜಿ ಕುಂಟದ ಅಂಗಡಿ ಇತ್ತೀನಿ ಅವಳ ಬಂದಿಗೆ ಅಲ್ಲಿ ಎತ್ತಿತ್ತೆ ಅತ್ತೆ ಅಂದ್ರೆ ನನ್ನ ಶಾಲೆ ಪುರ ಬಂದಿಗೆ 5 ಬೊಕ್ಕ ಹಿಂಗೆ ಕೋಡಿಗೆ ಅಲ್ಲಿ ಎತ್ತದಾತನ ಶೋಲ ಬಂದ ಅಪ್ಪಣ್ಣ ಮಾರ್ರೆ ಹಿಂಗೆ ಕೊಂಚ ಚಾನಲ್ ಬರೋ ಬಂದ ಇರ್ನರ್ದ ಹತ್ರ ಓ ದೇವರೇ ಎನ್ನ ಬಂದಿದ ಇಂಚೊಂಜಿ ಇರ್ನ ಕಾಲೇಜ್ ಬಂದು ಉಂಡು ಬೇತ ಕೋರ್ಸ್ ಪುರ ಉಂಡು MA ಇನ್ ಕನ್ನಡ ಅವಳು ಇಜ್ಜಿ ಬೇತ ಕಾಲೇಜ್ ಪುರ ಉಂಡು ಅಂದತೆ ಸೊ ನೆಕ್ಸ್ಟ್ ಟೀಚಿಂಗ್ ಜರ್ನಿ ಮಲ್ತೆ ಈತ ಪುರ ಕಾಲೇಜ್ ಪುರ ಅನ್ನದೆ ಈ ರೀತಿ ಪುರ ಲೂಟಿ ಪೋಕ್ರಿ ಮರ್ಲು ಮತ್ತೆ ಇತ್ತೆಲ್ಲ ಮರ್ಲಿ ಅತ್ತು ಒಂಜಿ ಆ ಮರ್ಲು ಕಟ್ಟಣ ಪುರ ಒಂಜಿ ಉಂಡು ಜೋಶ್ ಉಂಡು ಜೋಶ್ ಕಾನ್ಫಿಡೆನ್ಸ್ ಉಂಡು ಇರಗ್ ಅವಳು ದಲ್ಲ ಪ್ರೀತಿ ಪ್ರೇಮ ಎಲ್ಲ ಇತ್ತ ಪಂಪ್ಲಗಿಜ್ಜಿ ಮದ್ದೆ ಫಿಕ್ಸ್ ಆತಂಜಿ ಏಪ್ರಿಲ್ ಆ ಟೈಪ್ 5 ಬೊಕ್ಕ ರಿಲೀಸ್ ಮಲ್ಪುಗ ಲವ್ ಪುರ ಮಲ್ಪ ಮಲ್ತಿ ಹೆಂಗೆ ಪುರ್ಸೋತಿ ಜಾನೆ ಶೇಷ ಪುರ್ಸೋತಿ ಜಾ ಪಂಡ ಒಯ್ನ್ ಮಲ್ಪುನ ಪುರ್ಸೋತಿ ಜಾನ ಅಂಜಿನ ದಾಲ್ ಆತಿದ್ನಿ ಬರ್ಚಿ ಮದ್ಮೆ ಫಿಕ್ಸ್ ಆತನು ಪೊಕ್ಕಡೆ ದಾಯ ಅಂಚ ಬಂಡ ಡೌಟ್ ಬರ್ಬಿಟ್ಟ ಮಾರ್ರೆ ಈ ರಂಚ ಬಂಡ ಎಂಚ ಪನ್ಪುನ ಇಂಚ ಪನ್ಪುನ ಆತ ಜಿಂದು ಬೇತಕ್ಲೆಲ್ಲ ಆವನ್ಲಕ ಮಲ್ಪಚ್ಚಿ ಗೊತ್ತಾಂಡೆ ಸರಿ ಎಂಕ ಆಚಜಿ ಅರೆಗ್ ಲಾವಣ್ಯ ಕುಲ್ಲರ ಬಲ್ಲೆ ಐಕೋಸ್ಕರ ಅರ್ನ ಲವ್ ವಿಷಯ ಅನ್ ಪನ್ಪುಚ್ಚಿ ಜಾಸ್ತಿ ಉರಿಯುನ ತುಪ್ಪಾಗ ಉರಿನ ತುಪ್ಪಾಗ ಬೆಂಕಿ ಮಾಡ್ಲಿಕ್ಕೆ ಕರೆಕ್ಟ್ ಬೆಂಕಿಗೆ ತುಪ್ಪ ಹಾಕಿದಾಗ ಬೊಕ್ಕ ಎಂಚಿನ ಪನ್ನಡ ಐತೆ ಮುಗಿಪಡೋದು ಆಯುಷ್ ಊಪಿ ಅವು ఇప్పుడు అవు ನಮ್ಮ PU ಅವು ಪ್ರೈಮರಿ డే ನಮ್ಮ ನಾಪುರ ಒಂಚೂರು ಕಾರ್ಬಾರ್ ಆನಂದ್ ಪ್ರೈಮರಿ PU ಡಿಗ್ರಿ ಸಿಂಗ ಒಂದು ಏನೋ ಒನ್ ಸೈಡ್ ಲವ್ ಪುರ ಒನ್ ಸೈಡ್ ಲವ್ ನಿಜ ಖಾಲಿ ಓಂಗುನ್ನೆ ಇವಾಗ ಬಂದ್ಬಿಡು ಅಲ್ಲಿ ತೆಲ್ತಲ್ಲ ನೋಡ ಅವೇರಿ ಬಂದ್ಬಿಡು ಅತ್ತ ಅಂದೆ ಅಂಚಿಜ್ಜಿ ಅಂಚ ಪ್ರೈಮರಿದ ಒಂಜಿ ನಾನು ಒಂದು ಪುಣ್ಣ ಅರಿತ ಫಾರಿನ್ ಉಳ್ಳೇರು ತುಲೆ ಮದ್ಮ್ಯಾತನರೆಗೆ ಡಿಗ್ರಿಡ್ಲ ಒಂಜಿ ಎಂಕಲ್ ಪಾತ್ರ ಒಂದಿತ್ತ ಮದ್ಮ್ಯಾತರ ಅಡ್ಡು ಜೋಕುಲು ಉಂಡಿ ಆರು ಓಲ ಇಪ್ಪುಡು ಅಂಚ ಐಕ್ ಯಾವು ಅಂಚ ಮಾಡೋದು ಈರೆ ಮದ್ಮೆ ಯಾವ ತೆರೆಗೆ ತಿಕ್ಕಂಡ ಕಂಟೆಂಟ್ ಆತ್ಯಾವ ರೆಡ್ ಜೋಕುಲ್ನ ತೆಗಿದ ಅಂಚ ಆವಡ ಅವು ತೊಂದರೆ ಒಬ್ಬರು ಒಪ್ಪುಂಡು ಇದೆ ಎಂಕ್ಲೆ ಬರ ಎಂಕ್ಲೆ ಪಂಡ ಎಂಕ್ಲ ನಾತಿ ಪೊಪ್ಪಮ್ಮ ಭಯಂಕರ ಅಂಜಿ ಭಯ ಬಾಗ್ತೇನೆ ಪೋಪು ಬರ್ಪು ನಿಖಿಲ್ ನಕ್ಲೆ ಸಾರಿ ನಿಖಿಲ್ ನಂಚಿ ನಕ್ಲೆ ನಿಖಿಲ್ನ ಸಂಗೊಂಡು ನಿಖಿಲ್ ನಂಚಿ ನಕ್ಲೆ ಅಂತ ರಾಪಡ ಜಾಸ್ತಿ ಪುರ ಗೊತ್ತಾಂಡೆ ಅಂಚ ಅವು ಪಾಡೆ ಐದು ಬೊಕ್ಕ ಈರೆಂಜಿ ಅನ್ಕೇನೊಂದು ಲೀರೆ ಪಿರವು ಬರುತ್ತು ಪುಂದದು ಐಟ್ ಮಿನಿ ಎಂಕ ಮದ್ನಾಯ ಕೊಂಜಿ ರೂಮ್ ತಿಕ್ಕು ಫ್ಲಾಟ್ ಮದ್ಮೆ ಆಗ್ಬೇಕು ನಿಖಿಲ್ ಹೆಂಗಿಲ್ಲ ನಂದು ಮ್ಯಾಟ್ರಿಮೋನಿ ನಂದು ಅವು ಸಿಟಾಡೆಲ್ ಡೆವಲಪರ್ಸ್ ಹಾಕಲ್ಲ ಕದ್ರಿಡ್ ಫ್ಲಾಟ್ ಅವನೊಂದು ತೀರ್ಥದಲ್ಲಿ ಮಿತ್ತ ಮುಟ್ಟ ಇಡೆ ಬತ್ತಿನ ಎಡ್ಡೆ ಗೆಸ್ಟ್ ಕದಲ್ಲ ಕೊರ್ಪಿರ ಯಾನ್ ಎಡ್ಡೆ ಗೆಸ್ಟ್ ಲಕ್ಕಿ ಡ್ರಾ ಮಲ್ಪ ತಿಕ್ನು ಕೆಲವರಿ ತಿಕ್ನು ಇರಗೆ ಲಾಸ್ಟ್ ಬೋನ ಕೊರ್ಪ ಚಿತ್ರನ ಬಿಲ್ಡಿಂಗ್ ಅದ ಆಯ್ತು ತುಲೆ ನಮ್ಮ ಏಪಲ್ ಉಂಡತೆ ನಮ್ಮ ಪ್ರೇಮ್ ಅಲ್ಪನಾಗ ಯೂನಿವರ್ಸ್ ಸಪೋರ್ಟ್ ಮಾಡ ನಮ್ಮ ಪಾಸಿಟಿವ್ ನೋಡಿ ಇರಗಿದೆ ಸಿಟಾಡೆಲ್ ಡೆವಲಪರ್ಸ್ ಮಿತ್ತದ ಫ್ಲೋರ್ ತಂದ್ರೆ ಬಲ್ಲಿ ಅವ್ರು ದಾಯ ಗೊತ್ತಾನೆ ಆಯ್ತಾ ಸ್ಪೆಷಾಲಿಟಿ ಅದ ಗೊತ್ತಾನೆ ಈ ರೀತಿ ಒಂಜಿ ಫ್ಲೋರ್ ಇದು 8th ಫ್ಲಾಟ್ ಉಪ್ಪುಂಡು 14 ಇರುವ
ಇರ್ನ ಇಂಚಿನ ಎಂದು ಆಶ್ರಯ ಯೋಜನೆದ ಇಲ್ಲ ಒಂಜಿ ಫ್ಲೋರ್ ಡಿ ಒಂಜಿ ಫ್ಲೋರ್ ನಾಲ್ ಐನ್ ಐನ್ ರಡ್ಡ್ ಮೂಜಿ ಇಂದೇಟು ಒಂಜಿ ಫ್ಲೋರ್ ಒಂಜಿ ಒಂದಾ ಇರೊಂಜಿ ಇಲ್ಲದೆ ತೊಂಡರನ್ನ ಇರ್ನೇ ಫ್ಲೋರ್ ಬೊಕ ಇರಗ ಬಂಗಾರ ಪೋಂಡಂದ ಇರ್ನ ಮದಿಮೆಗೆಲ್ಲ ಅಂಜಿಗೆ ಲಲಿತಾ ಜ್ಯುವೆಲ್ಲರ್ಸ್ ನಡೆ ಪೋಲೆ ಬೊಕ ಮದ್ಮೆಗೆ ಆರ್ಕೆಸ್ಟ್ರಾ ಈವೆಂಟ್ಸ್ ಪೂರ ಪೋಂಡ ಅರ್ ನಡೆ ಪೋಲೆ ಒಟ್ಟು ಏನು ಏರ್ನ ತೂಪುನವರ ಅಮ್ಮ ಏರ್ನ ಮೆಗ್ಗಿ ನಾವು ಅಂಚ ಇಂದು ಆಂಡ್ ಆಯ್ತಕ್ಕ ಇರು ರಂಗಭೂಮಿ ಕಲಾವಿದೆ ಹವ್ಯಾಸಿ ಪಂಡ ಭಯಂಕರ ಡ್ರಾಮಾ ಟೀಮ್ ಪ್ರೊಫೆಷನಲ್ ಆದಿದ್ದಾನೆ ಅನ್ನೊಂಜಿ PU ಲೆವೆಲ್ಡ್ ಪುರ ಎಂಗ್ಲ ವೇಣುಡು ಒಂಜಿ ರಡ್ಡ್ ಟೀಮ್ ಇತ್ತನು ಒಂಜಿ ಐಸಿರಿ ಕಲಾವಿದರ ಬೊಕ್ಕ ಒಂಜಿ ಪಲ್ಗುಣಿ ಟೀಮ್ ಪಂಡಿತ್ತಿತ್ತಾನೆ ಅಕ್ಲು ಪುರ ಗೆಸ್ಟ್ ಅಪಿಯರೆನ್ಸ್ ಪುರ ಲೆತ್ತೊಂದಿತ್ತಾರೆ ಎಂಗ್ಲ ಯಾನ್ ಬೊಕ್ಕ ಹಿತೇಶ್ ಪುರ ಒಟ್ಟಿಗೆ ಇತ್ತಿನ ಜಾಸ್ತಿ ಡಿಗ್ರಿ ಟೈಮ್ ಪುರ ಆಯನ ಕಾಲೇಜ್ ಬೇತ ಎನ್ನ ಕಾಲೇಜ್ ಬೇತ ಬಟ್ ಎಂಗ್ಲು ದುಂಬುರ್ದ ಫ್ರೆಂಡ್ಸ್ ಎಂಗ್ಲ ಒಂಜಿ ಟೀಮ್ ಇತ್ತನು ಗುರುಮಿತ್ರ ಸಮೂಹ ಅಂತ ಸೊ ಆ ಟೀಮ್ ಎಂಗ್ಲು ಪುರ ಒಟ್ಟಿಗೆ ಇತ್ತಿನ ಐಟ್ ಫೋಕ್ ಸಾಂಗ್ಸ್ ಫೋಕ್ ಡ್ಯಾನ್ಸ್ ಕಂಸಾಳೆ ಕಂಗೀಲು ಅವೇನು ಪುರ ಜಾಸ್ತಿ ಮಲ್ದೊಂದಿನ ಎಂಗ್ಲು ಟೀಮ್ ಫುಲ್ ಅಪ್ಪಗೆ ಎಂಗ್ಲು ಒಟ್ಟಿಗೆ ಇತ್ತಿನ ಅಪ್ಪಗೆ ಎಂಗ್ಲು ಏನೋ ಒಂಡೇರಾಗಿ ಎಂಗ್ಲು ರಡ್ ಜನ ಭಯಂಕರ ಚೇಷ್ಟ ಇತ್ತು ಎನ್ನರ್ದ್ಲ ಜಾಸ್ತಿ ಇತ್ತ ಯಾನ್ ಇತ್ತ ಏತ್ ಪಾತೇರ ನಾ ಎನ್ನರ್ದ್ಲ ಜಾಸ್ತಿ ಕಾಮಿಡಿ ಪಾತೇರ ಅವಳು ಸೆಟ್ಟಡ್ ಪ್ರಾಕ್ಟೀಸ್ ಟೈಮ್ ಪುರ ಚೇಷ್ಟ ಪೂರ ಇತ್ತನು ಸೊ ಆ ಜರ್ನಿ ಎಂಕ್ಲನ ರಡ್ ಜನ ಅಂಚ ಸ್ಟಾರ್ಟ್ ಆನ್ ಕಾಲೇಜ್ ಇರ್ದು ನೆಕ್ಸ್ಟ್ ಕಲ್ಚರಲ್ ಅದು ಜಾಸ್ತಿ ಸ್ಟಾರ್ಟ್ ಆನ್ ಆಯ್ ಕಂಗಿಲುದ ಪುರ ಡ್ಯಾನ್ಸ್ ಪುರ ಕಲ್ಪಾರ ವೇಣೂರ್ಗೆ ಬರೋಂತ ಎಂಗ್ಲ ಸ್ಕೂಲ್ ಪುರ ಅಂಚ ಪುರ ಗುರ್ತಾದಿತ್ತಾನೆ ನೆಕ್ಸ್ಟ್ ಅಕ್ಲ ಟೀಮ್ ಡೇ ಯಾನಿತ್ತ ಸೊ ಇರಗೆ ಸಾಂಗ್ ಪಂಡ್ರೆ ಎಂಕಲ್ ಕಂಸಾಳದ 8 ನಿಮಿಷದ ಸಾಂಗ್ ಒಂಜಿ ಬ್ರೆತ್ ಪನೋಡು ಉಂತಾರೆಜ್ ಒಂಜಿ ಬ್ರೆತ್ ಇರಗೆ ಸ್ಟಾರ್ಟ್ ಮಲ್ತಾನೆ ಎಣ್ಣೆ ಉಂಟ ಪಂಡ ಉಂದಾಪುಂಡು ವೇರಿಯೇಷನ್ಸ್ ಬಟ್ ಇರಗೆ 8 ನಿಮಿಷ ಪನೋಡು ಆ ಸಾಂಗ್ ಆಯ್ ತಮ್ಕಿ ಬಿಟ್ಟಾರೆ ಅಂತ ಆಳ್ಬಿಟ್ಟಾರೆ ಅಂಚ ಇತ್ತಿನ ಜರ್ನಿ ಅಂಕಲ್ನ ಬೊಕ್ಕ ದುಂಬದ ನೆನಪುಂಡ ಒಂಜಿ ಸಾಂಗ್ ಬೋಗಂಡ ಕಂಸಾಳದ ಗೊತ್ತುಂಡು ಕಂಗೀಲುದ ಗೊತ್ತುಂಡು ಒಂತೆ ಪನೊಲಿ ಒಂದಂತೆ ಒಂತ ಪನ್ ಬೇತು ಒಂಜಿ ಎನ್ನ ಸೆಕೆಂಡ್ಸ್ ಗ್ರೇಟ್ ಅಂದ ಪದ್ಯ ಬೋಡು ಇಜ್ಜೆ ಪನ್ಕ ಕಂಸಾಳ ಪನೊಂದಿತ್ತ ಬೊಕ್ಕ ಕಂಗಿಲುದ ಬರವಣ ಆನುಮಲೆ ಜೇನುಮಲೆ ಗುಂಜುಗುಲ ಗುಂಜುಮಲೆ ಆಹಾ ಪನೊಡಿರು ಆಹಾ ಪನೊಡು ಓಕೆ ಆನುಮಲೆ ಜೇನುಮಲೆ ಗುಂಜುಗುಲ ಗುಂಜುಮಲೆ ಆಹಾ 77 ಮಲೆಗಳಲ್ಲಿ ನಿತ್ಯನಲ್ಲಿದ್ದು ನಾಟ್ಯವಾಡುವಂತಹ ಆಹಾ ನಮ್ಮಪ್ಪ ಮಾದಪ್ಪಾಜಿಗೆ ಒಂದ್ಸಾರಿ ಉಗೇಂದ್ರ ಉಗೇ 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 ಓ ಆ ಓ ಮುಂಗೊಂಡಾದ ಮಾದೇಶ್ವರಗೆ ಶರಣು ಶರಣಯ್ಯ ಆ ಮಾಯಾಗಾರ ಮಾದೇಶ್ವರಗೆ ಶರಣು ಶರಣಯ್ಯ ಓ ಆ ಕೊಡುವಾಗ್ಲೆಲ್ಲ ಕೊಡ್ತಾನಪ್ಪ ನಮ್ಮಪ್ಪ ಶಿವ ಆಹಾ ಅವನು ಒಳ್ಳೆದಕ್ಕೆ ಬರುಡು ಬಂಗಾರಪ್ಪ ಶಿವ ಓಹೋ ವಿಜಯನಕ್ಕೆ ನನ್ನ ಬರ್ಪುಜಿ ಶಿವ ಇರೆಗೆ ಅವು ಸಾಂಗ್ ಬನ್ನಿ ಹೆಂಗೆ ರಪ್ಪ ತರೆಗೆ ಬನ್ನಿ ಟಮ್ಕಿ 19 ಬರಡಿತ್ತಲ್ಲ ಕೊಂಚ ಇರೆಗು ನಮ್ಮ AID ಟಮ್ಕಿ ಬಟ್ಟಗ ಇರೆ ಫೋಕ್ ಪುರೋಣತೆ ಭಯಂಕರ ವೈಬ್ ವಾ ವಿಷಯ ಇರೆಗೆ ಒವ್ವೇ ಒಂಜಿ ಕಲ್ಚರಲ್ ಕಂಟೆಂಟ್ಗೆ ನಮ್ಮ ಫೋಕ್ನು ಆ್ಯಡ್ ಮಲ್ತಂದಾಂಡ ಅವಳೊಂದು ಭಯಂಕರ ಒಂದು ವೈಬ್ರೇಷನ್ ಇತ್ತೆ ಯಾನ್ ಪನ್ನಾಗ ಎಂಕೆ ಒಂಥರ ವೈಬ್ರೇಷನ್ ಪಂಡ ಅವು ಎಂಕೆ ಒಂಥರ ಖುಷಿ ನಮ್ಮನ ಬಾಡಿ ಫುಲ್ ಒಂಜಿ ವೈಬ್ರೇಷನ್ ಆಕ್ಚುಲಿ ನಮ್ಮ ಐನ ಅನುಭವಿಸೋದು ಪಂಡ್ರೆ ಕಂಗಿಲ್ದ ಒಂಜಿ ರಡ್ ಆಲ್ರೆಡಿ ದುಂಬು ಪುರ ಜಾಸ್ತಿ ಕಂಗಿಲ್ ಮಲ್ತೊಂತಾರೆ ಇತ್ತೆಲ್ಲ ಕೆಲವು ಕಲ್ಚರಲ್ ಈವೆಂಟ್ ಪುರ ಮಲ್ತೊಂತಾರೆ ಕಂಗಿಲ್ದಲ್ಲ ಅಂಚನೆ ಪನ್ನೋಗ ಭಯಂಕರ ಖುಷಿ ಆಪೇತು ಕಂಗಿಲ್ದ ಒಂಜಿ ರಡ್ ಡೆನ್ನಾನ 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 ಡೆನ್ನಾನಾಯ ಡೆನ್ನಾನ ಡೆನ್ನಾನ ದಯರ್ದಯ ಮಾಯಿಡೆ ಬತ್ತಂಡವು ಮಾಯಿದ ಪುಣ್ಣಾಮೆ ಮಾಯಿದ ಪುಣ್ಣಾಮೆಂದು ಕೋಡೆಡ್ದೋಡುದೀನ ಮಾಯಿಡೆ ಬತ್ತಂಡವು ಮಾಯಿದ ಪುಣ್ಣಾಮೆ ಮಾಯಿದ ಪುಣ್ಣಾಮೆ
ಮೆಂದು ಓಡಾಡ್ದೋಡು ದಿನ. ಸೂಪರ್. ಅದೇ ಈ ಸಾಂಗ್ಸ್ ನೀರನ್ನ ಕೇಂದೆ ಆಲ್ರೆಡಿ ತುಂಬುದು ಕೇಂದೆ ಪಾನೊಂದು ಬೊಕೊಂಜಿ ಕುಡೊಂಜಿ ಆಟಿಗಳಿಂದ ಕೆಳಂಜಿ ಕೆಳಂಜಿ ಅಂದಾನ ಬಾರಿ ಎಂಕ್ ಮೂವಿಡ್ ಅವು ಎಂಗ್ಲ ಸಮರ್ಥನ ಹೆಸರು ಒಂದು ಮ್ಯೂಸಿಕ್ ಡೈರೆಕ್ಟರ್. ಸೊ ಆ ಸಾಂಗ್ ಬತ್ತದ ಪರ್ಟಿಕ್ಯುಲರ್ ಅದು ಸೀನ್ ಇತ್ತಂಗ ಏರ್ ಪನ್ಪುನೊಂದು ಬರ ಎಂಗ್ಲ ಐಡಿಯಾ ಇಚ್ಚಾಣ ಸೊ ಆಯ್ ಪಂಡೆ ಸಮ್ಮು ಬಂಡ ಎಂಗ್ಲ ದುಂಬುರ್ಲ ಎಂಗ್ಲ ಹಿತೇಶ್ ಲಕ್ಕನ ಆಯ್ಲ ಎನ್ನ ಫ್ರೆಂಡ್ ಆಲ್ಮೋಸ್ಟ್ ಒಂದು 10-12 ವರ್ಷದ ಒಟ್ಟಿಗೆ ಇಪ್ಪನ ಎಂಗ್ಲ. ಸೊ ಆಯ್ ಗೊತ್ತಿತ್ತು ಎಂಗ್ಲ ವಾಯ್ಸ್ ವೇರಿಯೇಷನ್ಸ್ ಫೋಕ್ ಕನೆಕ್ಷನ್ ಪುರ. ಸೊ ಆಯ್ಕ ಮ್ಯೂಸಿಕ್ ಕ್ಲಾಸ್ ಬರಪತ್ತಾರೆ ಡೈರೆಕ್ಟ್ ಎಂಗ್ಲ ಐಟೆ ಪಂಡ್ ಪಂಡದಿರ ಆ ಟೀಮ್ ಉಂಡು ಗ್ರೂಪ್ ಸಾಂಗ್ಸ್ ಎಂಗ್ಲ ಪಂಡ್ ಪಂಡದು ಅವು ಪ್ರಾಕ್ಟೀಸ್ ಆದಾದ ಮೋಸ್ಟ್ಲಿ ಎಂಗ್ ಭಯಂಕರ ಇಂಟ್ರೆಸ್ಟ್ ಇತ್ತು ಸಿಂಗಿಂಗ್. ಸೊ ಅವು ಅಂಚೆ ಕನೆಕ್ಟ್ ಆದ ಮಂದಿನ ಸಮ್ಮುನಕ್ಕೆ ಮ್ಯೂಸಿಕ್ ಮಲ್ತಾರೆ ಇದರಾಗ ದುಂಬು ಪುರ ಆಟಿಗಳಿಂದ ಸಾಂಗ್ ಅವನ್ ಪಾಡ್ದಾನ ಇರಾಗ ಸಂಧಿ ಟೈಪ್ ಇಡ್ತೀನಿ. ಸೊ ಇಲ್ಲ ಪನ್ನೊಂದು ಪೋಪೇರು. ಸೊ ಆ ಬೀಟ್ ಬಂದ ಸಮ್ಮೈಕ್ ಮ್ಯೂಸಿಕ್ ಮಲ್ತೀನಿ ಒಂಜಿ ಸ್ಪೀಡ್ ವರ್ಷನ್ ಅಗ್ರೆಸಿವ್ ವರ್ಷನ್ ಲಕ ಮಲ್ತದ ಮಲ್ತೀನಿ. 2 ವರ್ಷನ್ ಒಂಜಿ ಹ್ಯಾಪಿ ವರ್ಷನ್ ಅಂದ್ರೆ ಸಮ್ಮೆ ಬಂತೆ ಅಗ್ರೆಸಿವ್ ವರ್ಷನ್ ಎಂಡ ಪನ್ಪಾಯಿನ. ಸೊ ಅವು ಹಿಟ್ ಅಡ್ಡ ನಮ್ಮ ದಸ್ಕತ್ ಫಂಡ್ ಇವಕ್ಕ ಯಾನ್ ಬಂದಿನ ನೇರಗಳು ಗೊತ್ತಿದ್ದಾನ. ನೆಕ್ಸ್ಟ್ ಯಾನ್ ಒಂಜಿ 1 ಮಂತ್ ಆಯ್ವಕ್ಕ ಒಂಜಿ ವಿಡಿಯೋ ಅಪ್ಪಾಗ ಅವು ನನ್ನ ಎಡ್ಡ ರೀಚ್ ಆನ್ ಆಡಿಯನ್ಸ್ ಅಂಚ ಬಾರಿ ಶೋಕ ಅದನ್ ಬನ ಜನಪದ ಗೀತೆ ಪಂಡ ಅಂಚೆನೆ ದಾದ ಮನ್ಪರ ಮಲ್ತಾರಂತ ಫೋಕ್ ಪಂಡ ಅಂಚೆನೆ ವೋಕಲ್ ಫೋಕ್ ವೋಕಲ್ ಪಂಡ ನಮಕ್ ಫೋಕ್ ಪಂಡ ಲೋಕಲ್ ಆಕ್ಚುಲಿ ಲೋಕಲ್ ಫ್ರಮ್ ಲೋಕಲ್ ಕಳಿಂಜೆ ಕಳಿಂಜೇನಾ ಕಳಿಂಜೆ ಏರೆಗ್ ಮಗೇನಾ ಕಳಿಂಜೆ ಮಾಯಂದರ ಸುಮಗೆ ಕಳಿಂಜೆ ಮಾಯುಡು ಪುಟ್ಟೊಂಡೆ ಪತ್ತೆ ಕಾಲೋಡು ಕಳಿಂಜಾಯ್ ಪದ್ನಾಜಿ ಪ್ರಾಯೋಡು ಕಳಿಂಜೆ ಮಾರಿ ಕಲೆವೂಲಾ ಕಳಿಂಜ ಕಳಿಂಜಾಂಡೆ ಕಳಿಂಜ ಬೆರ್ಮೇರೋ ಕಳಿಂಜ ಕೊಡೆ ಬತ್ತಿ ನಾಯೆ ಕಳಿಂಜೆ ಇನಿ ಪೋವೇನೋ. ಭಯಂಕರ ಹೈ ರೆಡ್ ಲೈನ್ ಯಾವ್ದು ಥ್ಯಾಂಕ್ಸ್ ಐ ಎಡಿಟ್ ಮಾಡಿ ಕಟ್ ಮಾಡಿ ಪಾಡ್ಲ ಅದು ಕೂಡ ರೆಡ್ ಲೈನ್ ಪಂಡ 9 ಎಡಿಟ್ ಮಾಡಿ ಕಟ್ ಮಾಡಿ ಪಾಡ ಹೆಂಗೆ ಯಾವ್ದಾ ಅವು ರೆಡ್ ಲೈನ್ ಇದನ್ನ ಅದನ್ನ ಕಟ್ ಮಾಡಿ ತಕ್ಕೊಂಡು ಹೆಂಗೆ ಗೊತ್ತಿದೆ ಅದಂತ ತಿನ್ನೋದಾರ ಮೆಂಚಿ ಸಾ ಪದ್ಯ ಯಾಕಂತ ತಗೋ ಪಂಡ್ ಬನ್ನಿ ಅದೇ ಎಡ್ಡೆ ಆತನ ತೊಂದರೆ ಆ ಬಿಟ್ಲದ ಕಟ್ ಮಾಡ್ತದೆ ಆಡ್ ಮಾಡ್ಪ್ಲೆ ಅಂಚ ಬಾರಿ ಸಾಂಗ್ಸ್ ಒಂದು ಓಕೆ ಈರ್ ಮುರಾಣಿ ಉಬ್ಬಿಲಾಕ ದಿನೇಶ ನನ್ನ ಎಪಿಸೋಡ್ ತೋದಿತ್ತೆ ಪಾತ್ರನ ನೀರು ಬರ್ನಾಗ ಪಾತ್ರನಾಗ ನೀರು ಬರ್ನವಲ್ಲಿ ಮಿತ್ತು ತೋಡಿಗೆ ನಿತ್ತು ತೊಂಡ ಫುಲ್ ಮೂಗು ಪೂರ ಪೋತು ನಿತ್ತೆ ಬೋಡ ಅತ್ತೆ ಒಂದು ಸಾಂಗ್ ಇರು ಜನಪದ ಮಾತ್ರ ಪನ್ಪುನ ಫಿಲ್ಮ್ ಸಾಂಗ್ಸ್ ಪುರ ಪಂತೆ ಫಿಲ್ಮ್ ಸಾಂಗ್ ಪಂಡ ನಾನು ಇಂಟರ್ವ್ಯೂ ಪುರ ಕುಲ್ಲದು ಪನ್ಪುಜಿ ದಾಯ ಬಲ್ಲೆ ಅಕ್ಲೆ ಕಾಪಿ ರೈಟ್ ಬರು ಇರು ಅಂಚೆನೆ ಪನ್ಪರ ನಾನು ಫುಲ್ ರೆಡಿ ಆದ ಬತ್ತಿಪ್ಪೆ ಗೊತ್ತಾಡೆ ಅಟ್ಯೂನ್ ಪೂರ ಅಂಚೆನೆ ನಾನು ಮ್ಯೂಸಿಕ್ಲ ಮಲ್ಪೆ ಬಾಯ್ಡ್ ಒಂದ ಅಂದ್ ರೈಟ್ಸ್ ಪೂರ ಅಂದ್ ಅಕ್ಲೆ ಡಿಲೀಟ್ ಮಲ್ಪೇರು ಅಂಡ ಇಂಚ ಪ್ರೋಗ್ರಾಮ್ಸ್ ಪುರ ಪಂಡರ್ನ ಪನ್ಪೇನ್ ಕಂಟಿನ್ಯೂಸ್ ಪುರ ಒಲ್ಲ ಪಂತಿಜಿ ಪಂಡ ಫುಲ್ ಪದ್ಯ ಪನ್ಪುಜಾರು ಕಂಟಿನ್ಯೂಸ್ ಇರಾಗ ಒಂದು ಗೀತಾಂಜಲಿ ಉಂಡು CBI ಶಂಕರ್ ಫಿಲ್ಮ್ ಉಂಡದೆ ಮಂಜಾಗಲೆ ಸೊ ಆ ಸಾಂಗ್ ಉಂಡತೆ ಯಾನು ಓಲ ನಾನು ಬಿಡದು ಒಂದು 6 ಸಿಂಗರ್ ಪದ್ಯ ಅನ್ಬಿಡದು ಯಾನ್ ಅವೇನೇ ಅನ್ಬಿಡು ಸಾಧಾರಣ ಒಂದು 500-600 ಶೋ ಆತ ನಾವು ಹಿಂಗೆ ಪದ್ಯ ಪಂತ ವೇದ ಪದ್ಯಲ್ಲ ಹೆಂಗ್ ರಮಕ ಮಂಡೆ ಒಬ್ರವ ಬೈಯಾಟ ಆದ್ಬೋದು ಪಲ್ಲೆಗೆ ನೀರಾಗಲೇನಿನ ಮೈಯ ಮೇಲೆ ಜಾರಿ ಹೋಗಲು ಗಾಜಾಗಲೇನೇನ ನಿನ್ನ ಅಂದ ಚಂದ ತೋರಲು ಮಂಜಾಗಲೇನೇನ ನಿನ್ನ ಕೋಪ ತಂಪು ಮಾಡಲು ತೇರಾಗಲೇನೇನ ನಿನ್ನ ಹೊತ್ತುಕೊಂಡು ಹೋಗಲು ಕೇಳದೆ ದೇವಿ ವರ ಕೊಡಲು ಹೊಗಳದೆ ನಾರಿ ಮನಸ್ಸು ಕೊಡಲು ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗೋಲ್ಲ ಲಾ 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 ಯಾವು ಬೇತೆ ತಿರ್ಗ ಐಟದಲ್ಲೇ ಮಂಜಾಗಲ್ಲ ಹತ್ತು ಮಾರಾರ ಮಂಜಾಡು ದಯೆ ನಿನ್ನ ಕೋಪ ತಂಪು ಮಾಡಲು ಅಪ್ಪ ಈರಾಂಡ ಕೋಪ ತಂಪ ಅಂದು ಮಗ
ಅವು ಬ್ಲಾಸ್ಟ್ ಅವು ಒಂದು ಏನ ಅನ್ಪೇರು ಉಲ್ಕೆ ಬರ್ತದೆ ಉಲ್ಕೆ ಉಷ್ಣ ನಾವು ಕೋಪವು ಕೋಪ ಕೋಪ ಉಷ್ಣ ಬೇತ ಕೋಪ ಉಷ್ಣ ಬೇತ ಕೋಪ ಬೇತ ಎನ್ನತ್ತು ಟೋಟಲ್ ಆಯ್ತು ಅರ್ಥ ಬನ್ನಿ ಅಂತ ಒಂದು ಅಂಚ ಐದು ಪಕ್ಕ ವಿಶೇಷ ಪಂಚಾಯತಿ ಕ್ವಶನ್ ಏನು ಒಂದು ರಂಗಭೂಮಿ ಪುರ ಮಸ್ತ್ ಕಡಿಮೆ ಆಯ್ತಾರೆ ನಾಟಕ ಆರ್ಕೆಸ್ಟ್ರಾ ಗೀತಾಂಜಲಿ ಪದೊಂದು ಒಂಜೆ ಪದ್ಯ 500 ಶೋ ಅಂತ ಅದೇ ಒಂಜೆ ಫೋನಾಗೆ ಎಲ್ಲ ಪಂಡ ಪದ್ಯ ಅನ್ಪುನ ಪೇಮೆಂಟ್ చేస్తాను ಅವು ಪೇಮೆಂಟ್ ಫ್ರೀ ಅವೆನ್ನ ಫ್ರೀ ಸರ್ವಿಸ್ ಐಟೆ ಇಂಜಿನ ಕರ್ಮದ ಸರ್ವಿಸ್ ಅವು ಐತೆ ಸಿನಿಮಾ ರಂಗ ಐತೆ ಡ್ರಾಮಾ ಪೂರ ಬುತ್ತಿದ್ದಾರೆ ಡ್ರಾಮಾ ಪುರವೇ ಇಲ್ಲ ಕ್ಯಾರೆಕ್ಟರ್ ಕಾಮಿಡಿ ಸ್ಕಿಟ್ ಪೂರ ಮಲ್ತು ಅಂತಾರೆ ಅದೇ ಕಾಮಿಡಿ ಸ್ಕಿಟ್ ಪೂರ ಆಕ್ಚುಲಿ ಮೇನ್ ಆದ ಹಂಗೆ ಈ ಇನ್ಸಿಡೆಂಟ್ ನೆಟ್ ಪಂದ್ರ ಸೂಕ್ತ ಅನ್ಸು ಆಯ್ತಾ ನಮ್ಮ ಟಿವಿ ಬಲೆ ತೆಲಿ ಪಾಲೆ ಪುರ ಬರೋದು ಅಪ್ಪ ಯಾನ್ PUC ಡಿಗ್ರಿದ ಲೆವೆಲ್ ಇತ್ತಿನ ಗೊತ್ತಾಂಡೆ ಯಾನ್ ಮಸ್ತ್ ಇಲ್ಲ ಬಾಲ ಅಪ್ಪ ಇದು ಬಣ್ಣ ಡಿಗ್ರಿ ಲೆವೆಲ್ ಪುರ ಅವು ಆತಂಡ ಬತ್ತದಿತ್ತನ ನಂಗೆ PUC ಪುರ ಆನಗ ಆಲ್ಮೋಸ್ಟ್ ಬತ್ತದ ಆತನ ಗೊತ್ತಾನೆ ಶೋಸ್ ಅಪ್ಪ ಈರ್ ಬಲೆ ತೆಲಿ ಪಾಲೆ ಇತ್ತಾರ ಮೋಸ್ಟ್ ಅಂತ ಊತಾರ ನಂಗೆ ಮಸ್ತ್ ಮಲ್ಲ ಇರಿ ಏಜ್ ಇಲ್ಲ ಯಾನಪ್ಪಾಗ 10th ಪಬ್ಲಿಕ್ 10th ಸಾವದ 10th ಇರ್ನ ಮಗೆ 10th ಇತ್ತು ದೊಡಪ್ಪಾಗ 10th ಪಬ್ಲಿಕ್ ಅಲ್ತ್ರದಿ ಯಾನ್ ಬಲೆ ತೆಲಿ ಪಲೆ ಬೈದಿನಿ ಪಲ್ಲೆ ಸೈಯಡ್ ಐನ್ ಪಂಡ್ರ ಪೋಣೆ ಅನ್ ಪುಟ್ಟದ ಇತ್ತೆ ಬಾಲೆ ಇತ್ತೆ ಅನ್ವನಲ್ಲಿ ಅವಿಸ ಬೇತ ಅಪ್ಪ ಆ ಟೈಮ್ ಉಂಡತೆ ಶೋ ಫಸ್ಟ್ ದ ಶೋ ಉಂಡದೆ ಫಸ್ಟ್ ಸೀಸನ್ ಐತ ಪುರ ಎಂಗಲ್ ತೂವೊಂದಿತ್ತ ವಿಡಿಯೋಸ್ ಬಂಡ ಕಾಮಿಡಿ ಸ್ಕಿಟ್ ಪುರ ನಮ್ಮ ಮಿಜಾರ್ ಅಣ್ಣನ ಉಮೇಶ್ ಮಿಜಾರ್ನ ಅವನ್ ಸ್ಕಿಟ್ ಇತ್ತನ ಬಂಜಿನಲ್ನ ಸ್ಕಿಟ್ ಗೊತ್ತಾಗ ಅವು ಇದು ಎಷ್ಟಾಗನಲ್ಲೇ ತುಂಬ್ಕೊಂಡ ಬಂಜಿಡಿ ಏರು ಪುಟ್ಟು ಬೊಕ್ಕೊಂಜಿ ಮಕ್ಕಳನ್ನ ನಾನೊಂಜಿ ಟೀಮ್ ದಪುರ ಆ ಸ್ಕಿಟ್ಲೇನು ಪೂರ ಎಂಗಲ್ ದಾದ ಅಲ್ಪಂಡ ಕಾಲೇಜ್ ಡೇ ಪೂರ ಐನೇ ಮಲ್ಪನ ಎಂಗಲ್ ಆಲ್ಮೋಸ್ಟ್ ಏರ್ಲ ತೂದಿ ಪೂಜಿ ಗೊತ್ತಾನೆ ಕೆಲವು ಅಪ್ಪ ಪೂರ ಸ್ಟಾರ್ಟಿಂಗ್ ಸೀಸನ್ ಕೆಲವು ಜೋಕ್ಲಿ ಪೂರ ಗೊತ್ತಿ ಪೂಜಿ ಕೆಲವು ಜೋಕ್ಲಿ ಪೂರ ತೂದಿಪ್ಪು ಎಂಕಲ್ ಅಂಚಿನ ಮರ್ಕೋಲಿ ಪೂರ ತೂದಿಪ್ಪು ಫುಲ್ಲು ಮರಳು ಕಟ್ಟೊಂದು ಪೂರ ಎಂಕ್ಲ ಸರಿ ಅಂಚರ್ ಪ್ರಾಕ್ಟೀಸ್ ಮಲ್ಪನ ಓಡೆ ಮುಟ್ಟ ಪಂಡ ತುಲೆ ಓಡೆ ಮುಟ್ಟ ಸಿಂಕ್ ಹಾಪನ್ ಪಂಡ ಇರ್ನ ಬಾಲ್ಯದ ಅಂಗಿಗಿಲ್ಲ ಕಂಡಿನ ಅತ್ತ ಮಾರವು ಬೊಕಾವು ಕಂಡಿನ್ನೆ ಕಾಲೇಜ್ ಚಾನಲ್ಗೆ ಮಲ್ತದನ ಚಾನಲ್ ಮಂತಿನ ಕಂಡಿನ ಸೈಯಡ್ ಅವು ಕಂಡಿನ ಅಂದೇ ಪಡ್ಬೋಡ ಸೈಯಡ್ ತಂದು ಗೊತ್ತೊನ್ಲೆ ಅಂಚ ಮಲ್ತೊಂದಿತ್ತ ಗೊತ್ತಾಂಡೆ ಅಪ್ಪಗೆ ಎಂಕ್ಲೆ ಫ್ಯಾನ್ ಫಾಲೋವರ್ಸ್ ಪುರ ಜಾಸ್ತಿ ಒಟ್ಟು ಕಾಮಿಡಿ ಅನ್ಪುರ ಜೋಕುಲು ಲೆಕ್ಚರರ್ಸ್ ಪುರ ಕಾಕ್ಲೆ ಪುರ ತೋಜಪತ್ತಿತ್ತ ಸರ್ ಒಂದು ಈಜಿನ ಕಂಡಿನ ಗಡಿ ಬಗಲು ಒಂದು ಎಕ್ಸ್ಟ್ರಾ ಆಡ್ ಮಾಡ್ಬೇಕು ಸೊ ಐಟಿ ಇಜ್ಜಂಡ್ ಪಲ್ಲೆ ಸೊ ಅಂಚಿನ ಕ್ಯಾರೆಕ್ಟರ್ ಪುರ ಎಂಕ್ಲೆ ಮಲ್ತೊಂದಿತ್ತ ಇರಗೆ ಡಿಗ್ರಿ ಲೆವೆಲ್ ಬರೆಪನಾಗ ಬಲ್ಲೆ ತಲಿ ಪಲ್ಲೆ ನಮ್ಮ ಟಿವಿದ ಪುರ ತೂದು ಅವೇನು ಸ್ಕಿಟ್ ಸೇಮ್ ಮಲ್ಪನ ಇರ ಲಾಸ್ಟ್ ಕಾಲೇಜ್ ಇರೋದು ಎಂಡ್ರಲ್ಲಿ ಸ್ಕಿಟ್ ಉಂಟು ಮಕ್ಕಳದ್ದು ಯಾವುದು ಒಂಜಿದಾದ ನಂಗೆ ಟೈಟಲ್ ಆಯ್ತು ಬೇತೇನೆ ಮಲ್ತೊಂದಿತ್ತ ಸೊ ಹೆಂಗಿತ್ತ ಅನ್ಸಂಡು ನಮ್ಮ ಟಿವಿದ ಆತ ಆರ್ಟಿಸ್ಟ್ ನಕಲ್ ಮಸ್ತ್ ಆರ್ಟಿಸ್ಟ್ ನಕಲ್ ಸೊ ಅವಕ್ಕೆ ಅಕಲ್ನ ಪುರ ಪರಿಚಯ ತಿಕ್ಕಂದ ನೆಂಕ್ ಇತ್ತ ಈವನ್ ನಿಕಲ್ ಪುರ ತೂತಿ ನಾನು ಐಟೆ ನಮ್ಮ ಟಿವಿದ ಒಂದೇಟೆ ಸೊ ಆ ಒಂಜಿ ಒಂದು ಉಂಡತೆ ಎಂಕ್ ಏತ್ ಪ್ಲಸ್ ಅನ್ಪಂಡೇರೆಗೆ ಕಾಮಿಡಿದ ಜರ್ನಿ ಪಂಡ ಎಂಕಲ್ ದಾದಾಂಡ್ಲೊಂಜಿ ಕ್ರಿಯೇಟಿವ್ ಇದಾದನ ಮಲ್ತೊಂತಿ ನಾವು ಆಡಿಷನ್ ಬತ್ತನ್ ಒಂಜಿ ಚಾನಲ್ ಖಾಸಗಿ ವಾಹಿನಿ ಇರ ಅಂಚನೆ ಪನೋಡಿಗೆ ಆಡಿಷನ್ ಕುಡ್ಲಾಗ ಬತ್ತೆ ನಾವು ಫಸ್ಟ್ ಟೈಮ್ ಫಸ್ಟ್ ಸೀಸನ್ ಅವು ಸೀಸನ್ 1 2014-15 ಬತ್ತನ ಒಂದು ಸೀಸನ್ ಅಪ್ಪಗ ಉಂಡತೆ ನಾನು ಆಡಿಷನ್ ಅಟೆಂಡ್ ಮಲ್ತಿಜ್ಜಿ ಕುಡ್ಲಾಗ ಅಪ್ಪಗ ಬತ್ತಿತ್ತಾರೆ ಒಂಜಿ ಮಿನಿಮಮ್ 50 ಜನ ಮಿನಿ ಬತ್ತಿಪ್ಪಾರ ಆಡಿಷನ್ ಸ್ಪ್ರೆಡ್ ಇಜ್ಜಿ ಏರಿಯಾಗಳು ಗೊತ್ತಿಜ್ಜಿ ಪಂಡ ಜಾಸ್ತಿ ಚಾನಲ್ ಪೂರ ಬತ್ತಿನ ನೇರ್ಲ ತೂಪು ಜೇರು ಗೊತ್ತಾಗ ಬಟ್ ಹಿತೇಶ್ಗೆ ಏರ ಪಂದ್ ಟಿವಿ ಇಡ್ಸೋದು ಹಿತೇಶ್ ಪೋದಿತ್ತಾಡೆ ಗೊತ್ತಾಂಡೆ ಆಡಿಷನ್ ಕೊರ್ತೆ ಯಾನು ಓಲ ಒಂಜಿ ಸಭೆ MC ಮಲ್ತಂದ್ರೆ ಅಪ್ಪ MC ಮಲ್ತೊಂದಿತ್ತ ಎಂಕಲ್ ಸಭಾ ಕಾರ್ಯಕ್ರಮಕ್ಕೆ ದಾದಾನಂಜಿ ಕಾರ್ಯಕ್ರಮ MC ಜಾಸ್ತಿ ಮಲ್ತೊಂದಿತ್ತ MC ಮಲ್ತೊಂದಿ ಮಾಸ್ಟರ್ ಬೊಕ್ಕತಿ ನಾನು ಡಿಗ್ರಿ ಒಂದು MA ಆತಿನ ಆತ್ರ ಅಪ್ಪ MC ಮಲ್ತೊಂದಿಪ್ಪನಾಗ ಹೆಂಗೆ ಕಾಲ್ ಬರ್ತೀನಿ ನಾನು ಈ ಮೂಲ ಜನ ನಿಜ ಬಲ ನಮಕ್ಕೆ ಚಾನ್ಸ್ ಉಂಟು ಮಾರ ಅಂತ ಬಟ್ ಜನ ಇಜ್ಜತಿ ಪಾಪ ನಾನು ರಡ್ ರೌಂಡ್ ಮಲ್ತಿರ್ರಿ ಆಡಿಷನ್ ಆ್ಯಕ್ಚುಲಿ ಅಪ್ಪ ಮಿಮಿಕ್ರಿ ಪುರ ಸೂಪರ್ ಮಲ್ತಂತೆ ಮಿಮಿಕ್ರಿ ಕಾಮಿಡಿ ಎಕ್ಸ್ಪ್ರೆಷನ್ ಪುರ ಅಡ್ಡ ಕೊರೊಂದು ಪುರ ಇಪ್ಪೇದು ಆಯ್ ಬಂಡೆ ಇಲ್ಲ ಬಲ್ಲ ಮೋಸ್ಟ್ಲಿ ನಮಕ್ ಚಾನ್ಸಸ್ ಸಿಕ್ಕು ಯಾನ್ ಬಂಡೆ ಮೂಲಿ MC ಉಳ್ಳ ಮಾರೆ ಅರ್ಧ ಬುರ್ದು ಬತ್ತಂದ ನಾನು ತಾದ ಪೇರು ಅಂಚ ಪುರ ಕ್ಯಾನ್ಸಲ್ ಆಣ ಆ ದಿನ ಯಾಮನ್ನ ಅವಕಾಶ ತಿಕ್ಕು ನಾವು ಎಂಚಲ ತಿಕ್ಕೊಂಡು ಬಂದಕ್ಕೆ ಯಾನೇ ಒಂಜಿ ನಿದರ್ಶನ ಸೊ ಯಾನ್ ಟ್ರೈ ಮಲ್ತಿಜಿ ಆತ ಇಂಟ್ರೆಸ್ಟ್ ತೋದೆ ಪಾಯ್ಜಿ ನೆಕ್ಸ್ಟ್ ಕೂಡ ಕಾಲ್ ಮಲ್ತಾಯಿ ಒಂಜಿ ಟೈಮ್ ಉಡು ಬ್ಯಾಂಗ್ಳೂರ್ಗೆ ಬರೋಡು ಬಂತೇನೆ ನಾನು ಬಟ್ ಗ್ರೂಪ್ ಸ್ಕಿಟ್ ಮಲ್ತದೆ ಅಂತ ಜಪ ಹುಡುಗೆ ಅಂತ ಗ್ರೂಪ್ಡು ಈ ಎಂಚ ಮಲ್ಪಂತು ಓಡಿ ಎಂಕ್ಲಾಗಿ ಮಾಡೋದು ಬಂಡೇರು ಈ ಬರ್ಪ ಒಂದು ಎಂಕಪ್ಪ ವಾರಿ ಖುಷಿ ಬ್ಯಾಂಗ್ಳೂರ್ ಪೋಪನತೆ ನಾನು ಆ್ಯಕ್ಚುಲಿ ಹೊರ ಪೋದಿತ್ತ ಬ್ಯಾಂಗ್ಳೂರ್ಗೆ ವೈಟ್ ಪೋತಂಡೆ ಈ ಉಂದುಂಡತೆ ಮೀನ್ ಟೆಂಪ ಮೀ ಪಂಪನೆ ತುಂಬಿ ಎಕ್ಸ್ಟ್ರಾ ಸಪೋರ್ಟ್ ಮಾಡ್ಕೊಂಡು ಪಂಡ್ರ ಈ ಜಾತ್ರೆಗೆ ಪುರ ಮೆರವಣಿಗೆಗೆ ನಮ್ಮ ಬೊಂಬೆ ಬಾಡುವೆ ಅಂದಂದೆ ಅವು ಬೆಳ್ತಂಗಡೊಂಜಿ ಆಡ್ಸ್ ಅಕ್ಕಲೊಟ್ಟಿಗೆ ಬೊಂಬೆ ಬಾಡ್ರೆ 700 ರೂಪಾಯಿ ಅದನ್ನು ಕೊಡ್ತೇನೆ ಅಪ್ಪಗೆ ಯಾನ್ ಹಿತೇಶ್ ಪುರ ಪೋತ ಬ್ಯಾಂಗ್ಳೂರ್ಗೆ ಅಪ್ಪನ ಅಪ್ಪಗೆ ಈ ಬೊಂಬೆನ ಪುರ ಅರ್ಧ ನಲಿಪರ ಪುರ ಪೋತೆ ಗೊತ್ತಾಂಡೆ ಅವೇ ಪೋತಿನ ಬ್ಯಾಂಗ್ಳೂರು ಅವೇ ತೂತಿನ ಬ್ಯಾಂಗ್ಳೂರ್ ಬಂಡೆ ಎಂಚೊಂಡು ಅವೇ ಫಸ್ಟ್ ತೂತಿನ ನೆಕ್ಸ್ಟ್ ನಿಮ್ಮೇನೊಟ್ಟಿಗೆ ಪೋಯಿನ ಬ್ಯಾಂಗ್ಳೂರ್ ಯಾನೆಂತೂ ಪೋಯ್ಜಿ ಇಂಟ್ರೆಸ್ಟ್ ಪಾಯ್ಜಿ ಇಮ್ಯಾಗ ಸ್ಕಿಟ್ ಮಲ್ಪಗಾನ ಅಪ್ಪಗೆ ಎಂಗ್ಲೊಂದು ಸ್ಕಿಟ್ ಅವನ್ ಇತ್ತೆಲ್ಲ ಹೆಂಗೆ ಮಲ್ಪ
NSS ಸ್ಕಿಟ್ ಅವು ಕಾಲೇಜ್ ಸ್ಕಿಟ್ ಅವು ಅವೆಂತ ಗೊತ್ತ ಅವು ಇರೆಗ್ಲ ಗೊತ್ತಿಪ್ಪು ಡೈರೆಕ್ಟರ್ ಇಪ್ಪೆ ಬೇತೆ ಬೇತೆ ಕ್ಯಾರೆಕ್ಟರ್ ಬರ್ಪ ಆಡಿಷನ್ ಮಲ್ತು ಕಡಪ ಒಂಜಿ ಮಂಗಳಮುಖಿನ ಕ್ಯಾರೆಕ್ಟರ್ ನೆಕ್ಸ್ಟ್ ಯಕ್ಷಗಾನದವ್ರು ಬರ್ಪೇರು ಪಿಕ್ಚರ್ಗೆ ಆಡಿಷನ್ಗೆ ಅಖಿಲ್ ಪುರ ಬರ್ತೇನೆ ನೆಂಚು ನಾವು ಯಕ್ಷಗಾನದವ್ರು ಬರ್ಪೇರು ಬಕ್ಕ ಅವರಿ ಕುಡಿ ಬರ್ಪೆ ಅಂಚ ಬರ ಮಲ್ತ ಮೂಜಿ ಜನ ಪೋಯ ಐಟಿ ಯಾಲ್ ಇತ್ತ ಕಾಮಿಡಿ ಮಲ್ಪ ಬೊಕ್ಕರಿನ ಫುಲ್ ಟ್ರಾಜಿಡಿ ಗೊತ್ತಾಂಡೆ ಅಕ್ಲೆ ಕಾಮಿಡಿ ಬಡತ ನೆಕ್ಸ್ಟ್ ಅಂತಾರೆ ಬರ್ತಾನಕ್ಕೆ ಎನ್ನಲ್ಲ ಫಾರ್ಮ್ ಫಿಲ್ಅಪ್ ಮಲ್ಪಾಯ ಫಿಲ್ಅಪ್ ಮಾಡಿ ಇಡೀ ಬತ್ತಾರ ಮಲ್ತಾರೆ ದಾಯನಾಂಡು ಸೆಲೆಕ್ಟ್ ಆಂಡು ಬಂದದ್ದು ಬತ್ತನು ಯಾನು ಸ್ಕೂಲ್ ಗಪ್ಪಗ ಪೋನಲ್ಲ ಆ್ಯಕ್ಚುಲಿ ನಾನು ಹೆಡ್ ಮಾಸ್ಟರ್ ಪೋಸ್ಟ್ ಇತ್ತಾವ ಅಷ್ಟು ಜಾಬ್ಗೆ ಸೇರ್ನಿ 2015 2015 ಒಂದು ಇರೆಗ್ ಇರ್ನ ಒಂದು ಪುರ PG ಪುರ ಮುಗಿದಿತ್ತು PG ಬಂಡೇರೆಗ್ ಇರೆಗ್ ಡೈರೆಕ್ಟ್ ಹೆಡ್ ಮಾಸ್ಟರ್ ಪೋಸ್ಟ್ ಯಾನು ಅಲ್ಪನೆ ಸ್ಕೂಲ್ ದ ಕೈತಲ್ಲ ಒಂದು ಪ್ರೈವೇಟ್ ಸ್ಕೂಲ್ ಇತ್ತು ಎಂಗಲ ಕಾಲೇಜ್ ದ ಕೈತಲ್ಲ ಯಾನು ಆಕ್ಟಿವಿಟೀಸ್ ಪುರ ತೂನಿತ್ತಾರಕಲ್ ಗೊತ್ತಾನೆ ಸ್ಕೂಲ್ ದಾಗ ಓಲೊಂದು ಅವು ವಾಮದ ಪದದ ಅಲ್ಪನೆ PG ಮಲ್ತಂತಿನ ಆ ರಿಂಚನೆ ಕೇಳಿದ್ರೆ ಬರ್ತೀರಾ ಸ್ಕೂಲ್ಗೆ ನಂಗೆ ಒಬ್ಬ ಜಾಬ್ ಬೋರ್ಡ್ ಗೊತ್ತಾಂಡೆ ಪೂರಾ ಕಡೆ ಅಪ್ಲೈ ಮಾಡ್ತದೆ ಆಲ್ರೆಡಿ ಯಾನು ಓಲಾಂಡ್ ಒಂಜಿ ಕಡೆ ಬೇಲೆ ದಿಕ್ಕನೆ ಅವನು ಸೊ ರಪ್ಪಲ್ಲೆತ್ತೇರು ಯಾನು ಕನ್ನಡ ಟೀಚಿಂಗ್ ಅದು ಲೆಕ್ಚರ್ ಮಲ್ಪಾರ ಆ ರಪ್ಪ ಕಂಡು ಇರೋ ಜವಾಬ್ದಾರಿ ದಾದ ಕೊರ್ನಲ್ಲಿ ನಿಭಾಯಿಸುತ್ತೆ ಅಂಕಲ್ ಅವಾಗ ಅಧಿಕ ಬರ್ಸಂಗಿಲ್ಲ ಏನು ಕೊಟ್ಟರು ಮಾಡ್ಬೋದು ಸರ್ ಏನು ತೊಂದರೆ ಇಲ್ಲ ನೀವು ಹೆಡ್ ಮಾಸ್ಟರ್ ಆಗ್ತಾರೆ ನಮ್ಮ ಸ್ಕೂಲ್ಗೆ ಅಂತ ರಪ್ಪಕ್ಕೋರ ಒಂದಾನು ಸ್ಟ್ರಕ್ ಆಣ್ 350 ಜೋಕುಲು 21 ಟೀಚರ್ಸ್ ಸೊ ಅಕ್ಲಿಗೆ ಯಾನು ಲೀಡ್ ಮಲ್ಕೊಡು ಗೊತ್ತಾ ಎನ್ನೆರಡು ಪೂರ ಮಲ್ಲ ಅಕ್ಲೆ ಟೀಚರ್ಸ್ ಏಜ್ ಪೂರ ಅಕ್ಲಿಗೆ ಒಂಜಿ 2 ಜನಕ್ಕೆ ನಂಜಿಲ್ಲ ಆದಿತ್ತು ಬೆಚ್ಚಲಾದಿತ್ತು ಆ ಏರದಾರ್ನ ಸ್ಟೂಡೆಂಟ್ PG ಮಲ್ತಿ ಕೂಡಲೇ ಹೆಡ್ ಮಾಸ್ಟರ್ ಪೋಸ್ಟ್ ಕೊರೋದಲ್ಲ ಅಂಚಪುರ ಮೆಂಟಾಲಿಟಿ ಇತ್ತು ಬೊಕ್ಕ ಬಾತಿರಲ್ಲ ಯಾನು ಒಂಚನೆ ಎಂಚ ಮಂಡ್ಯರೆಗ್ ಸಿಚುವೇಶನ್ ತಕ್ಕ ಇಪ್ಪುನ ಇತ್ತ ಆ ಪ್ಲೇಸ್ ಯಾನ್ ಎಂಚೆ ಪೋಡು ಅಂಚನೆ ಇಪ್ಪೋಡು ಹೆಡ್ ಮಾಸ್ಟರ್ ಪೋಸ್ಟ್ ಮಾಡಿ ಅಂಚನೆ ಪೋಡು ಇದ್ರ ಬಗ್ಗೆ ಕೇಂದೆ ಬರ್ಪೆ ಡೈರೆಕ್ಟರ್ ನ ಸೀಟ್ ಎಂಚೆ ಇತ್ತಾರೆ ಅಂಚೆ ಇಪ್ಪದೆ ಎಂಗೆ ಎಡ್ಡ ಸಪೋರ್ಟ್ ತಿಕ್ಕನ್ ಸ್ಕೂಲ್ 8 ಮಂತ್ ಇತ್ತ ನಾವು ಎನ್ಮ ತಿಂಗೋಲು ಇತ್ತ ಎನ್ಮ ತಿಂಗೋಲು ಎಂಕ್ ಉಂದಾಂಡು ನಾ ಕಾಮಿಡಿ ಗಿಲಾಡ್ದ ಪಂಡತೆ ಗ್ರೂಪ್ ನಂಗೆ ಒಂದು ಕಾಲ್ ಬರ್ತದೆ ಇಲ್ಲದ ಫೋನಾಗ ಜಾಬ್ ಇಲ್ಲಡೆ ಫೋನ್ ಇಪ್ಪನಾಗ ಬೇಲೆಡ್ದು ಕಾಲ್ ಬರ್ತಂದು ನೀವು ಕಾಮಿಡಿ ಕಿಲಾಡಿಗಳಿಗೆ ಸೆಲೆಕ್ಟ್ ಆಗಿದ್ದೀರಿ ಹೆಂಗೆ ಫುಲ್ ಶಾಕ್ ಗೊತ್ತಾಂಡಿ ಯಾನ್ ಆಡಿಷನ್ಗೆ ಕೊಡ್ತೀರತ್ತ ಹೆಂಗೆ ಭಯಂಕರ ಒಂಥರ ಖುಷಿ ಇಲ್ಲಾಂಡು ಇಲ್ಲಾಡ್ ಪೋದ್ ಬಂದು ನಮ್ಮ ಪಂಡ್ಯರು ಈತಲೆ ಟೀಚಿಂಗ್ಗೆಲ್ಲ ಒಂದು ವ್ಯತ್ಯಾಸ ಏತಿ ಇಪ್ಪುಂಡು ಮಂಡ ಮೆಂಟಾಲಿಟಿ ನಮ್ಮನ್ನು ಇಲ್ಲದಕ್ಲೆ ಪುರ ಫಸ್ಟ್ ಅಂಚನೆ ಐನ್ ಜಾಬ್ ಒಂದು ಏರ್ಲ ಕನ್ಸಿಡರ್ ಮಲ್ಪಚಾರ ஒரு ಆರ್ಟಿಸ್ಟ್ ಒಂದು ಆ್ಯಕ್ಟ್ ಮಲ್ಪೆರ ಪೋಪೆಂದಾಂಡ ಈ ಇನಿಕ್ಲ ಅವರ ಕೇಳ್ನೆ ಓವೇ ಇಲ್ಲಡ್ಲ ಐನ್ ಜಾಬ್ ಒಂದು ಕನ್ಸಿಡರ್ ಮಲ್ಪಚಾರ ಅವೊಂಜಿ ಏನೋ ಅನ್ಪೇರು ಆರ್ಟ್ ಅವೊಂಜಿ ಹವ್ಯಾಸ ಅಂದೇ ಕನ್ಸಿಡರ್ ಮಾಡ್ತಾನೆ ಈ ಸಿನಿಮಾ ಫೀಲ್ಡ್ ಡಿಪ್ಲೆ ಒಂಜಿ ಪೊಕ್ಕಡೆ ಪೋತೆ ಆತೆ ಸಿನಿಮಾ ನಿರಗ್ ಒಂಜಿ ಬಿಸ್ನೆಸ್ ಒಂದು ನಲ್ಲ ಒಂಜಿ ವ್ಯವಸ್ಥೆ ಆತಿಚ್ ಬಟ್ ಅವು ಕೋಟಿ ಗಟ್ಟದ ಬಿಸ್ನೆಸ್ ಲಾಪುಂಡು ಫುಲ್ ಲಾಸ್ ಲಾಪುಂಡು ಒಂಜಿ ಅಂಚ ಪುರ ಉಂಡು ಸಿಚುವೇಶನ್ ಸೇಮ್ ಎನ್ನಲ್ಲ ಅಂಚನೆ ಆದಿತ್ತನ್ ಬುಡ್ದು ಇತ್ತ ಪೋಯಣ್ಣ ಮಾರ ಬೇಲೆ ಇಪ್ಪು ಜತನ್ 6 ಮಂತ್ ಯಾನ್ ಅವಲಿತ್ತ ಬ್ಯಾಂಗ್ಳೂರ್ 6 ಮಂತ್ ₹1 ಇನ್ಕಮ್ ಇಚ್ಚೆ ಅಂಕ ಗೊತ್ತಾಂಡೆ ನಾನು ಪಂಡೆ ಪೋಡಾನ್ ಬಟ್ ಆಗ್ಲೇ ಖುಷಿದಾದ ಆಕ್ಟಿಂಗ್ ಅದ ಫಾಡ್ ಚಾನಲ್ ಪುರ ಬರ್ಪೇತ ಸೊ ಸ್ಕೂಲ್ ಉಡ್ಲ ಒಪ್ಪಿಗೆ ಕೊರಿಯರು ಪೋಪನಾಡು ಪೋಲೆನ್ ಎಂಕ್ ಆಕ್ಚುಲಿ ಆ ಮೂಮೆಂಟ್ ಉಡುನತೆ ಆ ಸ್ಕೂಲ್ ಬಿಡೋಡು ಭಾರಿ ಒಂಜಿತ್ತನ್ ಬಟ್ ಬೇಲೇಜ್ ಸ್ಕೂಲ್ ದ ಕರಪ್ಷನ್ ಪಂಡ ಹೆಂಗೆ ಐನ್ ಸರಿ ಮಲ್ಪರ ಒಂದಿಚ್ಚಿ ಏನಂತಾರೆ ಸಿಸ್ಟಮ್ ಸರಿ ಮಲ್ಪರ ಮಾತಾಡಕ್ಕೆ ಸಾಧ್ಯ ಆಪಿಚ್ಚು ಕೆಲವು ಸಲ ಏನು ಟ್ರೈ ಮಲ್ತೆ ಸರಿ ಮಲ್ಪರ ಬಟ್ ಏನಿರೋದು ಆ ಒಂದಿಚ್ಚಿ ಸ್ಯಾಲ್ರಿ ತಿಕ್ಕೊಂದಿಚ್ಚಿ ಮಂತ್ಲಿ 16,000 ನಾನು ಇತ್ತನು ಗೊತ್ತಾಂಡೆ HM ಪೋಸ್ಟ್ಗೆ 16,000 ಅಪ್ಪಗೆ ಹೆಂಗೆ ಅವು ಮಲ್ಲನೆ ಗೊತ್ತಾಂಡೆ ಬಟ್ ಹೆಂಗೆ ತಿಕ್ಕೊಂದಿಚ್ಚಿ ತಿಂಗಳು 3 ಮಂತ್ ಕೊರ ಸ್ಯಾಲ್ರಿ ಕೊರ ಶುರು ಮಂಚ ಬರ ಫಸ್ಟ್ ಪೋಯಿನ ಆಗಿ ಮುಂಚೆ ತಿಂಗಳು ಆದ ಸ್ಯಾಲ್ರಿ ತಿಕ್ಕನಾಗ ಅವ್ರು ಎನ್ನಲ್ಲ ಅಪ್ಪ ಎಂಚೆಪ್ಪ ಪರಿಸ್ಥಿತಿ ಹೆಂಗೆ ಇರಿಟೇಷನ್ ಆവുന്നു ഞാൻ ಬುಡೋಡು ಆ ಟೈಮ್ ಉಡ್ಯಾನು ಕಾಮಿಡಿಗಳಲ್ಲಿ ಸೆಲೆಕ್ಟ್ ಆಗ್ತೀನಿ ಹೊರ ಮುಲ್ಸರದು ಪೋಪೆ ಅಂಚ ಪೋಯೆ ಫೋನಗೊಂಡದ್ದು ಯಾನ್ ಹಿತೇಶ್ಪುರ ಫಸ್ಟ್ ಒಟ್ಟಿಗೆ ಪೋತೀನಿ ಹೆಂಗಲ್ಲ ಸೆಲೆಕ್ಟ್ ಆದ ಫೋನಗಿರ ಫಸ್ಟ್ ಹೆಂಗ್ಲೆ ತೋಜಿದ್ನ ಟ್ರಾಫಿಕ್ ಬ್ಯಾಂಗ್ಳೂರ್ದ ಇರಾಗ ಎನ್ನಲೆ ಇತ್ತೆಲ್ಲ ಉಂಡು ಗೊತ್ತಾಂಡೆ ಅಪ್ಪಗೆ ಹೆಂಗೆ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅದು ಟ್ರಾಫಿಕ್ದ ಒಂಜು ಗಾಡಿ ಟ್ರಾಫಿಕ್ ಫೋನಾಗ ಇತ್ತ ಆಕ್ಸಿಡೆಂಟ್ ಆಗ್ಬಿಡುದು ಹೆಂಗಲ್ಲ ಫೀಲಿಂಗ್ ಅವಳ ಕಾಂಡೆ ಒಂಜಿ 7 ಗಂಟೆ ಪುರ ಎತ್ತೋಡು ಇತ್ತ ಫೀಲಿಂಗ್ ಹೆಂಗೆ ಇತ್ತ ಆಕ್ಸಿಡೆಂಟ್ ಆಗ್ಬಿಡು ಅಂಚ ಪುರ ಇತ್ತಿನ ಯಾನ್ ಮೆಂಟಾಲಿಟಿ ಸೊ ಇತ್ತೇನು ವಾರಡ್ ಹೊರ ಪೋಯಂಡಲ್ಲ ಬ್ಯಾಂಗ್ಳೂರು ದಾದಲ್ಲಿ ಇತ್ತಿನ 2 ದಿನ ಕೊರಬೋದು ಇನಿಪೋದು ಎಲ್ಲ ಊರಿಗೆ ಬತ್ತಿನಲ್ಲ ಉಂಡು ಅಣ್ಣ ಆ ಸಿಚುವೇಶನ್ ಕ್ರಿಯೇಟ್ ಆದ ಬಟ್ ಪೋಯ ಸೆಲೆಕ್ಟ್ ಆಯ ಈರ ಕಡೆ ಒಂದು ಪಾತೆರ ಬಂಡರ್ ಪಾತೆರ ಒಂದಿಪ್ಪನಾಗ ನಮ್ಮನ್ನ ಲ್ಯಾಂಗ್ವೇಜ್ ದ ರಿಲೇಟೆಡ್ ಸೊ ನಮಗೆ ಏತೆ ಭಾಷೆ ಗೊತ್ತಿತ್ತನಲ್ಲ ಒಂದು ಹೊಸ ಪ್ಲೇಸ್ಗೆ ಪೋದು ಉಂತನಾಗ ಕನ್ನಡ ನಮಗೆ ಏತೆ ಸ್ಪಷ್ಟವಾದ ಏತೆ ಪೊರ್ಲು ಪಾತೆರ್ನಾಗಲ್ಲ ನಮ್ಮ ಅವ್ಲು ಎಕ್ಸೈಟ್ಮೆಂಟ್ ಸ್ಪೀಡ್ ಪಾತೆರ್ ಗೊತ್ತಾಗ ಹೊರ ಯಾನ್ ಪಾತೆರ್ನ ಉಂತಾವಡು ಅಲ್ಪ ಪೋದು ಪಂಡ ಯಾನ್ ಪನ್ಪ್ರೇನ ಒಂಜಿ ಒಪ್ಪಿಸದ ಬಿಡೋಡು ಹೆಂಗೆ ಫಸ್ಟ್ ಗವ್ಯ ಆಯ್ತೀನಿ ಹೆಂಗೆ ಇತ್ತು ಪುರ ಸಮಸ್ಯೆ ಅರ್ಥನೇ ಒಂದು ಜೇರಿಗೆ ಹಿಂಗೆ ಲಾಲ ಪಾತಿರೋದಿಲ್ಲ ಸ್ಪೀಡ್ ಪಾತೆರ್ನ ಟಕ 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 ಪಾತೆರ್ನ ಉಂತಾಡು ಸ್ಕಿಟ್ ಲಂಚನೆ ಹೆಂಗೆ ಫಸ್ಟ್ ಲೇಡಿ ಗೆಟಪ್ ಕೊಡ್ತೀನಿ ಮಾರಾಕಲು ನಾನು ಆತನ ಲೇಡಿ ಗೆಟಪ್ ಪುರ ಮಲ್ತಿಚ್ಚಿ ಸ್ಕೂಲ್ ಬರೋದು ಅದನ್ನು ಮಲ್ತಿಪ್ಪ ಸ್ಕಿಟ್ ಪುರ ಬಟ್ ಆತ ಲೆಂತ್ ಪುರ ಮಲ್ತಿಜ್ಜತೆ ಹೆಂಗೆ ಲೇಡಿ ಗೆಟಪ್ ಕೊಡ್ತೀರಿ ಯಾಕಡೆ ಬಂಡದಾನೆ ನಮಗೊಂದು ಲೈಟ್ ಪೂರಿ ಬೆಟ್ಟಿಗೆ ಇಡೀ ಬ್ರಹ್ಮಾಂಡನೇ ಚಂಡಿ ಆದ ಹೋಗ್ಬೋದು ಇಡೀ ಫುಲ್ ಚಂಡಿ ಆನ್ ಫಸ್ಟ್ ಎಪಿಸೋಡ್ ಎಂಟ್ರಿ ಆತ
ಗಂಡು ದ್ರೌಪದಿ ಒಂಜಿ ಕಾನ್ಸೆಪ್ಟ್ ಅವು ಪಂಡ ಆನಾಗ ಪೊಂದನ ವೇಷ ಪಂಡದ ಅದ ಪ್ರಾಬ್ಲಮ್ ಆಪುಂಡು ನಾನು ಪೋತೆ ಮಾರಾರ ಇಡೀ ಬೇಕಾದ ಚಂಡಿ ಮುದ್ದೆ ಆತ ಫಸ್ಟ್ ಎಪಿಸೋಡ್ ಚಂಡಿ ಮುದ್ದೆ ಆತ ಆ ಪೂರ ಮುಗಿದಾನಾಗ ಡೈರೆಕ್ಟರ್ ಬರ್ತಾರೆ ಶರಣೆ ಸರ್ ನಿಂದು ರೀಶೂಟ್ ಆಗಬೇಕು ಫುಲ್ ಬೆವರು ಹೋಗಿದೆಯಲ್ಲೋ ಕತ್ತೆ ಹಾಂ ಸರ್ ನಾನು ಕುಲೋ ಒಂದು ಯೋಚನೆ ಮಾಡ್ಬೋದು ಇತ್ತ ರೀಶೂಟ್ ಕೂಡ ಏನೀಗ ಈತ ಇರೋ ಗೊತ್ತಾನೆ ನಾವು ಒಂದು ಪರಕ ಸಂದ ಇಲ್ಲ ಹೊರ ಮುಗಿದ ಕುಡಿ ಹೆಂಗೆ ಸಾಬಾರೆ ಮಕ್ಕಳು ನಾನು ಅಂಚಪ್ರ ನೆರವನ್ ಗೊತ್ತಾನೆ ಸೇಮ್ ಅಂಚೆನ ಫೀಲ್ ಉಡಿಲ್ಲ ಲಾಸ್ಟ್ ಮುಟ್ಟ ಕುಲ್ದೆ ಕಿಜ್ಜಿ ಬಂದಿರು ರೀಶೂಟ್ ಕ್ಯಾನ್ಸಲ್ ಆಗಿದೆ ಬಟ್ ಒಂಜಿ ಪೊನ್ನ ಮಲ್ತಾರೆ ರೀಶೂಟ್ ಎನ್ನ ಮಲ್ತಿದ್ದಾರೆ ಎಪಿಸೋಡ್ ಬಂದಾಗ ಯೂಶುವಲ್ ನಮಗೆ ಒಂದು ಎಕ್ಸೈಟ್ಮೆಂಟ್ ಇಪ್ಪನತೆ ಎಪಿಸೋಡ್ ಬಂದಾಗ ಕುಲ್ದ ಪುರ ಟಿವಿ ತೆದ್ರು ಹೆಂಗಲ್ಲ ಅವ್ರು ಬ್ಯಾಂಗ್ಳೂರು ಇಲ್ಲಾರ ಪುರ ಮಕ್ಕಳು ಬರುತ್ತೆ ಮಕ್ಳಿಗೆ ಗೊತ್ತಿದೆ ಅಲ್ತದ ಆದ ಸಿಚುವೇಶನ್ ಶೂಟಿಂಗ್ ಮುಗಿನಾಗ ಬೋಲ್ಪು 4 ಗಂಟೆ ಆತನು ಹೆಂಗೆ ಸ್ಟೇಜ್ ತಿಕ್ಕನಾಗ ಬೋಲ್ಪು 2 ಗಂಟೆ ಅನ್ನ ಆತನು ಅರ್ಲಿ ಅಂಚ ಅವು ಅಂಚ ಶೂಟಿಂಗ್ ಪ್ರೋಸೆಸ್ ಇಪ್ಪನತೆ ಕುಲ್ದ ಟಿವಿ ತೂನಾಗ 2 ನಿಮಿಷ ಬೈದು ನನ್ನ 2 ನಿಮಿಷ ಇತ್ತೆಲ್ಲ ಉಂಟು ಎಪಿಸೋಡ್ ಬಟ್ ಅವು ಆಡಿಯನ್ಸ್ ಕ್ಲಿಕ್ ಆತನು ಖುಷಿ ಆತನು ಏರ್ನ ಸೂಪರ್ ಮಲ್ತಿಪ್ಪೇರು ಪಂಡ ಇರಾಗ ಓಲ ಪ್ರಾಬ್ಲಮ್ ಇದ್ದ ಕಾನ್ಫಿಡೆಂಟ್ ಆದ ಮಲ್ತಿಪ್ಪೇರ ಅಕಲೊಂದು 10 ನಿಮಿಷ ಬತ್ತಿಪ್ಪು ಎನ್ನ 2 ನಿಮಿಷ ಬೈದನು ಬತ್ತೆ ಮಕ್ಕರ್ ಮಲ್ತೆ ಎನ್ನ ಹೂ ಕಂಟೆಂಟ್ ಬೈದನು ಅಂಡೇರಿಗೆ ನಾನು ಸ್ಕೂಲ್ ಮಾಸ್ಟರ್ ಸ್ಕೂಲ್ ಹೆಡ್ ಮಾಸ್ಟರ್ ಆದಿತ್ತೆ ಬಕ್ಕ ಅಕ್ಕಲ್ದ ಪಾತ್ರ ನಾವು ಬೈದನು ಸ್ಕಿಟ್ಟದ ಕಾಲು ಒಂಜಿ ನಿಮಿಷ ಇಂಚೊಂಜಿ ಎಂಕ್ ಭಯಂಕರ ಶಾಕ್ ಇಂಚಿನ ಮಾರ ಇಂಚೆ ನಾನು ಈ ಜರ್ನಿ ಕಂಟಿನ್ಯೂ ಮಾಡ್ಬಿಟ್ಟು ನಾನು ಗೊತ್ತಾನೆ ಎನ್ನ ಕಾನ್ಫಿಡೆಂಟ್ ಲೆವೆಲ್ ಓಡಿ ಮುಟ್ಟ ಡೌನ್ ಅನ್ಮಾಡ ಮಂಡತಲೆ ಸ್ಕೂಲ್ ಲೈಫ್ ಡಾಣ ಅಂಚ ಖುಷಿ ಒಂಜಿ ಪೋಣತೆ ಅವಳು ಆ್ಯಕ್ಚುಲಿ ಎನ್ನ ಕಾನ್ಫಿಡೆಂಟ್ ಲೆವೆಲ್ ಫುಲ್ ಜಾತದಿತ್ತನು ದಿನೋಲ ಕಿರಿಕಿರಿ ಆಪನ ಪ್ರಾಕ್ಟೀಸ್ ಮಲ್ಪನ ನೆರಡೆ ಯಾವನ್ನ ನಮಕ್ ಇತ್ತ 3 years ಏನೋ ಅನ್ಪೇರು ಸೆಲೆಬ್ರಿಟಿ ಯೋಚನೆ ಮಲ್ಪನ ಅತ್ ಪೋಯಿನ ಅಲ್ಪುರ ಯಾರ ಲೆತ್ತದ ಫೋಟೋ ತೆಪ್ಪೇರ ಪೂರಲ್ಲ ಬಟ್ ಐದ ಫಿರೋಡು ಇಂಚಪ್ರ ಆದಿಪ್ಪು ನೇರಗಳು ಬಟ್ ಅವು ನಮಕ್ಕೆ ಸ್ವಂತ ಅವು ನವನ ಬಟ್ ಅಂಚಪ್ರ ಆಯ್ನವು ಹೆಂಗೆ ಒಂಜಿ 3-4 ಎಪಿಸೋಡ್ ಅನ್ನಾಗ ಸುತ್ತ ಇಪ್ಪುನ ಒಂಜಿ 2 ಜನ ರೈಟರ್ಸ್ ನಕಲ್ ಅಕ್ಕಲ ಪುದರ್ಲ ಹೆಂಗೆ ಇತ್ತೆಲ್ಲ ಗೊತ್ತುಂಡು ಅಕ್ಲು ಏರುಂದ್ಲ ಹೆಂಗೆ ಗೊತ್ತುಂಡು ಅಕ್ಲೆ ಎಂಡ್ ಇತ್ತೆ ಎಂಚೊಲ್ಲ ಇರುಂದ್ಲ ಹೆಂಗೆ ಗೊತ್ತುಂಡು ಸೊ ಅಕ್ಲೆ ಏನ ಮನ್ಪೇರು ಗೊತ್ತುಂಡೆ ಒಂಜಿ ದೂರ ಅಡುಂತಂದು ಹೆಂಗೆ ಕೇರ್ನಲ್ಲ ಕನೆ ಫಸ್ಟ್ ಅವನ ನೆಲಿಮಿನೇಟ್ ಮಾಡಿ ಕಳಿಸ್ಬೇಕು ಒಂದು ಪಾತೆರನ್ನಾಗಲಿ ಗೊತ್ತಾನೆ ನಾನು ಸರಿ ಮಲ್ತೊಂದು ಇಜ್ಜಿನ್ ಅವ್ನು ಏನು ಕತ್ತೆ ಥರ ಮಾಡ್ತಾನೆ ಕರೆಕ್ಟಾಗಿ ಮಾಡ್ತಾ ಇಲ್ಲ ಅವನು ತೆಗ್ದು ಬಿಸಾಕ್ಬೇಕು ಅವು ಆ್ಯಕ್ಚುಲಿ ಲಾಸ್ಟ್ ಟೈಮ್ ಪೇಪರ್ ಅವರು ಬರ್ತಿತ್ತು ನಾನು ಲಾಂಚ್ ಸ್ಟೇಟ್ಮೆಂಟ್ ಕೊಡ್ತಿತ್ತೆ ಆ ರೈಟ್ರ್ ಹಿಂಗೆ ಕಾಲ್ ಮಲ್ತು ಕೇಂದಿತ್ತೇರು ಅದು ಯಾರಿಗೆ ಹೇಳಿದ್ರು ನೀನು ಯಾರಿಗೆ ಹೇಳಿದ್ರು ನೀವು ಯಾಕೆ ಸರ್ ಕುಂಬಳಕಾಯಿ ಕಳ್ಳಾದ್ರೆ ನೀವೇನಕ್ಕೆ ಹೇಗೆ ಇಟ್ಕೊಂಡು ನೋಡ್ತೀನಿ ಸ್ವಲ್ಪ ಪಾತ್ರ ಮುಗಿತಿದ್ದಿತ್ತೆ ಬಟ್ ಹೆಂಗೆ ಆ ಸಿಚುವೇಶನ್ ಇತ್ತೆ ಹೆಂಗೆ ಭಯಂಕರ ಪ್ಲಸ್ ಗೊತ್ತಾನೆ ಅಪ್ಪಗೆ ನಾನು ಎನ್ನದಿತ್ತೆ ಇಂಚವರ ಫನ್ಪೇರತ್ತ ಒಂಜಿ ದಿನ ನಾವು ಆದ ಧ್ವಜಪ್ಪ ಹೊಡತ ಸರಿ ಮಲ್ಪೊಡತ ಕರೆಕ್ಟ್ ಮಲ್ಪೊಡ ಆ ಸ್ಕಿಟ್ ಹೆಂಗೆ ತಿಕ್ಕ ನೋವು ಬಂಡ ಸೇಮ್ ಉಂಡತೆ ಇತ್ತೆ ಕೋಇನ್ಸಿಡೆಂಟ್ ಇರಗೆ ಪ್ರೈಮರಿ ಡ್ಯಾನ್ಸ್ ಶ್ರವಣ ಕುಮಾರನ ಮಲ್ತಿತ್ತೆ ಬಂಡೆ ಗೊತ್ತಾಗ ಐ ಡ್ಯಾನ್ಸ್ ಶ್ರವಣ ಕುಮಾರನ ಅಮ್ಮೇರ್ನ ಕ್ಯಾರೆಕ್ಟರ್ ಇನ್ನು ಕಾಮಿಡಿ ಅದು ಮಲ್ತಿತ್ತೇರು ಒಂಜಿ ಹಿಂದಿದ ಇನ್ಫ್ಲೂಯೆನ್ಸ್ ದೊತ್ತೊಂದು ಆ ಸ್ಕಿಟ್ ಮಲ್ತಿತ್ತೇರು ಐಟ್ ಯೆಲ್ಲೋ ಕಲರ್ದ ಡ್ರೆಸ್ ಯಾನಲ್ಲ ನಯನಲ್ಲ ಯಾನ್ ಆ್ಯಕ್ಚುಲಿ ಶ್ರವಣ ಕುಮಾರ್ನ ಅಮ್ಮೇರ್ನ ಕ್ಯಾರೆಕ್ಟರ್ ಆಲ್ ಬೊಡೆದಿನ ಕ್ಯಾರೆಕ್ಟರ್ ಅಮ್ಮನ ಕ್ಯಾರೆಕ್ಟರ್ ಶ್ರವಣ ಕುಮಾರ್ನ 3 ಜನ ಮಲ್ತ ಹೆಂಗೆ ಪ್ರಾಕ್ಟೀಸ್ ನೆರಡೆ ಗೊತ್ತಾಂಡೆ ಸ್ಟೇಜ್ ಸ್ಕಿಟ್ ಆಯ್ಪುಕೊಂಡತೆ ಪೂರ ಜಡ್ಜಸ್ ಏನಾರೇ ಪುಗಾರ್ನ ಅವನು ಸೂಪರ್ ಮಾಡ್ದ ಇವತ್ತು ಎದ್ದು ಬಂದ ಸೂಪರ್ ಮಾಡ್ದ ಸಾಕಂದ ಆನಿ ಕೂಡ ಹೆಂಗೆ ಕಾನ್ಫಿಡೆಂಟ್ ಲೆವೆಲ್ ಕೂಡ ಐದು ಒಕ್ಕ ಲೇಡಿ ಗೆಟ್ ಅಪ್ ಸ್ಕೋರ್ ಶುರು ಮಾಡ್ತೇನೆ ಯಾನೇನ್ಯ ನನ್ನ ಇಂಚಿನ ಶತಾಯಗತಾಯ ಪೇರ್ಚಿ ಕಟ್ಟದ ಮಾಡ್ಬೋದು ಮಕ್ಕಳು ತೆಲಿಪು ನನ್ನ ನೆಕ್ ಅಬತ್ತರ್ದೀಪ್ನಾಗ ನಮ್ಮ ಚೂರು ಮುಲ್ತಾಗಲ್ಪರ ಚೂರು ಸೆಟಲ್ ಮಲ್ಪರ ಟ್ರೈ ಮಲ್ಪರ ಪೋಪ ಅವು ಪೂರ ವರ್ಕ್ ಆಪ್ಜಿನ ಅಬತ್ತರ್ದಿಕ್ಕ ಫಸ್ಟ್ ಒಂಜಿ ರುಕ್ಕು ಒಂದೊಂದು ಕ್ಯಾರೆಕ್ಟರ್ ಕೊರಿಯರ್ ಅವಳು ಅಬತ್ತರ್ದಿದ್ದು ಸೀರ ಪುರ ಸೀರ ಪುರ ಮಲ್ತಾರೆ ಅಪ್ಪಗ ಕ್ಲಿಕ್ ಆಗಿ ನಾವು ಲೇಡಿ ಗೆಟಪ್ ಹೊರಸರು ಮಲ್ತಾರೆ ಮುಕ್ಳು ಲೇಡಿ ಗೆಟಪ್ ಎಡ್ಡ ಅಲ್ರಿ ಹಿತೇಶ್ ಗ್ಲಂಕ್ಲ ಲೇಡಿ ಲೇಡಿ ಮಲ್ತ ಒಂದಿದ್ದೇನೆ ಇಂಚ ಕುಲೋ ಓದ್ದೆ ಪ್ರಾಕ್ಟೀಸ್ ಮಲ್ತು ಇಂಚ ಕುಲೋ ಪ್ರಾಕ್ಟೀಸ್ ಮಲ್ಪನಾಗ ಇಂಚ ಕುಲೋ ಅಂದೆ ಅವು ಲೇಡಿ ಮಲ್ತು 5 ವಾರ ಮಲ್ತು ಇಂಚ ಕುಲೋ ಗೊತ್ತಾಂಡೆ ಹಿತ್ತು ಪಂಡೆ ಅನೀಶ್ ಇವರ ಕುಲ್ದಿನ ಪೊಸಿಷನ್ ತೊಲಗಿದೆ ಮತ್ತೆ ರಿಕ್ವೆಸ್ಟ್ ಮಾಡ್ತಾರೆ ಸುಮಾರು ಚೂರು ಚೇಂಜ್ ಬರ್ತಾರೆ ನೆಕ್ಸ್ಟ್ ಟೈಮ್ ಒಂದು ಅಜ್ಜರ್ನ ಕ್ಯಾರೆಕ್ಟರ್ ಕೊರಿಯರ್ ಯಾನಲ್ಲ ನಾವು ಆ ಟೈಮ್ ಭಯಂಕರ ವೈರಲ್ ಆದಿತ್ತು ಅನಾಥಾಶ್ರಮದ ಜೋಕುಲ್ ಸೇರ್ಸ ಅನ್ನೋದಾದ ಪ್ರಾಬ್ಲಮ್ ಅವು ಎಮೋಷ್ನಲ್ ಆ್ಯಕ್ಟ್ ಐಟೊಂಜರು ಕ್ಲಿಕ್ ಆಡ್ ಅಂಚ ಆದ ಎಂಚಲ್ಲ ಫಿನಾಲ ಬಿಟ್ಟು ಮತ್ತೆ ಸೊ ಎಂಕ ಅನ್ಸನ ಜರ್ನಿ ಬ್ರ ಕೋಇನ್ಸಿಡೆನ್ಸ್ ಸ್ವಲ್ಪ ಆಪುನ ಇತ್ತ ಎಂಕ್ ಎಂಚಿನ ಅನ್ಬೋಣ ನಾನಿತ್ತವ್ರಿ ಫಿಲ್ಮ್ ಡೈರೆಕ್ಟರ್ ಅಂದು ಇತ್ತದಾದ ಪನ್ಪರನಕ್ಲ ಐಕ್ ಪೂರ ರೀಸನ್ ಅವು ಶೋ ಎಂಕ್ ಇದು ನಾನು ಸ್ಕೂಲ್ ಆತನ ಕಾಲೇಜ್ದ ಆತನ ಶಿಫ್ಟ್ ಆತು ಅವಾಡ್ಲ ಕಲ್ಪ ಹೊಂದಿತ್ತದ ಪೂರ ಮಲ್ತೊಂದಿತ್ತದ ಬಟ್ ಅವು ಎಂಕ್ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಆ ಶೋ ಐಟ್ಯಾನ್ ಒಂಜಿ ಸುತ್ತ ಇರಗ ರಿಯಾಲಿಟಿ ಶೋ ಬಂದಾಗ ಒಂಜಿ 13 ಕ್ಯಾಮರಾ ಇಪ್ಪುಂಡು ಓಲಲ್ಲಿ ಇಪ್ಪುಂಡು ಎಂಕ್ಲೆ ಗೊತ್ತಿಪ್ಪು ಐನ ಅಂಜು ತುಯ್ಯ ಅಬ್ಸರ್ವ್ ಮಲ್ತೆ ಸೊ ಅಕ್ಕಲೊಟ್ಟಿಗೆ ಡಿಸ್ಕಷನ್ ಪುರ ಮಲ್ತೆ ಎಂಕ ಅಕ್ಕಲ್ನ ಪುರ ಪಾತ್ರ ಬರೋಗೆ ಎನ್ನಾಗ ಯಾನ್ ಅವೇ ಆವಡೋದು ಫೀಲ್ ಆವದಿತ್ತು ಸೊ ರೈಟರ್ ಬಂದದ ಅದು ಟ್ರೈ ಮಲ್ಪು ನಾನು ಸೊ ಕಂಟೆಂಟ್ಸ್ ಮಲ್ತ ಒಂಜಿ 10-16 ಕಂಟೆಂಟ್ಸ್ ಮಲ್ತ ಎಂಕ್ಲ ಟೀಮ್ ಬೋಧಿ ಪ್ರೊಡಕ್ಷನ್ ಒಂಜಿ ಟೀಮ್ ಮಲ್ತೊಂದು ಒಂಜಿ 10-16 ಕಂಟೆಂಟ್ಸ್ ಮಲ್ತ ಏನ ಸೆನ್ಸರ್ ಆಯ್ನ ಮೂವಿ ಬತ್ತದ ರಡ್ ಒಂಜಿತ್ತ ಲಾಸ್ಟ್ ಟೈಮ್ ರಿಲೀಸ್ ಆಯ್ನ ದಸ್ಕತ್ಲ ಬೊಕ್ಕ ಮುರಾಣಿ ಮರನ್ ರಿಲೀಸ್ ಆಯ್ನ
ಹೌದು ಹುಲಿ ಅಂದು ಉತ್ತರ ಕರ್ನಾಟಕ ಉತ್ತರ ಕನ್ನಡ ಸೊ ಅವು ಪುಡ್ತು ಎಂಕ್ ವೆಬ್ ಸೀರೀಸ್ ಪೂರ ಮಲ್ತ ಟೀಮ್ ಅವು ಪೂರ ಎಂಕ್ ಎಕ್ಸ್ಪೀರಿಯನ್ಸ್ ಕೊರೊಂದು ಬೋದು ಆ್ಯಕ್ಚುಲಿ ಈ ರೆಡಿಗೆ ಮೂಲ ಪೂರ ಜಾಬ್ ಬಿಡ್ದು ಪೋಯಿರತ್ತೆ ಹೋದ ಅವಳು ಲೈಫ್ ಇಂಚೆ ಇಂಚ ಆಯ್ಜ ಫುಲ್ ಎಂಚ ಗೊತ್ತ ಪೋಡಿಗೆ ಆಯ್ಜ ಪೋಡಿಗೆ ಆಂಡೆ ಬಟ್ ಒಂಜಿ ಅಲ್ಪ ಪ್ಲಸ್ ದಾದ ಅನ್ಬಂಡೆರೆಗೆ ಎಂಕ್ಲ ಆಕ್ಟ್ ಮಲ್ತನ ಅಂಡ ಅವ್ರು ರೂಮ್ ಲಾಕ್ಲಾನೆ ಫುಡ್ ಲಾಕ್ಲಾನೆ ಪೂರ ಹಾಕ್ಲಾನೆ ಒಂಜಿ ವೇಳೆ ಅವು ಫುಡ್ ರೂಮ್ ಪೂರ ಇಪ್ಪು ಚಿಂದಾನೆ ಅನ್ ಫುಲ್ ಅಲ್ಲೊಳಗಲ್ಲ ಸೊ ಅಕಲ್ ನಾವು ವ್ಯವಸ್ಥೆ ಇಲ್ಲ ಗಪ್ಪಗದಲ್ಲ ಕಾಸು ಕೊರಡು ಪತ್ತೊಡ್ ಬಂದಲ್ಲ ಇದ್ದ ಅಪ್ಪ ಅಪ್ಪ ಇತ್ತಂಡು ಬಟ್ ಅಡ್ಜಸ್ಟ್ ಮಲ್ತಾನ ಇತ್ತಾರೆ ಬಟ್ ಐದು ಬೊಕ್ಕ ಹೆಂಗ್ ದಾದ ಶೋ ಮುಗಿ ಕೂಡ್ಲೆ ಕಂಟಿನ್ಯೂಸ್ ಒಂಜಿ ವರ್ಷ ಶೋ ಮಲ್ತದೆ ಹೆಂಗಲ್ ಪಿದಾಯ್ ಪಿದೆಯ ಫಸ್ಟ್ ಇರಾಗ 25,000 ಪ್ರಕಾರ ಅಂತಾರೆ ಫಸ್ಟ್ ಇರಾಗ ಎಂಟ್ರಿ ಎಕ್ಸಿಟ್ ಆಗಿ ಕೂಡ್ಲೆ ಅವು ನಂಬರ್ 1 ಶೋ ಪೂರ ರಿಯಾಲಿಟಿ ಶೋ ಕಂಪೇರ್ ಮಾಡ್ತಾರೆ ಎಂಕ್ಲಿಗೆ ಗೊತ್ತಿದ್ದಾನು ಕಟ್ ಈ ಉತ್ತರ ಕರ್ನಾಟಕದ ಅಂಚಿ ಪ್ರಪೋಣ ಉಂಡತೆ ಅಕ್ಕಲ್ ಪತ್ತನು ಕಿನ್ಕುನ್ ಚುಚ್ಚುನು ಖುಷಿ ಆಗ್ಲಿ ಬೈದಿರ ಮಕ್ಕಳು ಅಂತ ಗೊತ್ತಾಗ ಅವು ಎಂಕ್ಲೆ ಭಯಂಕರ ಖುಷಿ ದಾಂಡ ಚುಚ್ಚರಲ್ಲ ಮಲ್ಲ ಇದು ರಾಶಿ ಬರೋದಿಲ್ಲ ಬೈಬೆಟ್ಟಿಗೆ ಒಂಜಿ ಗೋಕಾಕ್ ಒಂಜಿ ಸ್ಟೇಜ್ ಆಕ್ಟ್ ಮಾಡ್ತೊಂದಲ್ಲ ಯಾನ್ ಹಿತೇಶ್ ಪ್ರವೀಣ್ ಗಸ್ತಿ ಪುರಲ್ಲ ಉತ್ತರ ಪೂರ ಸ್ಕಿಟ್ ಆಕ್ಟ್ ಮಾಡ್ತೊಂದಲ್ಲ ನೆಟ್ಟೆ ಜನ ಒಂದು ಯಾನ್ ನೆಟ್ಟೆ ಎಂಕ್ಲಾಕ್ಲೇನೆ ಬರ್ತಂದು ಇತ್ತ ನಮನ ಪ್ಯಾಟರ್ನ್ ಬೇತೆ ಇಂಚಿದ ಪ್ಯಾಟರ್ನ್ ನಮ್ಮ ವಿದ್ ಮ್ಯೂಸಿಕ್ ಮಾಡ್ಕೊಂಡು ಗೊತ್ತಾನೆ ಅಲ್ಲಿ ತಕ್ಲಿಗೆ ಮ್ಯೂಸಿಕ್ ಇತ್ತನ ಕಿರಿಕಿರಿ ಅಂದ ಆಕಲ್ ತೆಲ್ಪನೇ ಮ್ಯೂಸಿಕ್ ಪಂಡ ನಮ್ಮ ಒಂಚೂರು ಡಿಗ್ನಿಫೈಡ್ ಲಕ ಫೀಲ್ ಪಂಡ ನಮ್ಮ ಯಾನ್ ಲಾತೈತೆ ಕುಲ್ಯಂಡ ಯಾರನ್ನ ಕಾಮಿಡಿ ಮಾಡ್ತಂತ ದೂರಗುಲು ಒಂದು ಅಲ್ತ ಅಂಚದ ಅವು ಒಂದೊಂದು ಮೈಂಡ್ ಸೆಟ್ ಅಂಚದ ಸಿಚುವೇಶನ್ ಬೇತೆ ಪ್ರಾದೇಶಿಕ ವಿಭಿನ್ನತೆ ಬಂಪ ನಮ್ಮ ಮೂಲು ಓಡಿಮಟ್ಟ ಆಡಿಯನ್ಸ್ ಉಪ್ಪೇರು ಬಂಡ ಮಸ್ತ್ ನಮ್ಮ ಕಾಮಿಡಿ ಬರ್ ಮಂತ್ ಉಪ್ಪ ಇಂಚೆ ತೊಗೊಂಡು ಉಪ್ಪೇರು ಇಂಚೆನೆ ಉಪ್ಪೇರು ಪತ್ತು ಪಕ್ಕ ಬಂದ್ಪೇರು ಎಡಾತ ಸೂಪರ್ ಸೂಪರ್ ಮಾಡ್ತಾರೆ ಕೆಲವೊಂದು ಕ್ಯಾಟಗರಿ ನಮನ ಆಯ್ತದ ಕಾಮಿಡಿ ಅಂಚಲ ತುಪ್ಪೇರು ನಮ್ಮನೆಟ್ಟು ಬೊಕ್ಕ ಇರ್ಪನ್ಲಂಗ ಅಪ್ರಿಸಿಯೇಷನ್ ಮಲ್ಪೇರು ಬೊಕ್ಕ ಸಾದಿರ್ಪನ ಗೇರ್ಲ ಏ ಒಣದು ಎಂಚ ನಮ್ಮ ಸಾದ್ರ ಇರೇನೇನು ತೂಪೆ ಬರೋದು ಅಂಚ ಅನ್ಪೇರು ಸೊ ಅಂಚಿನ ಸಿಚುವೇಶನ್ ಉಂಟು ಬೇರೆ ಬೇರೆ ಇತ್ತೆಗಳ ಇಂಕ್ ದಾದ ಖುಷಿ ಬಂಡ ಬೇರೆ ಬೇರೆ ರಿಯಾಲಿಟಿ ಶೋಸ್ ಬೈದನು ಇರಗ್ಲ ಗೊತ್ತಾನೆ ಸಿಂಗಿಂಗ್ದ ಬರ್ಕೊಂಡು ಕಾಮಿಡಿದ ಬರ್ಕೊಂಡು ಓಲ ಬರ್ಕೊಂಡು ಡ್ಯಾನ್ಸ್ದ ಬರ್ಕೊಂಡು ಇಂಕಲ್ ನಿಂತ ಒರ್ಮನೆ ವರ್ಷ ಒಂದು ಸೀಸನ್ 1 ಸ್ಟಾರ್ಟ್ ಆದ ಅದಾಂಡೆ ಒರ್ಮನೆ ವರ್ಷ ಇತ್ತ 2026 ಆತೆ ಸ್ಟಾರ್ಟ್ ಇನಿಕ್ಲೈರ್ ಯಾನು ಒಲಾಂಡ ಇತ್ತಲ್ಲ ಇಂಚಲ ಗುರ್ತ ಬರ್ತೇವೆ ಬಟ್ ಉತ್ತರ ಕರ್ನಾಟಕದ ಗುರ್ತ ಬತ್ತಂದು ಇಜ್ಜೆ ಅವ್ರು ಹೋದ್ ಉಂತಿ ಬೆಟ್ಟಿಗೆ ಗುರ್ತ ಬರ್ತೇವೆ ನೀವು ಲೇಟ್ ಗಟ್ಟು ಬರ್ತಿದ್ರಲ್ಲ ಸರ್ ಸೂಪರ್ ಮಾಡ್ತಿದ್ದೀರಿ ಅಪ್ಪ ಹೆಂಗೆ ಅನ್ಸೋಣ 1 ವರ್ಷ ಅಂಡ್ ಬಟ್ ಇತ್ತೆಲ್ಲ ನೆನಪದಿ ಒಂದಿರ ಬಂದಾಕ್ಲ ಏತ್ ಹಾರ್ಟ್ಲಿ ಟಚ್ ಆತನ ಬಂದ ಎಕ್ಸ್ಪೀರಿಯನ್ಸ್ ಲಾಕ ಪಂಪೇರು ಕೆಲ ಪೇಷಂಟ್ ನಾಕಲ್ಲ ಪುರ ನಮ್ಮ ಕ್ಯಾನ್ಸರ್ ಪೇಷಂಟ್ ಆದಿತ್ತಾರೆ ಸರ್ ನಿಖಲ ಶೋ ತುನ ಕೊಂಚ ಹ್ಯಾಪಿ ಆದಿತ್ತಾರೆ ತೆಲ್ತಂತಾರೆ ಅಂಚಿನ ಪುರ ಇನ್ಸಿಡೆಂಟ್ ಪನಂತಾರೆ ಸುಮಾರು ಅಪ್ಪಗೆ ಹೆಂಗೆ ಕೊಂಚ ಫೀಲ್ ಆಪನ ಜರ್ನಿ ಒಲ್ತಿರ್ದ ಓಡೆ ಕನಕ ಓಲೆ ಇರ್ತಗಡು ಕುಸಾಲ್ಗೆ ಬಂಡರ ದಾದನೊಂಜಿ ಚೇಷ್ಟ ಮಲ್ತೊಂದಿತ್ತಿನಾಯಿ ಇತ್ತ ಕಾಮಿಡಿ ಕಿಲಾಡಿ ಅದು ಅನಿತ್ತಲ್ಲ ಎನ್ನ ಪುದರ್ನ ಕಾಮಿಡಿ ಕಿಲಾಡಿಯಿಂದ ಆಡ್ ಮಲ್ತೊಂದು ಡೈರೆಕ್ಟರ್ ಆವಡ್ ಆಕ್ಟರ್ ಆವಡ್ ಎಂಜಿನಲ್ಲ ಆವಡ್ ಬಟ್ ಏನು ಕಾಮಿಡಿ ಕಿಲಾಡಿ ಒಂಜೊಳ ಏನು ಆಕ್ಟ್ ಮಲ್ತಿಜಿನಲ್ಲ ಎನ್ನ ಪುದರ್ಡ ಇಪ್ಪುಂಡು ಶಾಶ್ವತವಾದ ಎನ್ ಬದುಕು ದಿಪ್ಪನಲ್ಲ ಇಪ್ಪುಂಡು ಸಾಹಿತ್ಯ ಬೊಕ್ಕಲ್ಲ ಇಪ್ಪುಂಡು ಸೊ ಅವು ಇರೆಗ್ ಎಂಚ ಎಂಕ ಅಂಚ ಕನೆಕ್ಟ್ ಅನ್ಪಂಡ ಯಾನ ಅವ್ರು ಪೂರಲ್ಲ ಕಲ್ತಾನೆ ನೆರಡೆಲ್ಲ ತಿಂದೆ ಅವಮಾನಲ್ಲ ಆಣ್ ಎಂಕ್ ಎಡ್ಡೆ ಸೆಲೆಬ್ರಿಟಿ ಫೀಲ್ ತಿಕ್ಕಂಡು ಅವ್ರು ಕೊಂಚ ಮಲ್ಲ ಸ್ಟೇಜ್ ತಿಕ್ಕಂಡು ಈತನ ಟ್ಯಾನ್ ಎನ್ನ ಮಾತಲ್ಲ ಅವಲೇ ತಿಕ್ಕಂಡು ಮಾಡತ್ತೆ ಸ್ಟಾರ್ಟ್ಗೆ ಬತ್ತೆ ಅಂದ್ ಒಂಜಿ ಆಕ್ಟಿವ್ ತಂದ ನಿತ್ತೆಲ್ಲ ಉಂಡೆ ಅನ್ನಡ ಇಪ್ಪ ಅವೇ ಗಾಡಿ ಅವು ಹೆಂಗೆ ಫಿದಾ ಹಿಡಿದು ಬತ್ತಿನ ಪೇಮೆಂಟ್ ಉಂಡದೆ ಕ್ಯಾಶ್ ಕೊರ್ದು ಅಪ್ಪಗ 75,000 ಅದ ಅನೇತನ್ 3G 4G ಅದ ಉಂಡು ಬೊಕ್ಕೊಂಜಿ ಚೈನಲ್ಲೇ ಉಂಡು ಸೊ ಒಂದು ರಡ್ಡು ಬುಂಡ ತಾನು ಸಂಪಾದಿಸದ ಬಣ್ಣ ಐನ್ ಸಂಪಾದಿಸೋದು ಬುಂಡ ಜನಕ್ಕಲ್ನ ಪ್ರೀತಿನ ಸಂಪಾದಿಸೋದು ಐತೆದ್ರು ಒಂದು ಪುರದ ನಾಲೆಜ್ ಯಾನ್ ಬಟ್ ಹೆಂಗೆ ಒಂಜಿ ಫೀಲ್ ಅವನದ ಅದೊಂದು ಎಂಚಿನದ ಒಂಜಿ ಲೈಫ್ ಎಂಚ ಫೋನ್ ಮಾರದು ನೆಕ್ಸ್ಟ್ ಇತ್ತ ಏರ್ ಪನ್ನಲ್ಲ ಕನೆ ನಾನೊಂಜಿ ಜರ್ನಿ ದಾದನ ಸ್ಟಾರ್ಟ್ ಆತನು ಬಟ್ ಐಟ್ ಇತ್ತ ಏರಿಳಿತ ಉಂಡು ಫಸ್ಟ್ ಮೂವಿ ಮಲ್ತ ಎಂಕಲ್ ಫುಲ್ ಎಂಕ್ಲೆ ಲಾಸ್ ಆನ್ ಕನಸು ಮಾರಾಟಕ್ಕಿದೆ ಒಂಜಿ ಮಲ್ತ ಸ್ಮಿತೇಶ್ ಬಾರಿಯ ಡೈರೆಕ್ಷನ್ ಮಲ್ತ ಅಪ್ಪಗೆ ಎಂಕ್ಲೆ ಫಸ್ಟ್ ಮಲ್ಪನ ಎಂಕ್ಲೆ ದಾಲ ಗೊತ್ತಿಜ್ಜಿ ಗೊತ್ತಾಗ ಅಪ್ಪಗ ಮಾತಿರಲ್ಲ ದಾದಾಲ್ ಬರೋತೀನಿ ಸುತ್ತ ಏರ್ ಬರ್ಪೇರೆ ಎಡ್ಡೆನ್ನೇನು ದಿಪ್ಪ ನಮ್ಮ ಒಟ್ಟಿಗೆ ಇಪ್ಪನಾಗ ಎಡ್ಡೆಲ್ಲೇರು ಮಾರ ಮೇರೆ ಸಪೋರ್ಟ್ ಮಲ್ಪೇರೆ ಎಡ್ಡೆ ತುನಗ ಅಕ್ಕಲೇ ನಮಕ್ ಲಾಸ್ ಮಲ್ತು ಪೋಪೇರು ಸೊ ದಸ್ಕ ಕನಸು ಮಾರಾಟಕ್ಕಿದ್ರೆ ಎಂಕ್ಲೆಗೆ ಅವ್ವಾಣ ಒಂಜಿ ಲೈಟಿಂಗ್ ದ ಮಲ್ಪೆರಪ್ಪನಾಗ ಅವ್ರು ದಾದನ ಬಿಲ್ ದ ಪ್ರಾಬ್ಲಮ್ ಸೊ ಎಂಕ್ಲೆಂಜಿನಿಂದಿಪ್ಪ ಆಕಲೆ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಪನ್ಪೇರು ಅಣ್ಣ ಒಂದು ಪುರ ಜಾಗ್ರತೆ ಆಯ್ತಾ ಡೀಸೆಲ್ ಪುರ ಖಾಲಿ ಹಾಕೊಂಡು 5 ಗಂಟೆಗೆ ಮುಗಿಪೋಡು ಎಂಡ ಬತ್ ನಾನು ಕಾಮಿಡಿ ಕಿಲಾಡಿ ಅಪ್ಪ 2 ಮಾತ್ರ ಬಂದು ನಾನು ತುಲೇನು ಯಾನಪ್ಪ ಎರಡು ಎಡ್ಡೆಲ್ಲ ಇರುತ್ತೆ ಮಾರ ಸರಿ ಅವನು ಬೊಕ್ಕ ತುನಕ ಆಕಲ್ ದಾದನ ಉಲ್ಟೋಗೋದು ನೆಕ್ಸ್ಟ್ ರಿಲೀಸ್ ಟೈಮ್ ಕೂಡ ಪಟಾಕಿ ಬಿಟ್ರೆ ಒಂಜಿ ಟೀಮ್ ಬ್ಯಾಂಗ್ಳೂರು ಪುರ ಇರೋದು ಮಲ್ಲ ದಂಧೆ ಆಗ್ಬೋದಿತ್ತು ನಾವು ಇತ್ತೆಲ್ಲ ಉಂಡು ಪಟಾಕಿ ಬಿಟ್ರೆ ಒಂಜಿ ಟೀಮ್ ಅಕ್ಕಲಿಡನೇ ಬಿಡ್ಬೋದು ಇಜಿನ ರೌಡಿ ಮಲ್ಪೇರಿಗೆ ಫಿದಾಯಿ ಅಂಚ ಪುರ ಎಂಕ್ಲೆಗೆ ಬಂದಿತ್ತೇರು ಅಂದ ಮರ ಅಕ್ಲೆಗೆ ವರ್ಕ ನೆಕ್ಸ್ಟ್ ಬ್ಯಾನರ್ ಪಾಡ್ರೆ ಒಂಜಿ ಟೀಮ್ ಅವಳು DR ಶೀಟ್ಸ್ ಪುರ ಅಂಟಾರ ಟೀಮ್
ಎಂಕ್ಲೇನಿದ್ದೇನಂದ್ರೆ ಕಮ್ಮಿ ಆಗ್ಬಿಡತ್ತೆ ನಮ್ಮನೆ ಪೊಯ್ಯ ಜವನೆ ಅಂಟಗಂತ ನೋ ಅಲ್ಲಿ ಅಂಟಿಸ್ಲಿಕ್ಕಿಲ್ಲ ಅವ್ರು ಬಂದ್ರೆ ಮತ್ತೆ ದೊಡ್ಡ ರೌಡಿಗಳು ಅವರೆಲ್ಲ ಅಂಚ ಹೆಂಗೆ ಅಪ್ಪಾಗ ಅನ್ಸನ ಅಂಚಿನಂಚು ಜರ್ನಿ ಸ್ಟಾರ್ಟ್ ಆನಂಗಿಲ್ಲ ಗೊತ್ತಾಂಡೆ ಫುಲ್ ಎಂಚ ಆಂಡ್ ಪಾಂಡೇರಿಗೆ ಎಂಕ್ಲೆ ಮರಲೇರಾದ ಪಾಯ ನಾನು ಈ ಪಿಕ್ಚರ್ದ ಸಾವಾಸನೆ ಗೊಚ್ಚ ಮಾರದ ಅನ್ಕೊಂಡು ಫೀಲ್ ಬರ್ತದೆ ಸೊ ಇಂಚನೆ ಬೇತೆ ಬೇತೆ ಪಕ್ಕ ಕಂಟೆಂಟ್ಸ್ ಮಲ್ತಾ ವನಾಜ ಅಂತ ವೆಬ್ ಸೀರೀಸ್ ಮಲ್ತಾ ಐಟೊಂಚು ರೆಡ್ ಒಂದು ಬರ್ತಾನೆ ರೆಕಗ್ನಿಷನ್ ಮಾಯೇಂದು ಮಲ್ತಾ ಟಾಕೀಸ್ ಆಪ್ ಹತ್ರ ಉಪರ ಮಲ್ತಾ ಎಂಕ್ಲು ಕೆಲವು ನೆಕ್ಸ್ಟ್ ಎಂಕ್ಲು ಮಲ್ತಿನ ದಸ್ಕತ್ ಅಪ್ಪಗೆ ಎಂಕ್ಲು ಒಂಜಿ ಡಿಸೈಡ್ ಮಲ್ತಿತ್ತ ಟೀಮ್ ಫುಲ್ ಸರ್ಕಲ್ ಕುಲ್ಲ ಎಂಕ್ಲು ಪಾತನ ದಾದೈತನ ಪನ್ಪ ಈ ಸಲ ಈ ಫಿಲ್ಮ್ ಒಂಜಿ ವೇಳೆ ಸೋತುನಂದಾಂಡ ಪಂಡ ಥಿಯೇಟರ್ಡ ಅತನ ಎಂಚಿನ ಒವೇ ಒಂಜಿ ರೀಸನ್ ಸೋತನ ನಾನು ನಮನನ ಪಿಕ್ಚರ್ ಮಲ್ಪೆ ರಿಚ್ ಇಡಕ್ಕೆ ಸ್ಟಾಪ್ ನಮನ ಬೇತದಾದಲ್ಲ ವರ್ಕ್ ಮಲ್ಪದ ಬೊಕ್ಕ ಪನ್ಪದ ನಮ್ಮ ಯೂಶಲಿ ಪನ್ಪಡ್ತೆ ಅಂಕಲ್ ಮಸ್ತ್ ಬಂಗ ಬತ್ತ ಪಿಕ್ಚರ್ ಮಲ್ತಾ ಎಂಕಲ್ ಬಂಗ ಬತ್ತ ಕಷ್ಟ ಬತ್ತ ಎಂಕಲ್ ಪಿರೋಡ್ ಆತ್ ಒಂದು ಹಿಸ್ಟ್ರಿ ಉಂಡು ಅವು ಓಲ ರೀಸನ್ ಆಪುಜಿಂದ ಜನಕ್ಲೆ ವರ್ಕೌಟ್ ಆಗಿದೆ ದಾಯಿ ಗೊತ್ತಂಡೆ ಆಪುಜಿ ಬಂಡ ಅವು ಎನ್ನ ತಪ್ಪು ಯಾಂದಾಯಿ ಚೂಸ್ ಮಲ್ತೊಂದ ಸಿನಿಮಾ ಅಕಲ್ ಬಂದರ ಈ ಸಿನಿಮಾ ಮಲ್ಪ ಮಾರ ಯಾನ್ ತೂಪೆ ಈ ಬಂಗ ಬೈದ ಕರೆಕ್ಟ್ ಬಂಗ ಎಕ್ಸ್ಪೀರಿಯನ್ಸ್ ಕರೆಕ್ಟ್ ಬಟ್ ಐನ್ ಒಂಜ ನಮ ರೀಚ್ ಆಪ್ಲಗ ನಮ್ಮ ವರ್ಕ್ ಆನ್ಲ ಸರಿ ಇಪ್ಪಡು ಬಟ್ ಯಾನ್ ಅವು ಮಲ್ಪೆ ಇಂಡಸ್ಟ್ರಿ ಇಂಚ ಮಲ್ಪೆ ಅಂಚ ಮಲ್ಪೆ ಡಿಫ್ರೆಂಟ್ ಈ ಜವ್ ಎನ್ನ ತಪ್ಪೆ ಅವು ಯಾನ್ ಪನ್ಪನ ಸೊ ಆಡಿಯನ್ಸ್ ಪನ್ನಡು ಅವು ಅಕಲ್ನ ಒಪಿನಿಯನ್ಸ್ ಇರಾಗ ಇಂಚ 2 ಗಂಟೆದ ಸಿನಿಮಾನ ನಮ್ಮ 2 ವರ್ಷ ಮಲ್ತನಲ್ಲ ಅಕಲ್ 2 ನಿಮಿಷ ರಿವ್ಯೂ ಪನ್ಪನ ಅರ್ಧಾಂಡೆ ಅವು ಅಕಲ್ನ ತಪ್ಪುಲತ್ತು ಸರಿಯೇ ಯಾನ್ ಏಪಗಲ್ ಪನ್ಪೆ ಸೊ ಆ ರೀಸನ್ ಯಾನ್ ಪಂಡ ಎಂಕಲ್ ಪಂಡ ಯಾನ್ ಸ್ಮಿತೇಶ್ವರ ಡಿಸೈಡ್ ಮಾಡ್ತದೆ ನಮ್ಮ ಒಂಜಿ ವೇಳೆ ದಸ್ಕತ್ ಸೋತಾನ ನನ್ನ ಪಿಕ್ಚರ್ ಮಲ್ಪನ ಬರ್ಚಿದ್ದು ಬಟ್ ದೇವರ ದಯಟ್ಟು ದಸ್ಕತ್ ಜನಗಳು ಗೆಂದಾಯರು ತುಯ್ಯರು ಸೊ ಇಷ್ಟ ಅನ್ನಕ್ಲೆಗೆ ಸೊ ರಿವ್ಯೂ ಪಂಡೇರು ಬೇತೆ ಬೇತೆ ರೀತಿ ಕ್ರಿಟಿಕ್ ಮಲ್ತೇರು ಸಿನಿಮಾನ ಅಂಚೊಂಡು ಇಂಚೊಂಡು ಸಾಂಗ್ ಅಂಚೊಂಡು ಕ್ಯಾರೆಕ್ಟರ್ ಅಂಚೊಂಡು ದಾಯಿ ಅಂಚ ಮಲ್ತಾರೆ ಒಂದು ಕ್ಲೈಮ್ಯಾಕ್ಸ್ ದಾಯಿ ಇಂಚ ಕೊನೆಯಾರು ನಿಕ್ಲು ಸ್ಟಾರ್ಟ್ ದಾಯಿ ಇಂಚ ಕೊನೆಯಾರು ಅವಿಯೇರು ಕ್ಯಾರೆಕ್ಟರ್ ಬತ್ತನಗಳು ಅಪ್ಪ ಎಂಕ್ ಭಯಂಕರ ಹ್ಯಾಪಿ ಅಂಡ್ ಗೊತ್ತಾಂಡಿ ದಾಯಿ ಎಂಕೆ ಹ್ಯಾಪಿ ಅಂಡ್ ಬಂಡ ಐಟ್ರು ನೆಗೆಟಿವ್ ಪಂಡೇರ್ನಲ್ಲ ಪಾಸಿಟಿವ್ ಪಂಡೇರ್ನಲ್ಲ ಅಂಚ ತುಯ್ಯರತ ಪಿಕ್ಚರ್ ನಂದು ಒಂಜಿ ಸಿನಿಮಾದ ಬಗ್ಗೆ ಆತ ಟಾಕ್ ಬರ್ತದೆ ಟಾಕ್ ಬತ್ತನಂದ ತುಯ್ಯರಿಂದ ಲೆಕ್ಕ ಡೀಪ್ ಆದ್ ಸೊ ದಸ್ಕತ್ ಮಸ್ತ್ ಡೀಪ್ ಆದ್ ತುಯ್ಯರ್ ಅಂಚಾದ ನಮಗೆ ಒಂಜಿ 14 ಅವಾರ್ಡ್ ಬರ್ತದೆ ದೆನ್ ಇತ್ತ ಬೇತೆ ಬೇತೆ ಅವಾರ್ಡ್ಸ್ಗೆ ಅಪ್ಲೈ ಮಾಡ್ತದ ದೆನ್ ಲ್ಯಾಂಗ್ವೇಜ್ OTT ಬತ್ತನಿತ್ತ ಟಾಕೀಸ್ ಆ್ಯಪ್ ಬತ್ತನೆ ಸೊ ಇರಾಗ ತುಳುಕು ಒಂಜಿ OTT ಬಂದಾಗ ತುಳು ಸಿನಿಮಾ ಈತ್ ಸೆಲೆಬ್ರೇಟ್ ಮಾಡ್ತಾನೆ ಹೆಂಗೆ ಭಯಂಕರ ಖುಷಿ ಹೆಂಗೆ ರಿವ್ಯೂ ಪಾಡೋದಿಲ್ಲ ಕೆಲವರು ಯಾರು OTT ತುಯ್ಯ ಸರ್ ಟಾಕೀಸ್ ಆ್ಯಪ್ ತುಯ್ಯ ಇತ್ತಲ್ಲ ಎಂಡ ಇತ್ತ ಕಮೆಂಟ್ಸ್ ಉಂಡು ಇರಾಗ ಯಾನ್ ಬೊಕ್ಕ ಬೋಡು ತೊಜಪೋವೆ ಸೊ ಆಗಲ್ಲಿ ಕಡಪುರಿ ನಾನು ತೂನಾಗ ಹೆಂಗೆ ಫೀಲ್ ಆಪನ ಕಾತೊಂದಿತ್ತಾರೆ ಅದೊಂದು 1 ವರ್ಷ ರಿಲೀಸ್ ಆದ ಪಿಕ್ಚರ್ ಥಿಯೇಟರ್ ಬಟ್ ಸುಮಾರು ಜನಕ್ಕೆ ಏನಂತಾರೆ ಏಪ OTT ಬರ್ಕೊಂಡು ಏಪ OTT ಬರ್ಕೊಂಡು ಒಂಜಿ ಸಿನಿಮಾ ಈ ತೆಂಗ್ಲೆ ಕೊರಿಯರತ್ತೆ ಅಂತ ನಾನು ಕಂಟಿನ್ಯೂ ಮಲ್ಪ ಅಂತ ಡಿಸೈಡ್ ಮಾಡ್ತಾ ಕೂಡ ಸೊ ಕಂಟಿನ್ಯೂ ಮಲ್ಪಗ ಇದು ಮಲ್ತೊಂದಿಲ್ಲ ಉತ್ತರ ಕರ್ನಾಟಕದ ಸ್ವಯಂ ಪ್ರಭ ಪ್ರೊಡಕ್ಷನ್ ನಮ್ಮ ಅಪ್ಪೆ ಟೀಚರ್ ಪುರ ಮಲ್ತಿದ್ದಾರೆ ತುಳುಟ್ಟು ಬೊಕ್ಕ ಮಾಲ್ಗುಡಿ ಡೇಸ್ ಮಲ್ತಿದ್ದಾರೆ ಸೊ ಅಕಲಿತ್ತ ಆ್ಯಪ್ ಥ್ರೂ ಟಾಕೀಸ್ ಆ್ಯಪ್ ಥ್ರೂ ತುಳು ಪಿಕ್ಚರ್ ಪುರ ಪಾಡೋದಿಲ್ಲ ಸೊ ಐತ ಥ್ರೂ ಇತ್ತದಾದ ಅನ್ಬಂಡ ಉತ್ತರ ಕರ್ನಾಟಕಗಳ ನಮ್ಮ ಒಂಚೂರು ರೀಚ್ ಮಾಡ್ಬಿಟ್ಟು ಬಂದಾಗ ಏನಡ ಕೇಂದ್ರ ಉತ್ತರ ಕರ್ನಾಟಕ ಮಲ್ಪ ಸೊ ಉತ್ತರ ಕರ್ನಾಟಕ ಮನೆ ಹೆಂಗೆ ಉತ್ತರ ಕರ್ನಾಟಕ ಸ್ಲ್ಯಾಂಗ್ ಬರ್ಪಿச்சு ಬಟ್ ಡೈರೆಕ್ಷನ್ ಮಲ್ಪ ಒಂದು ಕಾನ್ಫಿಡೆನ್ಸ್ ಹೆಂಗೆ ಅಂಡ ಇತ್ತ ಟೀಮ್ ಬಿಲ್ಡ್ ಆಯ್ನದ ಹತ್ರ ಸೊ ಹೆಂಗೆ ಜಿ ಇಂದಿಲ್ಲ ಕಾಮಿಡಿ ಕಿಲಾಡಿ ಜಿ ಗೋವಿಂದಗೌಡ ಆರ್ KGF ಅಡ್ಡ ಮಲಮಲ್ಲ ಪ್ರೊಡಕ್ಷನ್ ವರ್ಕ್ ಮಾಡಿದ್ರು ಆರ್ ಆಕ್ಚುಲಿ ಉತ್ತರ ಕರ್ನಾಟಕ ಸ್ಲ್ಯಾಂಗ್ ಎಡ್ಡ ಗೊತ್ತಿಲ್ಲ ಆಯ್ಬೇಕು ಆಲ್ರೆಡಿ ಡೈರೆಕ್ಷನ್ ಮಲ್ತದೆ ಬೇತೆ ಬೇತೆ ಸಿನಿಮಾಲೆ ಸೊ ಪಂಡೆ ಈ ಸ್ಕ್ರಿಪ್ಟ್ ಬರಲ್ಲ ಡೈರೆಕ್ಷನ್ ಮಲ್ಪೇನು ಆಯ್ನ ಲೀಡ್ ಮಲ್ತೆ ಸೊ ಆ ಥ್ರೂ ಮಲ್ತ ಪೂರ ಉತ್ತರ ಕರ್ನಾಟಕದಾಗಲೇ ನಂಗೆ ಪಾಡ್ದು ಮಲ್ಪಗ ಯಾವನ್ನ ಒರಿ ಸಿನಿಮಾ ಮಲ್ಪನಾಕಲೆ ಸಿನಿಮಾನ ತೂಪಲಾಕ ಮಲ್ತಂದ ಏರ್ಲ ತೂಪೆ ಗೊತ್ತಾಂಡೆ ಐಟ್ ಎಕ್ಸ್ಪೆರಿಮೆಂಟ್ ಇಪ್ಪು ಐಟ್ ಸ್ಪೆಷಲ್ ದಾದನ ಇಪ್ಪು ಟೆಕ್ನಿಕಲ್ ಆಸ್ಪೆಕ್ಟ್ಸ್ ವಂಡರ್ಫುಲ್ ಇಪ್ಪು ಅದನ್ನ ಟೆಕ್ನಿಕಲ್ ನಾಲೆಡ್ಜ್ ಅಂದ ಕತೆ ಸೂಪರ್ ಆದ್ಬೋದು ಮೇಕಿಂಗ್ ಎಡ್ಡೆ ಆದ್ಬೋದು ಸಿನಿಮಾ ಹಿಟ್ ಆವು ಸೊ ಸೇಮ್ ಆ ಪ್ಯಾಟರ್ನ್ ನೋಡಿ ಮಲ್ಪಗ ಅಂತ ಟ್ರೈ ಮಲ್ತಾನ ಸೊ ಅಪ್ಪಗೆ ಹೆಂಗೆ ಇದಾದ ಒಂಜಿ ಅನ್ಸಿನ ಬಂಡ ನೆಟ್ ಉತ್ತರ ಕರ್ನಾಟಕದಾಗಲೇ ಟ್ರೈ ಮಲ್ಪದ ಇತ್ತ ನಮ್ಮ ಬೇತೆ ಬೇತಗಳೊಟ್ಟಿಗೆ ವರ್ಕ್ ಮಲ್ತದ ಅಕ್ಲೇನು ಟ್ರೈ ಮಲ್ಪಗ ಅಂಚಿದಾಗ್ಲೇನು ಟ್ರೈ ಮಲ್ತ ಪೂರ ಉತ್ತರ ಕರ್ನಾಟಕದಾಗ್ಲೇನು ಪಾಡ್ಯ ಪಾಡ್ದನ ಹೆಂಗ್ಲೇದಾದ ಅನ್ಬಂಡ ಎಂಕೆ ಆಕ್ಚುಲಿ ಅಲ್ಪ ವೈಬ್ ಕ್ರಿಯೇಟ್ ಆಗ ಗೊತ್ತಾಗ ಯಾನು ಉತ್ತರ ಕರ್ನಾಟಕದ ಉಲ್ಲೇಖ ಯಾನೇ ಉತ್ತರ ಕರ್ನಾಟಕದ ಏನ ಬಂದ ಫೀಲ್ ಆಗ ಅದಕ್ಕೆ ಏನೋ ಯೋಚನೆ ಹೆಂಗೆ ಬೇತೆ ಬೇತೆ ಜಾನರ್ದ ಕಂಟೆಂಟ್ ಮಲ್ಪಡು ಆಸೆ ಶೂಟ್ ಪೂರ ಅವಲೇ ಪೂರ ಉತ್ತರ ಕರ್ನಾಟಕ ಸೈಡ್ ಮಲ್ತದ ಸೊ ದಸ್ಕತ್ ಆಯ್ಬೇಕು ಹೆಂಗೆ ಒಂದು ಫೀಲ್ ಯಾನ್ ಪನ್ಪೆ ಇರಲ್ಲ ಇಂಟರ್ವ್ಯೂ ಬಂದಾಗ ಹಿಂಗೆ ಬೇತೆ ಬೇತೆ ಜಾನರ್ದ ಸಿನಿಮಾ ಮಲ್ಪಡು ದಸ್ಕತ್ ಒಂದು ಜಾನರ್ ವಿಲೇಜ್ ಡ್ರಾಮಾ ಲಕ ಓಕೆ ನಾನು ಕಾಮಿಡಿಯನ್ ಏನಿರೋದ ಹತ್ರ ಕಾಮಿಡಿ ಕಂಟೆಂಟ್ ಆಬ್ವಿಯಸ್ಲಿ ಏನು ಮಲ್ಪೋಡು ಹೆಂಗೆ ಇಷ್ಟನೇ ಅವಲ್ಲ ಸೊ ಐದು ಬೊಕ್ಕ ನನ್ನೊಂದಿದ ಅದನ್ನು ಸಸ್ಪೆನ್ಸ್ ಇಲ್ಲ ಬೊಕ್ಕೊಂಜಿತ್ತ ಏನು ಉತ್ತರ ಕರ್ನಾಟಕದ ಮಂಡ ಅಂಚ ಮಲ್ಪೋಡು ಒಂದು ಭಾರಿ ಆಸೆ ಹೆಂಗೆ ಗೊತ್ತಾನೆ ಬಟ್ ಅವು ಆಡಿಯನ್ಸ್ಗೆ ರೀಚ್ ಆವಡು ಪೊಕ್ಕಡೆ ಯಾನು ಜಾನರ್ ಚೇಂಜ್ ಬೇತೆ ಬೇತೆ ಮಲ್ಪೋಡು ಮಾಡುತ್ತೆ ಪೊಕ್ಕಡೆ ಬೇಕ ಬಿಟ್ಟು ಮಲ್ಬೇರ ಬೊಕ್ಕ ಮೇಯ್ನ್ ಅದು ಹೌದು ಉಲ್ಲಾಡು ಅಂಚಿನೊಂದು ಕಂಟೆಂಟ್ ಮಲ್ತ
ಇದು ಆಲ್ರೆಡಿ ರಿಲೀಸ್ ಆತನ ಮೂವಿಗೆ ಅಡ್ಡ ರೆಸ್ಪಾನ್ಸ್ ಬರೋದು ಡೈರೆಕ್ಟ್ OTT ಪಕ್ಕ ಥಿಯೇಟರ್ ಒಟ್ಟಿಗೆ ಮಲ್ತಾನ ಬಂಡ OTT ಗೆ ಮಲ್ತಿನ ಹತ್ರ ಥಿಯೇಟರ್ ಟ್ರೈ ಮಲ್ಪಕಂತ ಮಲ್ತ ಅವ್ಲ ಎಡ್ಡ ರೆಸ್ಪಾನ್ಸ್ ಬರ್ತದೆ ఒక ಟೈಟಲ್ ಆಲ್ರೆಡಿ ನಮ್ಮ CM ಪುರ ಅವರವರು ಪನ್ನಗ ಏರಾವರಿ ಪಂತಿನ ವಿಷಯ ಹೌದೋಲ್ಯ ಪನ್ನಗ ಆರ್ ನೆರ್ತಿನ ವಿಷಯ ಬಟ್ ಇತ್ತೆಗೆಲ್ಲ ಅವು ಟೈಟಲ್ ಭಯಂಕರ ಟ್ರೆಂಡ್ ಉಂಟು ಹೌದೋಲ್ಯ ಪನ್ನ ಟೈಟಲ್ ಸೊ ಆ ಟೈಟಲ್ ಥ್ರೂಲ ಆಡಿಯನ್ಸ್ ಎಡ್ಡ ಎಕ್ಸೈಟ್ಮೆಂಟ್ ತಗೊಂಡಿಲ್ಲ ಇದು ನಿಖಿಲ್ ಕಾಮಿಡಿ ಕಿಲಾಡಿದ ಟೀಮ್ ಒಂಜಿ ಅವನಿ ಗ್ರೂಪ್ ಉಂಡು ಒಟ್ಟಿಗೆ ಒಂಜಿ ಆ ಬಾಂಡಿಂಗ್ ಉಂಡು ನಿಖಿಲ್ಡ ಆ ಟೀಮನ್ನು ಬಿಡ್ತಿದ್ದಾರೆ ಪೂರ ಒಟ್ಟಿಗೆ ಓಡಲ್ಲ ಪೋನಾಗ ಮಸ್ತ್ ನಮ್ಮ ಕಾರ್ಯಕ್ರಮ ಮಾಡಿ ತೂಪ ಸೊ ಕಾಮಿಡಿ ಕಿಲಾಡಿ ಆತ ಖುಷಿ ಟುಪ್ಪುನಾಗ ಒಂಜಿ ಮಸ್ತ್ ಸ್ಯಾಡ್ ನ್ಯೂಸ್ ನಮ್ಮ ಕೇಂಡ ನಮ್ಮ ರಾಕೇಶ್ ಪೂಜಾರಿ ಆರ್ಲ ನಮ್ಮ ಪ್ಯೂರ್ ಮಸ್ತಿಗೆ ಬತ್ತಿತ್ತೇರು ಮಸ್ತ್ ಕಾಮಿಡಿ ಕಿಲಾಡಿಗೆ ಪೋಪ್ ನಡ್ದೊಂಬು ಅಂದು ಆ ಟೈಮ್ ಆರು ಬತ್ತಿತ್ತೇರು ಒಂಜಿ ಮುಗ್ಧ ಮನಸ್ಸು ಒಂಜಿ ಬಾಲ್ಯದ ಮನಸ್ಸು ಸೊ ಅವು ನಿಕ್ಲಿ ಮಸ್ತ್ ಎಫೆಕ್ಟ್ ಆಂಡ್ ನಿಕ್ಲಿ ಇಡೀ ಟೀಮುಗು ಅವು ಎಫೆಕ್ಟ್ ಏತ್ ಬಂದಿರಕ ಆಯ್ ಒಂಥರ ಇಜ್ಜೆ ಬಂದು ನಾವು ನಮಗೆ ಸೈಸೊಂಡ್ರೆ ಆಪಿச்சு ಪಂಡ ಇತ್ತೆಲ್ಲ ಎಂಕ್ಲ ಇಜ್ಜೆಂದು ಎನ್ನು ನಾನು ಇಜ್ಜಿ ಓಲಾನ್ಲ ಪಾತೆರ್ನಾಗ ಪೂರ ಇತ್ತೆ ಎಂಕಿತ್ತು ಸಡನ್ ಎಂಕ್ ಫಸ್ಟಿಗೆ ನೆನಪಾಂಡ ಕುಲ್ನಾಗನೆ ಒಂಜಿ ಬನ್ನಾಗ ಎಂಕ್ಲ ಆಫೀಸಲ್ಲಿ ತಾನ ಫೋಟೋ ಪೂರ ಉಂಡು ಎಂಕ್ಲ ಎನ್ನ ಪ್ರಾಜೆಕ್ಟ್ದು ಒಟ್ಟಿಗೆ ಎಂಕ್ಲನ ಆನಲ್ಲ ಒಂಜಿ ಫೋಟೋ ಲಾಸ್ಟ್ ಟೈಮ್ ಒಂಜಿ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ಪರೆತ್ತಂಡು ಆಪಗ ಆ ಫೋಟೋ ನಾನು ಕೇಂದು ದೂದಿತ್ತೆ ಇತ್ತೆಲ್ಲ ನಾನು ಪಿದಾಡ್ನಾಗ ಎಂಕ್ ತೋಜಿದ್ ನಾನು ಫೋಟೋ ಗೊತ್ತಾನೆ ಅವನಿ ಸ್ಮೈಲ್ ದ ಫೇಸ್ ಅವು ಏಪಲ ಸ್ಮೈಲ್ ಗೊತ್ತಾಂಡೆ ಪಂಡ ಈವನ್ ಪಂಡ ನಂಬಾಯರು ಆ ಪೋಯಿನಾನಿಲ್ಲ ఆయన ಫೇಸ್ಡ್ ಇತ್ತಿನ ಸ್ಮೈಲ್ ಅವನ ಅಂಕಲ್ ಗಡಿ ರಿಪೀಟ್ ಮಾಡ್ತದೆ ಪನೊಂದಿತ್ತ ಅವು ಇಂಚ ಅಂಚಾಯರ ಸಾಧ್ಯ ಉಂಡು ಮತ್ತೆ ಏನಲ್ಲ ಅಂಜಿ ಪೋಯಿನಾಕಲ್ಲ ಮೋನೆಡ ಅಂಚಿ ಇಪ್ಪರು ಸಾಧ್ಯನೇ ಹೆಚ್ಚು ಅವು ಅಡೆಗೆ ಡಲ್ ಹಾಕ್ಕೊಂಡು ಅದನ್ನ ಮೋನೆಡ್ದ ಅದನ್ನ ಒಂದು ಎಕ್ಸ್ಪ್ರೆಷನ್ ಚೇಂಜ್ ಇಟ್ಕೊಂಡು ಬಟ್ ఆయన ಸ್ಮೈಲ್ ಎತ್ತಿನ ఆయన ಪಂಡದ್ಲೆ ಎತ್ತೆ ಆಯ ಇಪ್ಪುನಗಲ್ಲ ತೆಲ್ತೊಂದೆ ಎತ್ತೆ ಪೋನಗಲ್ಲ ತೆಲ್ತೊಂದೆ ಪೋಯೆ ಬಟ್ ಎಂಕ್ಲೇನು ಬುಲ್ಪ ಒಂದುಲ್ಲೇನು ಸೊ ಇತ್ತ ಆಂಡ್ ಒಂತ ಟೈಮ್ ಆಂಡ್ ಅದು ಪೋದು ಬಟ್ ಆಯ್ ಇಜ್ಜೆಂದು ಎಂಕಲ್ ಪನ್ಪನ ಹೆಚ್ಚು ಓಲಾ ಆಂಡ್ಲ ಪಾತ್ರ ನಂಗೆ ಎಂಚ ಮಲ್ತಂತೆ ಇಂಚ ಮಲ್ತಂತೆ ಇತ್ತ ಎಂಕಲ್ ತೆಲ್ತದ ಪನ್ನೊಂದು ಬಿಕಾಸ್ ಆಯ್ ಸುತ್ತನೇ ಇಪ್ಪೆ ಆನೊಂದು ಎನರ್ಜಿ ಇಪ್ಪೆ ಎಂಕಲೊಟ್ಟಿಗೆ ಇತ್ತಲ್ಲ ಇಪ್ಪೆ ಮೋಸ್ಟ್ಲಿ ಇರು ಪನ್ನಗಲ್ಲ ಎಂಕ ಅನ್ಸುಂಡು ಸೊ ತೆಲ್ತೊಂದು ಇಪ್ಪೆ ಇತ್ತೆ ಅಂತ ಈರು ಪನ್ನಲಗನ ಆ ಮುಗ್ಧ ಮನಸ್ಸು ಏಪಗ್ಲ ಪೋಯರ ಸಾಧ್ಯ ಹೆಚ್ಚು ಖಂಡಿತ ಶಾಶ್ವತವಾದ ಒಂದು ಶಾರ್ಟ್ ಪೀರಿಯಡ್ ಮಾತೆಲ್ಲ ತೆಲಿಪದು ಮಾತೆಲ್ಲ ಪ್ರೀತಿ ಸಂಪಾದನೆ ಮಾಡ್ತಾರೆ ನಮ್ಮ ಕಾರ್ಯಕ್ರಮಗಳ ಇತ್ತೇರು ಬತ್ತಿತ್ತೇರು ಪಾತೇರ್ದೇರು ಬಟ್ ಆ ಶಾರ್ಟ್ ಪೀರಿಯಡ್ ಆತ ಜನಕ್ಕೂಲೇನು ಆ ಪ್ರೀತಿ ಸಂಪಾದಿಸವನ್ನ ಆಕ್ಚುಲಿ ಏನು ಗೊತ್ತಂಡೆ ಎಂಕ್ಲೆ ನನ್ನ ಅರಗೆ ಸರ್ ಇಜ್ಜೆನ್ ಪಂಡ ದಾಯ ಅಂಚ ಆಂಡ್ ಆಯ ಎನ್ನಿದಿಪ್ಪೆ ನಂದು ಎಂಕ್ಲೆ ಪಲಪನ ಕಾಂತಾರದ ರಿಲೀಸ್ ಆನಾಗ ಆ್ಯಕ್ಚುಲಿ ಅರ್ಬೋಡಿತ್ತು ಆಗ್ಬೇಕು ಭಯಂಕರ ಡ್ರೀಮ್ ಇತ್ತು ಗೊತ್ತಾನೆ ಆ ಕ್ಯಾರೆಕ್ಟರ್ಲ ಮಸ್ತ್ ಆಸೆ ಮಲ್ತಂದಿತ್ತೆ ನಾನು ಮಲ್ತದೆ ನಾನು ಅಂಚ ಐಟ್ ಉಂಡೆ ಎಂಕ ಕ್ಯಾರೆಕ್ಟರ್ ಅಡ್ಡ ಕೊಟ್ಟು ಭಾರಿ ಶೋಕದ ಕ್ಯಾರೆಕ್ಟರ್ ಓಕೆ ಎಂಕ ಎಡ್ಡ ರೆಸ್ಪೆಕ್ಟ್ ಮಲ್ತದೆ ಅವ್ರು ಸೆಟ್ ಐನ್ ಆಯ್ ಪನೊಂದಿಪ್ಪೇದೆ ಪಾತೆ ನಂಗೆ ಬಟ್ ಆಗ ಆತೊಂದು ಮಲ್ತದೆ ಕಾಮಿಡಿ ಪರ ಜಾಸ್ತಿ ಮಲ್ಕುನ ಈಗ ಅದನ್ನ ಸೆಟ್ಟಲ್ಲ ಏರೆಗಡ್ಲ ಕುಸಾಲ್ ಮಲ್ತಂದು ಅಪ್ಪ ಪನೊಂದಿತ್ತು ಎಂಕದಲ್ಲ ಏರ್ಲ ಒಂದು ಮಲ್ತಂದಿಜ್ಜಾಂಡು ಎಂಕ್ಲ ಪಾತೆರ್ನಾಗ ಪರ ಎಂಕ ಹೆಂಚುಂಡು ಕ್ಯಾರೆಕ್ಟರ್ ಪನ್ನಾಗ ಪನೊಂದು ಪುರ ಇಪ್ಪಿದ್ದು ಸಿನಿಮಾಡ್ಲ ಎಂಕಲ್ ಫಸ್ಟ್ ಶೋ ತೂನಾಗಲ್ಲ ಎಂಕ್ಲಿಗೆ ಅವೇ ಅನ್ಸಿನ ಒಂದು ಒಳ್ಳೆ ವೈಬಾಂಡ್ ಹೊರಾನೆ ಆನೊಂದು ಎಂಟ್ರಿ ಸೀನ್ ಹೊರಾನೆ ಜುಮ್ ಆತನು ಬಿಕಾಸ್ ಇರಕ್ಕೆ ಅಂಚ ಕೊಡ್ತೀರ ಕ್ಯಾರೆಕ್ಟರ್ ಈ ಸಮಯ ಮಲ್ತನ ಸಿನಿಮಾ ಭಾರಿ ಶೋಕದ ಕ್ಯಾರೆಕ್ಟರ್ ಇಪ್ಪೊಡಿತ್ತಂಡ ಇತ್ತು ಉಂಡನಲ್ಲ ಹೆಂಗೆ ಅನ್ಸೊಂಡು ನಮಕ್ ಸೆಲೆಬ್ರೇಟ್ ಮಲ್ಬಾರ ಮಸ್ತ್ ಖುಷಿ ಇತ್ತನು ಪಂಡ ಬಾಯ್ ಬೇತೆ ಸಿನಿಮಾ ಇತ್ತು ಏನು ಇತ್ತೆ ಕಾಂತಾರ ಆಫ್ಟರ್ ಕಾಂತಾರ ಮಲ್ಲ ಒಂಜಿ ಒಂದು ತಿಕ್ಕುದು ಆಗಲ ಒಂದು ಖುಷಿ ಇತ್ತನು ಇಲ್ಲಡ ನಮ್ಮ ತಂಗಿನ ಪುರ ಅಂಚ ಪ್ರಾಜೆಕ್ಟ್ಸ್ ಪುರ ಮಲ್ತದ್ದು ಮೆಕ್ಸಿಗೆ ಮ್ಯಾರೇಜ್ ಆಂಡ್ ಇಜ್ಜಿ ಫಿಕ್ಸ್ ಆತಂಡು ಪ್ಲಾನಿಂಗ್ ಉಂಡಿತ್ತು ನೆಕ್ಸ್ಟ್ ಡೇಟ್ಸ್ ಪುರ ಫಿಕ್ಸ್ ಆವನು ಮತ್ತೆ ಎಸ್ ನಮಕ್ ನಮ್ಮ ಅರೆ ನೆನ್ನನಾಗ ರಾಕೇಶ್ ನೆನ್ನನಾಗ ನಮ್ಮ ಪುನೀತ್ ರಾಜ್ಕುಮಾರ್ ಸಡನ್ ಬಿಡ್ದು ಪೋನಾಗ ಇಡೀ ಇಂಡಸ್ಟ್ರಿಗೆ ಎಂಚಾದಿತ್ತು ಫೀಲ್ ಅವೇ ನಮಗೇನೋಂಡ ಒಂಜಿ ಕಲಾವಿದಾಗ ಅವೇ ಅಂತ ಯಾನ ನೇಪಲ ಒಂದೊಂದು ಸಲ ಪಂಪ ಕಲಾವಿದಾಗ ಮಾತಲ್ಲ ಅವಲಿ ಗೊತ್ತಾಂಡೆ ಇತ್ತ ಮಂಜಾಣ ಇರ ಆ್ಯಂಕರ್ ಆತಾರೆ ಇರಾಗೆಲ್ಲ ಡಾಕ್ಟರ್ ಲಾವಲಿ ಒಂದು ಸ್ಟೇಜ್ ಪೊಲೀಸ್ ಲಾವಲಿ ಕಲ್ವೆ ಲಾವಲಿ ಬೇತೆ ಕ್ಯಾರೆಕ್ಟರ್ ಸ್ವಾಮೀಜಿ ಲಾವಲಿ ದೇವೇರ್ ಲಾವಲಿ ಅವು ಆರ ಆಪುನ ಕಲಾವಿದಾಗ ಮಾತ್ರ ಒಕ್ಕೇರೆಗಾಣಲು ಉಂಡೆ ಅವಕಾಶ ಸೊ ಆಯ್ತು ಅನ್ನೋ ಪ್ರಕಾರ ಸ್ಟೇಜ್ ರಿಜ್ಜಂದೊಂದು ದೇವೇರ್ನ ರೂಪ ಅಡುಲ್ಲೆ ಬೊಕ್ಕ ನಮ್ಮ ಇದು ಎಲ್ಲ ಬತ್ತಿತ್ತೆ ಲಾಸ್ಟ್ ಟೈಮ್ ಲಾಸ್ಟ್ ದಿನ ನಮ್ಮ ಪುರ ಇರ್ತಾವಲ್ಲ ಬಟ್ ಆಯ್ಸ್ ಮಲ್ತನ ಸಂಪಾದನೆ ಅವ್ಲು ನಮ್ಮ ತುಯ್ಯ ಎಂಕ್ಲ ಅವೇ ಒಂಥರ ಶಾಕ್ ಆದ ಕೆಲವರು ಸುದ್ದಿಗೆ ಎಂದು ಉಲ್ತೊಲ್ತಿರ್ದು ಬೈದು ಪಂಡ ಉತ್ತರ ಕರ್ನಾಟಕದಲ್ಲಿ ಆಕ್ಚುಲಿ ಬೈದಾರೆ ಅಲ್ಲಿ ಪಂದಿತ್ತಾರೆ ಹೆಂಗಪ್ಪ ಶಾಕ್ ಆಂಡ್ ಅಕ್ಕಲ ಬೇಲ ಬೃದ್ದು ಬೈದಾರೆ ಪಂಡ ರಾಕಿ ನಂಜು ಆ ಪ್ರಾಯಡ್ ಇತ್ತೆ ಉವೆಗೆ ಒಂದು ವ್ಯಕ್ತಿ ಸೈನಾಗ ಆಯ್ ಮಲ್ತನ ಪುದರ್ ಆಯ್ ಮಲ್ತನ ಎಡ್ಡೆ ಬೇಲೆಲು ಅಪ್ಪ ಗೊತ್ತಾಪನಿಗೆ ಮದ್ಮೇಡಿ ಇಲ್ಲೋ ಕೇಳ ಅವಿಟತ್ತು
ಅದೇ ಅವು ಒಂಜಿ ಪಾತೆರ ಸೊ ಅಂಚ ಫೋನಾಗ ಬತ್ತಾರ ಆ ಟೈಮುಡ್ ಯಾನ್ ಕನ್ನಡ ತುಯ್ದು ಯಾನ್ ಅವಲೆ ಇತ್ತೆ ಅವಲೊಂಜಿ ಆ ಕ್ರೌಡ್ ಸಭೆ ಇಂಚ ಇತ್ತನು ಬಂಡ ಆಯ್ ಮಲ್ತಿನ ಆ ಪ್ರತಿ ಒಂಜಿ ಬೇಲೆಗಳ ಅವಳು ಉತ್ತರ ತಿಕ್ಕಂಡು ಶಾರ್ಟ್ ಎಂಕ್ಲಿದ್ನತೆ ಜಾಸ್ತಿ ಪ್ರಾಜೆಕ್ಟ್ಸ್ ಪೂರ ಮಲ್ಪನಾಗ ಸ್ಟಾರ್ಟರ್ ದ್ಯಾನ್ ಇನ್ವಾಲ್ವ್ ಮಲ್ತದಿತ್ತೆ ಫಸ್ಟ್ ಪ್ರಾಜೆಕ್ಟ್ ಮಲ್ಪರಾಜ ಕಾಮಿಡಿ ಕ್ಲಡಿಗೆ ಸೆಲೆಕ್ಟ್ ಆಗಿ ಎಂಡಕ್ಕೆ ಎಂಜಿನ ಮಲ್ಪ ಮಾರ ಪೋಲ ಬಂಡ ಫ್ಯೂಚರ್ ಅವು ಪಂಡ ಒಂದು ಸಿನಿಮಾ ನೆಕ್ಸ್ಟ್ ಲ ತಿಕ್ಕೊಂಡು ಹೋಯ್ ನೆಕ್ಸ್ಟ್ ಕುಡೊಂಜಿದ ಅದನ್ನ ಕಂಟೆಂಟ್ ಮಲ್ತ ಗೊತ್ತಾಂಡೆ ರಡ್ ಕಂಟೆಂಟ್ ಮಲ್ತದ ಐಟ್ಲ ಒಂಜೆಟ್ ಮಲ್ತದೆ ಕಸರತ್ ಒಂಜಿ ಮಲ್ತದೆ ಐಟ್ ಮಲ್ತದೆ ಕಂಟೆಂಟ್ ನೆಕ್ಸ್ಟ್ ಎಂಗ್ಲ ಒಂಜಿ ವೃಷ್ಟಿಂದು ಮೂವಿ ಮಲ್ತದೆ ಐಟ್ ಉಲ್ಲೆ ಐಟ್ ಮುರಾನಿ ಎಂಗಲ್ ಸೀನ್ತೆ ಐನಲ್ಲ ರಿಲೀಸ್ ಮಲ್ತಿದ್ದೆ ಅಂಕಲ್ ಐಟ್ ಕಾಮತ್ತೇರ್ ಮಂಜಿ ಕ್ಯಾರೆಕ್ಟರ್ ಸೇಮ್ ಅಂಚನೆ ಮಲ್ತದೆ ಹೋಟೆಲ್ದ ಕಾಮತ್ತೇರ್ ನಕ್ಲೆ ಎಂಚೆಪ್ಪೇರು ಅಡ್ಡ ಮಲ್ತದೆ ಎಂಗಲ್ ಮುರಾನಿ ಹೊತ್ತು ನಾಗ ಎನ್ನ ಮಂಗೆ ಇಜ್ಜೆಂದೆ ಅನ್ಸುಜಾತ ಮಾರ ಆಯ ನಿಜವಾದೇರ್ನ ಅವಾಗ ಆಯ ಒಂದು ಎಂಚ ಬಂಡಿರ ಭಯಂಕರ ಚೇಷ್ಟೆ ಅಂಚದ ಎಂಕ್ಲ ಜಾಸ್ತಿ ಕಾಡುನ ಚೇಷ್ಟೆ ಮಲ್ತದೆ ಅಂಚ ಕಾಡು ಆ ಫಿಲ್ಮ್ ನನ್ನ ರಿಲೀಸ್ ಆನಾಗ ಹೆಂಗೆ ಕಾಣಿಸುಂಡು ಸೊ ఆయన ಕೊಡೋರ ಬಿಗ್ ಸ್ಕ್ರೀನ್ ತೂವಲ್ಲಿ ಎಸ್ ಮಸ್ತ್ ಪಾತೇರಿಯ ಫೈನಲ್ ಅದು ಕಡೆ ಕುಸಲ್ ಪಾತೇರಿಯ ಮತ್ತೆ ಬೇಜಾರು ಅವು ಖುಷಿ ಅವನು ಪೂರಲ್ಲ ಬರ್ತಂದ್ರೆ ನಾನು ಒಂದು ಒರಿಯಿಂದ ನನ್ನ ನೆಕ್ಸ್ಟ್ ಪಾತೇರಿ ಗಾದೆ ವನಸ್ ಪಾತೇರಿ ಅಂದ್ ವನಸ್ ಅವು ಇರ್ನೆಲ್ಲ ಕಡೆ ಡಿಸ್ಕೋ ಮೂರು ಪುರ ದೆತ್ಕೊರ್ಬೇಕು ನೀನು ವೆಜ್ ಅಂಚ ಅಂದ್ ದೇವಸ್ಥಾನ ಬರೋದು ಇದು ಮಾರ್ಲಿದ್ದು ಸೂದಿ ಬಕೊಂಜಿ ಈತ ಪುರ ಒಂಜಿ ಕಡೆತ್ತೊಂಜಿ ವಿಷಯ ಏನ ಬಂದಾಗ ಆಸ್ ಎ ಡೈರೆಕ್ಟರ್ ಅದು ಅನೀಶ್ ವೇಣೂರು ಭಯಂಕರ ಸ್ಟ್ರಿಕ್ಟ್ಗೆ ಬಜಿ ಪೆದಂಬ್ಗೆ ಪಕ್ಕಡೆ ಏರ ಬಂದಿಪ್ಪುಡು ಅವು ಹೆಂಗೆ ಬೇಲೆ ತಿಕ್ಕರ ಬಲ್ಲಿಂದ ಎಲ್ಲ ಬಂದಿಪ್ಪೆ ಅಂಚತ್ ವರ್ಕ್ದ ವಿಷಯ ವರ್ಕ್ ಮಲ್ಪನಾಗ ಇಪ್ಪುಡು ಆ್ಯಸ್ ಯೂಶಲ್ ಬಟ್ ಅಕ್ಲೆಗ್ ಪೂರ ಆದ್ ಕಂಟೆಂಟ್ ಪೂರ ಆದ್ ಇತ್ತೇನೊಂಜು ಖಾಲಿ ಫಿಲ್ಮ್ ಒಂದತ್ತೆ ಒಂಜಿ ವೆರೈಟಿ ಕಾಂಪಿಟೇಷನ್ ಪ್ರಾಕ್ಟೀಸ್ ಕೊರ್ನಾಗಲ್ಲ ಆತ್ತೆ ಮಸ್ತ್ ಡಿಸಿಪ್ಲಿನ್ ಇಪ್ಪುಣ ದಾಯ್ ಪಂಡ ಒಲ್ಪ ವರ್ಕ್ದೊಟ್ಟಿಗೆ ಡಿಸಿಪ್ಲಿನ್ ಇಪ್ಪುಂಡ ಅವು ಏಪಲ ಸೋಪೆರೆ ಸಾಧ್ಯ ಎಸ್ ಒಲ್ಪ ಡಿಸಿಪ್ಲಿನ್ ಇಜ್ಜಂದ ದಾದ ಪುರ ಆದಿಪ್ಪುಂಡ ಅವು ಸೋಪುಂಡೆ ಇರೇ ಗೊತ್ತಾಂಡೆ ಅವು ಯಾನ್ ಎಕ್ಸ್ಪೀರಿಯನ್ಸ್ ಮಲ್ತಂದೆ ನಾನು ಐನೇ ಬಂತು ನಾಕ್ಲೆಲ್ಲ ಪನ್ನಾಗ ನಮ್ಮ ಏತ್ಲ ಮರ್ಲಗಟ್ಟು ಇದ್ದ ಪಾತಿರಂದಿಲ್ಲ ಬಟ್ ಒಂದೊಂಜಿ ಕಂಟೆಂಟ್ ಪಂಡದ ಇಂಚ ಉಲ್ಲ ಬುಂಡ ನಮ್ಮನ ವರ್ಕ್ ಆದ ಪಿದೇ ಬನ ನಮ್ಮ ಮರಲ್ಗಟ್ಟು ನಲ್ಲ ಬಟ್ ಕೂಡ ವರ್ಕ್ ಅಂದ್ ಮನ್ನಾಗ ಇರ್ ಸೀರಿಯಸ್ ಆಪರ್ ಇದು ನಂಗೆ ಎತ್ತುಕುಲ್ಲಾರ ಪುಣ್ಯ ಇಜ್ಜಿ ಡಿಸಿಪ್ಲಿನ್ ಇಜ್ಜ ನಗಲೀಜ್ ಅಪ್ಜೆ ಪನ್ನೇನು ಎಕ್ಸಾಂಪಲ್ ಆ ರಿಲೇಟೆಡ್ ತೂಲೆ ಒಂಜಿ ಕನೆಕ್ಷನ್ ತೂಲೆ ಇರ್ನ ಲಾಸ್ಟ್ದ ಅಂಗಿ ಇಡೆ ಕೊನತ್ತಾರ ಕ್ಲೈಮ್ಯಾಕ್ಸ್ ವಿಜ್ಜಿ ಅವತ್ತು ಸೊ ಆ ರಿಲೇಟೆಡ್ ಅಂಕಲ್ ವರ್ಕ್ ಮಲ್ಪನ ಮಾತಾಡಲಿ ಸೊ ಅಕ್ಕಲು ಫಸ್ಟ್ಗೆ ಏನು ನೀವು ಏರ್ ರಕ್ಕಸೆ ಮಾರ ಅಕ್ಕಲು ಫಸ್ಟ್ಗೆ ಇಂಜಿನಿಯರ್ ಗೊತ್ತಾನೆ ಯಾನೆಲ್ಲ ಪ್ರಾಕ್ಟೀಸ್ పోయిందా ನೀವು ಕಾಮಿಡಿ ಕೇಳಿದೆ ಆಯ್ತಾ ಫುಲ್ ಕಾಮಿಡಿ ಮರ್ಲಿ ಕಟ್ಟು ಫಸ್ಟ್ ಮಲ್ಪ ಎಂಜಿನ್ ಇಪ್ಪು ಗೊತ್ತಾನೆ ಬೊಕೊಂಜೊಂಜು ಗೊತ್ತಾಗ ಮೇಲೆ ಇದನ್ನು ಜೋರು ಅವಳು ಉನ್ನತೆ ನಾನು ಏಜ್ಲ ತೂಪುಚಿ ಆ ಎಲ್ಪ ವರ್ಷದ ಅಜ್ಜರ ಅಂಡಲ್ಲ ಆರು ನೆರ್ಪೇನೆ ಹಾಕ್ಲಾಗಿಲ್ಲ ಗೊತ್ತಾಂಡೆ ಪಕ್ಕ ಲಾಸ್ಟ್ಗೆ ಸಾರಿ ಲಾಗ ಏನು ಯೂಶ್ವಲಿ ಇಪ್ಪುಣದೆ ಪೂರ ಉಂತದು ಸಾರಿ ಬೇಜಾರಾದಿದ್ರೆ ಬೇಜಾರು ಮಲ್ತ ನೋಡ್ತೀನಿ ಅವು ಲೆಜ್ಜನ್ನ ನಾನು ಸಾರಿಗೆ ನನ್ನ ಹೆಚ್ಚು ಬಿಕಾಸ್ ನನ್ನ ಕರ್ತವ್ಯ ನನ್ನ ಸೊ ಒಂಜಿ ರಿಸಲ್ಟ್ ಅಂದು ಬಂದಾಗ ಒಂಜಿ ಅಕ್ಲೆ ಕನ್ನಡ ಒಂಜಿ ಆನಂದ ಭಾಷೆ ಬರ್ಬನತೆ ಅಪ್ಪಗ ಅಕ್ಲೆ ಪನ್ಪೇರು ಇರ್ ನೆರ್ನೆ ಪೂರ ಸಾರ್ಥ ಕಾಣು ಮಾರ ಇತ್ತಲೆಂದ ಈತ್ನಡೆ ನಾನು ಏರಿಗೆ ಪೂರ ಡೈರೆಕ್ಷನ್ ಮಲ್ತದೇನ ದಾದ ಪೂರ ಕಂಟೆಂಟ್ ಡೈರೆಕ್ಷನ್ ಮಲ್ತದೇನ ಓಲ್ ಪೂರ ನೆರ್ತೇನ ಅಕ್ಲೆ ಮಾತ್ರ ಎಡ್ಡೆಡಿಲ್ಲಾರ ಕಾಂಟ್ಯಾಕ್ಟ್ ಇಲ್ಲಾರ ಆರು ಬರೋಲಿ ಅಂದ್ಕೊಂಡ್ರೆ ಬರೋಡಿಂದೆ ಮನ್ಪೇರು ಆ ಜನ ಬೊಚ್ಚಿ ಮಾರ ನೆರ್ಪುಂಡು ಮನ್ಪುಜ ಬಿಕಾಸ್ ಅಕ್ಲೆ ಗೊತ್ತುನತೆ ರೀಸೆಂಟ್ಲಿ ಒಂಜಿ ಬಾರಿ ಬಿಗ್ ಸಕ್ಸಸ್ ತಿಕ್ಕಿನ ಒಂಜಿ ಕಾಂಪಿಟೇಷನ್ ಬಸ್ಪೇಡ್ ಬೆದ್ರದಾಕಲು ಒಂದು ಪುರ ದೇವೇರ್ನ ಲೀಲೆ ಎಸ್ ಸರಿ ಈತ ಪೊರ್ತು ಮಸ್ತ್ ಒಂಜಾತ್ ವಿಚಾರ ಪಾತೇರಿಯಾರು ನಮ್ಮ ಟಿವಿ ಬಾರಿ ಮೋಕೆದ ವ್ಯಕ್ತಿ ಎಂಕ್ಲೆಗ್ ಒಂಜಿ ಇಡೀ ತಂಡೋಗೆ ಇರು ಬಾರಿ ಮೋಕೆದ ವ್ಯಕ್ತಿ ಒಂಜಿ ಎಡ್ಡೆ ಟ್ಯಾಲೆಂಟೆಡ್ಲ ಮಸ್ತ್ ಪ್ರಾಜೆಕ್ಟ್ ನಾನು ಬರ್ರೆ ಉಂಡು ಎಂಕ್ ದಾದನ ಯಾನ್ ಈಗ ಸೀಟೆಡ್ ಕುಲಂತ ಪನ್ಪನು ಅನೀಶ್ ಪೂಜಾರ್ನ ಒಂಜಿ ನೆಟ್ ಗರಡಿಡ್ ಕೈಟ್ ಮೊಲ್ಲ ಒಂಜಿ ಹಿಟ್ ಸಿನಿಮಾ ಬರ್ಪುಂಡು ಪನ್ಪನ ಎಂಕ್ ದಾದನ ಎಂಗ್ ಒಂಜಿ ಪಾಸಿಟಿವ್ ವೈಬ್ಸ್ ಎಂಕ್ ಉಂಡು ಸೊ ಅಂಚಾದ್ ಬರಡ್ ಇರ್ನ ನನ್ನದು ಆ ಪ್ರಾಜೆಕ್ಟ್ಸ್ ಉಂಡು ಅದಕ್ಕೆ ಪೂರೇ ಎಂಗಲ್ ಇಡೀ ಟೀಮ್ದ ಪರವಾಗಿ ಆಲ್ ದಿ ಬೆಸ್ಟ್ ಪನ್ನೊಂದಲ್ಲ ಅಂಚೆ ನೀರು ಬತ್ತನೆಗೋಸ್ಕರ ಇಲ್ಲಡೆ ಪೋದು ಪರಿತೆ ಕೋಟೆಯನ್ನೇ ಅಲ್ಲಿ ಕಾತುಂದುಪ್ಪೇರು ಆರು ಕಾತುದು ವಿಜಯಕಲ ಕೋಟೆಪ್ಪನ ಕಾತುಂದುಪ್ಪೇರು ಬಿ ಪೋತೆ ದಾಲ ಪತ್ತೊಂಬ ಐಜೆ ದಾದಾಲ ಪತ್ತೊಂಬ ರೂಪಾಯಿ ಬಂದು ತಟ್ಟ ಬಟ್ಟಲ್ ಮೀನು ದಾಲ ಉಂಡ ಇಂಚಿನ ರೋಟಕ್ಕೆ ಬೈತೀನಿ ಯಾನೈಕ್ ಬಹುಮಾನ ಯಾನ ಎಂಜಿನ ಬಂದಾಗ ಇಲ್ಲಡೆ ಪೋನಾಗ ನೆಟ್ ನಮ್ಮ ಕುಂದಾಪುರ ಮಸಾಲ ಕುಂದ ಇಜ್ಜಿ ಕುಂದಾಪುರ ಚಿಕನ್ ಬಾರಿ ಫೇಮಸ್ ಆಯಿನ ನಾನಾ ಮಸಾಲ ಕಡೆ ಇರೋದು ಇರೆಗ್ ಇಲ್ಲಡೆ ಪೋನಾಗ ಒಂಜಿ 10 kg ಕೋರಿ ಪೋನಾಗನೆ ಕೋರಿ ಪತ್ತೊಂಪೋಲೆ ಕೋರಿ ಮೂಲ ಕೊರ್ಪುಜ ಒಂಜಿ 10 kg ಕೋರಿ ಪತ್ತೊಂಪೋಲೆ ನೆಟ್ ಫಿಶ್ ಮಸಾಲ ಉಂಡು ಚಿಕನ್ ಮಸಾಲ ಉಂಡು ಕಬಾಬ್ ಉಂಡು ಬೊಕ್ಕ ಐದು ಬೊಕ್ಕ ಬೇತೆ ಬೇತೆ ಕೊರ್ಲೆ ಪಾಪ ಅದನ್ನ ಕೊರ್ರ ಮನಸ್ಸಿಜ್ಜಿ ಗೊತ್ತಾಂಡೆ ಐನ್ ಪೂರ ಮಲ್ತದು ಗಮ್ಮತ್ ಮನಸ್ ಮನ್ಪ್ಲೆ ನೆಕ್ಸ್ಟ್ ಇತ್ತೇನೆ ಪುಡ್ಕೆನಲ್ಲರು ನಲ್ಲ ಪುಡ್ಕೆನ ಅಲ್ಲೇ ಥ್ಯಾಂಕ್ ಯು ಮಂಜಣ್ಣ ನಮ್ಮ ದುಂಬುರ್ದ ಬೊಕ್ಕಲ್ಲ ಯಾನ್ ಪಂಡ ಇಲ್ಲ ಬಾಲೆರ್ದ್ಲಿರಿ ಅಂತ ಒಂದಲ್ಲ ಇಂಚಿನೇ
ತೊಟ್ಟಿಲಿರ್ದೆ ಇಂಚೆ ನಿಲ್ತು. ಇರೋದು ಬರೋಣ ನಮ್ಮ ಟಿವಿ ಇಟ್ಲ ಅತನ ಬೇತೆ ಬೇತೆ ಸಿನಿಮಾ ಇಡ್ಲ ತೂವೊಂದುಲ್ಲ. ಸೊ ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಆನಿರ್ಲ ಕುಸಲ್ ಪಾತ್ರ ಇನಿಕ್ಲ ಕುಸಲ್ ಪಾತ್ರ ನಲ್ಲ ಕುಸಲ್ ಡೇಪುಗ ತೆಲ್ತೋ ನಿಪ್ಪುಗ ಐದಾಲ ಪ್ರಾಬ್ಲಮ್ ಇಜ್ಜಿ ಪೋಯಿನಲ್ ಪೊರ ಒಟ್ರಾಸಿ ತೆಲ್ಪೊರ್ಚಿ ಮರ್ಲೇನ್ ಪನ್ವೇರು ಐಕದಲ್ಲಿ ಕಾಸ್ಕೊರ ಇದ್ದದೆ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಫುಲ್ ಟೀಮ್ಗೆ ಪ್ರಶಾಂತ್ ಅನ್ನಗ್ಲ ಆ್ಯಂಡ್ ನಮ್ಮ ಟಿವಿ ಸುಮಾರು ವರ್ಷದ್ದು ಒಂಜಿ ಮಲ್ಲ ಜರ್ನಿ. ಸೊ ಬಲೆ ತೆಲಿಪಾಲೆರ್ದು ಬತ್ತಿನ ಇನಿ ಮುಟ್ಟ ಆಪುನ ಒಂಜಿ ಜರ್ನಿಲ. ಸೊ ಎಂಕಲ್ ಪೂರ ಇನ್ಸ್ಪೈರ್ ಆತ ನೆತ್ತ ಈ ಒಂಜಿ ಚಾನಲ್ದ ಶೋಸ್ ಒಂಜಿ ವೇಳೆ ಬಲೆ ತೆಲಿಪಾಲೆ ಪನ್ಪುನಂಚಿನ ಕಂಟೆಂಟ್ ಬರ್ಪುಜಿಂದ ಅಂಡ. ಸೊ ಬೇತೆ ಬೇತೆ ಟ್ಯಾಲೆಂಟ್ಸ್ಲು ಬಂಡ ಇತ್ತುದುವ ಬೇತೆ ಬೇತೆ ಸ್ಟೇಜಸ್ ಸೀಮಿತ ಆದಿತ್ತಿದ್ದಾರೆ. ಬಟ್ ಇದೊಂಜಿ ತುಳು ಇಂಡಸ್ಟ್ರಿಡ್ಲ ಆಲ್ಮೋಸ್ಟ್ ಇಪ್ಪುನ ಆರ್ಟಿಸ್ಟ್ನ ಕ್ಲಿಯರ್ ಕಂಡು ಅವು ಬಲೆ ತೆಲಿಪಾಲೆಡ್ ಬೈದಿನ ಆರ್ಟಿಸ್ಟ್ನ ಕ್ಲೆ. ಸೊ ಒಂಜಿ ಭಯಂಕರ ಪ್ರೌಡ್ ಫೀಲ್ ಉಂಡು ಎಂಕಲ್ ಅಂಚಿನ ಆರ್ಟಿಸ್ಟ್ನ ಕ್ಲೆಗ್ಲ ಇನ್ಸ್ಪೈರ್ ಆತನು. ಸೊ ಎಂಕಲ್ ಶೋಸ್ ಮಲ್ಪನಾಗ ಆದಿಪ್ಪು ಆತನ ಒವೇ ಒಂದಿಪ್ಪು ಐಟಿಪ್ನ ಫ್ಲೇವರ್ಸ್ ಎಂಕಲ್ನ ಬಾಡಿ ಲ್ಯಾಂಗ್ವೇಜ್ ಬರೋಂದಿತ್ತು. ಸೊ ಆಟೋಮೆಟಿಕ್ಲಿ ಇರೆಗ್ಲ ಗೊತ್ತುಂಟು. ಸೊ ಏರಾಂಡ್ ಒಂಜಿ ಆರ್ಟಿಸ್ಟ್ ಇತ್ತಾರಲ್ಲ ಅಕ್ಲ ಫ್ಲೇವರ್ ಆಲ್ಮೋಸ್ಟ್ ತುಳು ಇಂಡಸ್ಟ್ರಿ ಇತ್ತು. ಅರವಿಂದ್ ಅಣ್ಣೆ ಆದಿಪ್ಪು, ಭೋಜಣ್ಣೆ ಆದಿಪ್ಪು, ನವೀನ್ ಸರ್ ಆದಿಪ್ಪು, ಆತನ ಮಾಸ್ಟರ್ ಕಾಪಿಕಾಡ್ ಮಾಸ್ಟರ್ ಅಕ್ಲ ಒಂದೊಂದು ಫ್ಲೇವರ್ ಒರಿಯೊರಿ. ಸೊ ಆ ಒಂಜಿ ಬಳುವಳಿ ಪನ್ಪ. ಸೊ ಇಂಚಿನ ಬಳುವಳಿ ಕೊರ್ನೆಂಚಿತ್ತಿನ ಮಾತ ತುಳುವೇರೆಗೆ. ಸೊ ಆಶೀರ್ವಾದ ಮಲ್ತಿನ ಪ್ರತಿಯೊರಿಯಾಗಲೂ ಥ್ಯಾಂಕ್ ಯು ಸೊ ಮಚ್. ನಮ್ಮ ಟಿವಿಗಳ ಥ್ಯಾಂಕ್ ಯು ಸೊ ಮಚ್. ಎಸ್ ಥ್ಯಾಂಕ್ ಯು. ಈತ ಕೊರ್ತು ಅನೀಶ್ ವೇಣೂಡ ಮಸ್ತ್ ವಿಚಾರಗಳನ್ನು ಪಾತೇರಿಯ ಅರೆಗ್ಲ ಥ್ಯಾಂಕ್ಸ್ ಬನ್ನೊಂದು ಈತೆ ಕಾರ್ಯಕ್ರಮ ಮುಗಿಪುನಂಚಿತ್ತಿ ಕೊರ್ತು. ಸಿಟಾಡೆಲ್ ಡೆವಲಪರ್ಸ್ ಪ್ರೆಸೆನ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಪವರ್ಡ್ ಬೈ ಲಲಿತಾ ಜ್ಯುವೆಲ್ಲರ್ ಇಂದೊಂಜಿ ಕಾರ್ಯಕ್ರಮ ಮುಗಿಪುನಂಚಿತ್ತಿ ಕೊರ್ತು. ಒಂದಲೆ ನೆಕ್ಸ್ಟ್ ವೀಕ್ ಕುಡೊಂಜಿ ಮುಖ್ಯ ವಿಶೇಷ ವ್ಯಕ್ತಿನ ಲೆತ್ತೊಂದು ಬರ್ಪೆ ಆತರೇಟ ಮಹಾತೆರೆಗ್ಲ ಟಾಟಾ ಟೇಕ್ ಕೇರ್ ಬಾಯ್. Pure Masthi with Manju Rai. This program is brought to you by Citadel Developers, powered by Lalita Jewelry.